ಹಲೋ, ಗುಡ್ ಈವ್ನಿಂಗ್ ಎಲ್ಲರಿಗೂ ನಮಸ್ಕಾರ. ಹೇಗಿದ್ದೀರಾ? ಊಟ ಆಯ್ತಾ? ಎಂತ ಕಜಿಪು ನಿಮಗೆ? ಬನ್ನಿ ಗೆಳೆಯರೇ, ಬನ್ನಿ, ಮಾತಾಡೋಣ. ಲೈವಲ್ಲಿ ಬಂದು ಮಾತನಾಡೋಣ. ಪ್ರಮೋದ್ ಕುಲಾಲ್ ಬರ್ತೀರ. ಹಾಯ್ ಪ್ರಮೋದ್ ಕುಲಾಲ್, ನಮಸ್ಕಾರ. ಎಂಚ ಉಲ್ಲರು? ಸೌಖ್ಯನೇ? ಎಡ್ಡತೆ? ಎಂಚ ಉಲ್ಲರು? ವನಸ್ಪುರ ಆಂಡೆ. ಎಂಚ ಉಲ್ಲರು? ಯಾನ್ ಸೌಖ್ಯ. ಇರೆಗ್ ಟೊಪ್ಪಿ ತಿಕ್ಕಿದು ನತೆ ಅವಿಯಪ್ಪ. ಓಕೆ ಓಕೆ, ಒಂಜಿ ಲೈಕ್ ಕೊರ್ಲೆ. ಮನ್ ಫಿಶ್ ಫಾರಮ್ನವ್ರು ಬಂದಾರೆ. ಹಾಯ್ ಅಣ್ಣ ಅಂತಿದ್ದಾರೆ. ನಮಸ್ಕಾರ ಅಣ್ಣ, ಹೇಗಿದ್ದೀರಿ? ಭಾಳ ದಿನದ ನಂತರ ನೀವು ಲೈವ್ಗೆ ಬಂದಿದ್ದು. ಎಂಚ ಉಳ್ಳಾರ್ ಕೆಲವೊಂದ್ರೆ ಮನೆ ಮನ್ ಫಿಶ್ ಫಾರಮ್. ಸೌಖ್ಯದ ಅಣ್ಣ. ಅಣ್ಣ, ಈರೆಂಚ ಉಲ್ಲರು? ಒಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊರ್ತ ಜಡ ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತ್ ಜಡ ಮನ್ಪುಲೆ ಅವೇ. Thank you so much ಮನನ್ನ. ಇರ್ನ ಲೈವ್ಗೆಲ್ಲ ಟೈಮ್ ತಿಕ್ನವರ ಬರ್ಪ. ಎಂಕ್ಲು ಹೊರರ ಇತ್ತ ಡ್ಯೂಟಿ ಪುನತೆ ಟೈಮ್ ತಿಕ್ಕು ಅಂಚ ಅದು. ಯಾನ್ ಕಾರ್ ಕಾಲ ಬನ್ನೊಂದಿಲ್ಲ. ಓ, ಅಂದಂದ. ಆ ಏನ್ ಪಾತಿರ್ದೆ ಆಲ್ರೆಡಿ ಲೈವ್ ಇಡ್ ಬರ್ತಿದ್ದೇನೆ. ಹಲೋ ಫ್ರೆಂಡ್ಸ್, ಯಾರೆಲ್ಲ ಇದ್ದೀರಾ ಬಂದು ಮಾತಾಡಿ ಕನ್ನಡದಲ್ಲಿ, ತುಳುವಲ್ಲಿ. ಹೇಗಿದ್ದೀರಿ ನೀವೆಲ್ಲ? ಕುಶಲವೇ? ಸಂಪತನ್ನೆ ಬರ್ತೀರಾ. ಆಯ್ ನವೀನನ್ನ, ಎಂಚೊಲ್ಲರ್ಗೆ ಏನಂದಲೇರು? ಸಂಪತನ್ನ, ಯಾನ್ ಸೌಖ್ಯ, ಈರೆಂಚೊಲ್ಲರು? ಗುರುಪ್ರದೇನೆ ಬರ್ತೀರು. ಹಾಯ್, ಲೈಕ್ ಕೊರಿಯ ಬಂದಿರು. ಹಾಯ್ ಗುರುಪ್ರದೇನ, ಎಂಚೊಲ್ಲರು? ಸೌಖ್ಯನೇ? ಸಾಕ್ಷಾತ್ ಶೆಟ್ಟಿ ಬರ್ತೀರು. ಹಾಯ್ ಸಾಕ್ಷಾತ್, ಎಂಚೊಲ್ಲರು? ಸೌಖ್ಯನೇ? ವಡಸಾಣೆ ನಿಕಲ್ನ ಕಜಿಪುದಾದೆ. ಸರಿತಾ ಬತ್ತಲು. ಹಾಯ್ ಸರಿತಾ. ಮಾತೆರೆಲ್ಲ ಟೊಪ್ಪಿ ತಿಕ್ಕೊಂದುಂಡು ನಿದಾನೆ. ಹಾ, ಒರಿ ಒರಿ ಒಂಜಿ ರಡ್ಡ್ ಮೂಜಿ ನಂಬರ್ ಅಂಚ ಬರೊಂದುಂಡು. ಗುರುಪ್ರದಿ ಅನ್ನ, ನಮಸ್ತೆ ಅನ್ನ, ನಮಸ್ತೆ ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಹಾಯ್ ಪನೊಂದುಲ್ಲೆರ್. ತ್ರಿಷಾ ಹಲೋ ಪನೊಂದುಲ್ಲಲು. ಅನ್ನ ಬ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ಓಕೆ. ಬ್ಲೂ ಕೊರ್ದು ಬ ಮತ್ತು ಬೊಕ್ಕ ದೇತೋನು ಬ್ಲೂ ಅವೇ. ಎಂಕ್ ಮಂದರಕ ಪಂತೆರ್ ಬ್ಲೂ ಕೊರ್ನಕ್ಲೆ ಪೂರ ಬೊಕ್ಕ ಪಿರ ದೇತೋ ನೋಡು. ಗುರುಪ್ರದನ್ನೆ ಸೌಖ್ಯ ಪನೊಂದುಲ್ಲೆರ್. ತ್ರಿಷಾ ಹಾಯ್ ಎವ್ರಿ ಪನೊಂದುಲ್ಲೆರ್. ಶ್ರೀನಾಥ್ ಬತ್ತೆರ್. ಹಾಯ್ ಶ್ರೀನಾಥ್, ಎಂಚೊಲ್ಲರು? ಸೌಖ್ಯನೇ? ವನಸಾಂಡೆ ದಾದ ಕಜಿಪು? ಸಂಪತನ್ನೆ ಮಹೇಶ್ ಅನ್ನ ಇರ್ನ ಗುರ್ತದಾರ ಕೇನೊಂದುಲ್ಲೆರ್. ಮಹೇಶ್ ಅನ್ನೆ ಗುರ್ತ ಇಜ್ಜಿ ಎಂಕ್. ಏರ್ ಮಹೇಶ್ ಅನ್ನೆ? ತ್ರಿಷಾ ಕುಲಾಲ್ ವನಸಾಂಡ ಕೇನೊಂದುಲ್ಲೆರ್. ಆ ವನಸಾಂಡೆ ಅನ್ನ. ಸರಿತಾ ನವೀನ್ ನಮಸ್ತೆ ಮಾತೆರೆಗ್ಲ ಪನೊಂದುಲ್ಲೆರ್. ಸಂಪತ್ ಕಟ್ಟಿಂಗ್ ಮಲ್ತಾರೆ ಕೇನೊಂದುಲ್ಲೆರ್. ಇಜ್ಜಿ, ಅವು ಮೀದಾನಗ ಒಂಚೂರು ಅಂಚ ಕುಲ್ಲುಂಡವು. ಮೀದ್ ಬರ್ಚುನತೆ ಚಂಡಿ ಯಾನ್ ಏಪಲ ಬರ್ಚುಜಿ. ಇತ್ತಂಚೂರು ಲೈವ್ ಬರ್ಪಂದ್ ಬರ್ಚುನು. ಗುರುಪ್ರದಿ ಸರಿತಕ್ಕ ನಮಸ್ತೆ. ಸಂಪತ್ತೆರೆ ನಮಸ್ತೆ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಎಂಕ್ ಸ್ಪೆಷಲ್ ದಾಲಜ್ಜಿ, ಎಗ್ ಆಮ್ಲೆಟ್ಲ ವನಸ್ಲ ರೈಸ್ಲ. ಶಾಂತ ಹುಷಾರುಳ್ಳ ವನಸ್ ಆತಿಜಿ ಪನೊಂದುಲ್ಲೆರ್ ಶ್ರೀನಾಥ್. ಶಾಂತಕ್ಕ ಬತ್ತೀರು. ಆಯನ್ನ ಪನೊಂದುಲ್ಲೆರ್. ಶಾಂತಕ್ಕ, ಎಂಚೊಲ್ಲರು? ಸೌಖ್ಯನೇ? ವನಸಾಂಡೆ ದಾದೆ ಕಜಿಪು? ಸಾಕ್ಷಾ ಶೆಟ್ಟಿ ದಾದೆ ಕಜಿಪು ಕೇನೊಂದುಲ್ಲೆರ್. ಎಂಕ್ ಆಮ್ಲೆಟ್ಲ ರೈಸ್ಲ. ಮನ್ಪಿಶ್ ಅಣ್ಣ, ಇನ್ನ ಒವು ಊರು ಕೇನೊಂದುಲ್ಲೆರ್. ಆ್ಯಕ್ಚುಲಿ ಎನ್ನ ಪರಂಗಿಪೇಟೆ ಅಣ್ಣ. ಪರಂಗಿಪೇಟೆ ಬಂಟ್ವಾಳ ಬಿ ಸಿ ರೋಡಿನ ಕೈತಲ ಆಗ್ತದೆ. ಸ್ವಲ್ಪ ತುಂಬೆ ನಂತರ ಪರಂಗಿಪೇಟೆ. ಕುಡ್ಲದಿಂದ ಬರುವಾಗ ಅಡ್ಡಿಯಾರ್ ಕಳೆದ ನಂತರ ಪರಂಗಿಪೇಟೆ. ಸರಿತಾ ನವೀನ್ ಎಂಚೊಲ್ಲರ್ ಕೇಳುಲ್ಲೆರ್. ಸೌಖ್ಯ. ಗುರುಪ್ರದಿ ಶಾಂತಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಶಾಂತಕ್ಕ ಸೌಖ್ಯ ವನಸ ಆತಿ ಜನ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಸರಿತಾ ನವೀನ್ ಹಾಯ್ ನಾರಾಯಣ ಪನೊಂದುಲ್ಲೆರ್. ನಾರಾಯಣ್ ಬಾವ ಅನ್ನ, ನಾರಾಯಣ ಅನ್ನ ನಿಕ್ಕ ಅನ್ನೆ ಅದು. ಓಕೆ ಓಕೆ. ನಾರಾಯಣ ಕುಲ ಲಾಯ್ ಶಾಂತಕ್ಕ ಪನೊಂದುಲ್ಲೆರ್. ಶ್ರೀನಾಥ್ ಬೊಕ್ಕ ಪನೊಂದುಲ್ಲೆರ್. ಬೊಕ್ಕ ಪನೋಡಿ ಬರ್ಸವಿನಿ ಉಂತುದುಂಡ ಅತ್ ಎಂಚ? 12 ಜನ ಉಳ್ಳಾರು ಅಂಡ ಲೈಕ್ ಮಾತ್ರ ಏಳೇ ಜನ ಕೊಡ್ತೀನಿ. ಏರಂಡಲ ಮರತ ಪೋತಡ ಒಂಜಿ ಟಿಂಗ್ ಮನ್ಪ್ಲೆ. ಶಾಂತ ಪ್ರವೀಣ್ ಮೂಲ್ಯ ಇರ್ನ ಆಂಡೆ ವನಸು ಒಂದಕ್ಕೇನಂದ್ರೆ ಅಂದಿ. ಎನ್ನ ಆಂಡ್ ಯಾನ್ ಕಜಾರಿತ ನುಪ್ಪುಲ ಒಂಜಿ ಆಮ್ಲೆಟ್ ಮಂತ ಉಂಡೆ. ನಾರಾಯಣ ಕುಲಾಲ ಹಾಯ್ ಅಕ್ಕ ಪನೊಂದುಲ್ಲೆರ್. ಹಾಯ್ ಕೂಕಿ ಪನೊಂದುಲ್ಲೆರ್. ಸರಿತಾ ನವೀನ್ ನಮಸ್ತೆ ಶಾಂತಕ್ಕ ಪನೊಂದುಲ್ಲೆರ್. ಶಾಂತಕ್ಕ ಪ್ರದೀಪ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಶಾಂತಕ್ಕ ಸಂಪು ಹಾಯ್ ಸಂಪು ಪನೊಂದುಲ್ಲೆರ್. ಶ್ರೀನಾಥ್ ಇನಿ ದೊಂಬು ಏ ಪನೊಂದುಲ್ಲೆರ್. ಓ ಅಂದೆ. ಶಾಂತಕ್ಕ ಯಾನ್ ಕೊರಿಯ ಲೈಕ್ ಬಂಡೇರು. ಓಕೆ, ಎನ್ಮಾಂಡ್ 14 ಜನ ಉಳ್ಳಾರು. ಲೈಕ್ ಕೊರ ಬಾಕಿ ಉಂಟು ಮಾತೆಲ್ಲ. ಶಾಂತ ನವೀನ್ ಕೊರಿಯ ಲೈಕ್ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಮೂಲ್ಯ ಹೌದಾನೆ ಕಜಿಪು ಇಜ್ಜಿ ಅನ್ನ ಪಂಡೇರು. ಯಾನ್ ದಿನೋಲ ಕಜಿಪು ಮನ್ಪುಜಿ. ಎಂಕ್ ಮನಸಾಂಡ ಮಾತ್ರ ಮನ್ಪುನಿ. ಇಜ್ಜಿಂಡ ಅಂಚೆನೆ ಆಮ್ಲೆಟ್ ತೆತ್ತಿ ಅವು ದಾದಂಡಲ ಅಂಚಿ ಉಪ್ಪಡೆಡ್ಲ ಉಂಟು. ಅವರ ಒರಿಯಪ್ಪನತೆ ಅವು ಮನ್ಪೆರ ಬರ ಬಂಗ ಆಪುಂಡು, ಟೈಮ್ ತಾಗು ಬೊಕ್ಕ ಲೈವ್ ಬರ ಲೇಟ್ ಆಪುಂಡು ಐಕ್. ಗುರುಪ್ರದಿ ಅನ್ನ ಬರ್ಸ ಜಾಸ್ತಿ ಪನೊಂದುಲ್ಲೆರ್. ಓ ಅಂದೆ. ನಾರಾಯಣ ಕುಲಾಲ್ ದಾದ ದೊಂಬು ಇನಿ ಬರ್ಸ ಪನೊಂದುಲ್ಲೆರ್. ಅಂದೆ, ದೊಂಬುಲ ಬರ್ಸಲ. ಓಕೆ ಓಕೆ, ಇನಿ ಜೋಕ್ಲೆಗ್ ರಜೆ ಬರ್ಸಗ್. ಓಕೆ. ಪ್ರಮೋದ್ ಕುಲಾಲ್ ಆಯ್ ನಾರಾಯಣ್ ಬಾಬಾ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಲೈಕ್ ಕೊರಿಯ ಪನೊಂದುಲ್ಲೆರ್. ಏರ ಲೈಕ್ ಕೊರ ಬಾಕಿ ಉಂಡು. ಎಲ್ಲರೂ ನೋಡ್ತಾ ಇದ್ದಾರೆ, ನೋಡಿ ಹೊರಗೆ ಹೋಗಬೇಡಿ. ಕನ್ನಡದವರಿಗೆ ಕನ್ನಡದಲ್ಲಿ ಮಾತಾಡುವ, ತುಳು ಅವರಿಗೆ ತುಳುವಲ್ಲಿ ಮಾತಾಡುವ. ಲೈಕ್ ಕೊಡದೆ ಹೋಗಬೇಡಿ ಅನ್ನ ಯಾರು ಬಂದವರು. ಸಾಕ್ಷಾ ಶೆಟ್ಟಿ ಇಲ್ಲೆಡ್ ಪೂರ ಎಂಚ ಉಲ್ಲೆರ್ ಕೇನೊಂದುಲ್ಲೆರ್. ಇಲ್ಲಡ್ ಪೂರ ಸೌಖ್ಯ. ಇಲ್ಲಡ್ ಇಪ್ಪುನಕುಲು ಎನ್ನ ಪೂರ ಲೈವ್ ಡೆ ಉಲ್ಲೆರ್. ಯಾನ್ ದುಬೈಡ್ ಉಲ್ಲೆ ಅಂಚ. ಪ್ರಮೋದನ್ ಇಜ್ಜಿ ನನ ಆವಡ್ ಮನಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಮೂಲು ದೊಂಬು ಇತ್ತುಂಡು ಅತ್ತೆ ಪನೊಂದುಲ್ಲೆರ್. ಅಂದೆ ಶಾಂತ ಪ್ರವೀಣ್ ಹಾಯ್ ಪ್ರಮೋದನ್ನ ಪನೊಂದುಲ್ಲೆರ್. ನಾರಾಯಣ್ ಇತ್ತೆ ಕುಡ ಶುರುವಾಂಡ್ ಬರ್ಸ ಪನೊಂದುಲ್ಲೆರ್. ಓ ಅಂದೆ ರಕ್ಷಣ್ ಬತ್ತೆರ್ ಹಾಯ್ ಇಂದ್. ಮನಿ ಫಿಶ್ ಯಾನ್ ಎನ್ನ ಲೈವ್ ತೂಪೆ ಆಂಡ ಪಾತೆರಿನಿ ಇನಿಯೇ ಇಂದ್ ಪಂಡೆರ್. ಓ ಅಂದೆ okay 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 thank you so much away thank you. Rakshit Kulal hi ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಅಂದೆ ಪ್ರಮೋದನ್ನ ಅಂದ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹಾಯ್ ರಕ್ಷಣ್ ಬಾಯ್ ಪನೊಂದುಲ್ಲೆರ್. ರಕ್ಷಣ್ ಹಾಯ್. ಸರಿತಾ ನವೀನ್ ಇಲ್ಲಡ್ ಮಾತ ಸೌಖ್ಯ ಪನೊಂದುಲ್ಲೆರ್. ಅಂದ್ 14 ಮಂದಿ ಇದ್ದೀರಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಇದೆ, ಲೈಕ್ ಕೊಡಿ, ಸಹಕರಿಸಿ. ಹಾಗೇನೆ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ ನಮಗೆ ಸಪೋರ್ಟ್ ಮಾಡಿ. ಪ್ರಮೋದ್ ಹಾಯ್ ರಕ್ಷಣ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಶಾನ್ ಚೂರು ಉಂತುಲೆ ವನಸ್ಸು ಮಲ್ತೊಂದುಲ್ಲೆ ಇರ್ನ ವನಸ್ ಆಂಡೆ ಬಲೆ ವನಸ್ಸಿಗೆ ಚಿಕನ್ ಚಿಲ್ಲಿ ಪನೊಂದುಲ್ಲೆರ್. ಮೆರ್ನ ಇಲ್ಲ ಕೈತಲೆ ಫಾರ್ಮ್ ಉಂಡ ಅಂದ್ ಚಿಕನ್ದ. ಪಕ್ಕ ಪೋದು ನಾಲ್ ಪೀಸ್ ಕಂತ ಚಿಲ್ಲಿ ಪನ್ಪೇರು, ಒರ ಸುಕ್ಕ ಪನ್ಪೇರು. ಶ್ರೀನಾಥ್ ಹಾಯ್ ನಾರಾಯಣ್ ಮಾಮು ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಎಲ್ಲೆ ರಜೆ ಇಪ್ಪು ಆಕೇನೊಂದುಲ್ಲೆರ್. ಪನಿಯಾರ ಆಪುಜಿ ಇಪ್ಪೆಲ್ಲ ಬರ್ಸ ಇತ್ತುಂಡ. ತುಳು ಭಾಷೆದ ಲೈವ್ಗೆ ಜಾಸ್ತಿ ಪೋಪೆ ಪನೊಂದುಲ್ಲೆರ್. ಎಂಕುಲು ತುಳು ಭಾಷೆನೆ ಮನ್ಪುನು, ಬಟ್ ಒರೊರ ಅಂತ ಕನ್ನಡದ ಕಲೆ ನೆಪ್ಪುಗ ಪಂಡದು ಚೂಚೂರು ಕನ್ನಡಲ ಪಾತೇನು. ದಾಯ ಪಂಡ ಅಕ್ಕುಲು ಒಂಚೂರು ಬತ್ತೆ ಎಡ್ಡೆತ ಅಂದ್ ಒಂಚೂರು ಜನ ಜಾಸ್ತಿ ತಿಕ್ಕಂಡ ಅಂಕಂದು. ಪ್ರಮೋದ್ ಕುಲಾಲ್ ಹೆಲೋ ಪನೊಂದುಲ್ಲೆರ್. ಬೊಕ್ಕ ನಾರಾಯಣ್ ಕುಲಾಲ್ ಎಲ್ಲೆ ರಜೆತ ಆಸೆ ದೀವೊಚ್ಚಿ ಇಂದ್ ಪನೊಂದುಲ್ಲೆರ್. ಪಂಡ ಇನಿ ದೊಂಬು ಇತ್ತುಂಡ ಎಲ್ಲೆ ರಜೆತ ಆಸೆ ದೀವೊಚ್ಚಿ ಜಿನ್ನಲ. ಇಂಕೊಂಚೂರು ಕಂಬ ಎನ್ನೊಂಜಿ ಕಂಬ ತುಂಡಾಣ ಅಂಚ ಬೇತೆ ಕಂಬಡ್ ಮಂತೊಂದುಲ್ಲೆ. ಚೂರು ಅನ್ಕಂಫರ್ಟೇಬಲ್ ಆಪುಂಡು ಎಂಕ್, ಬಟ್ ಮಲ್ಲೆಜ್ಜಿ ಒಂಜಿ ದಿನ ಎಲ್ಲ ಸುಧಾರ್ಪು ಬೊಕ್ಕ ಎಲ್ಲ ಬೇತೆ ದೆತೊಂದು ಒಂಜಿ. ಎಲ್ಲೆ ರಜೆತ ಆಸೆ ದೀವೊಚ್ಚಿ ಪಂಡೇರು. ಬೊಕ್ಕ ಪ್ರಮೋದ್ ಕುಲಾಲ್ ಇಜ್ಜೆ ಬರ್ಸ ಇಜ್ಜಿಂಡ ಅಂಚ ರಜೆ ಉಪ್ಪುಂಡು ಪಂಡೇರು, ಉಪ್ಪಂದ್ ಪಂಡೇರು. ಸಂಪತ್ತನ್ನಿ ಅಣ್ಣ ಯಾನು ಲೈಕ್ ಕೊರ್ಪೆ ವನಸ್ ಮಲ್ತೊಂದುಲ್ಲೆ. ಓಕೆ ಓಕೆ ಸಂಪತ್ತನ್ನ ಬೊಕ್ಕ ಪಾತೆರ್ಗ ವನಸ್ ಮನ್ಪುಲೆ ತೊಂದರೆ ಇಜ್ಜಿ. ಇರ್ ಬೈದಾರತ್ತೆ ವನಸ್ ಮಂತೊಂದಲ್ಲ. ಅವು thank you ಎಂಕ್ ಲೈಕ್ thanks ಮಾಡೋಡು ಪ್ರದೇನೆ ಬಲ್ತೇರ ಅಂದ್ ಆರ್ ಖಾಲಿ ಮೆಸೇಜ್ ಮಾಡು ಬಲಿಪ್ಪುನಿ. ಸಂಪತ್ತನ್ನಿ ಕಂಬ ಬೋರ್ಡ್ ಆಗೇನೊಂದುಲ್ಲೆರ್. ಕಂಬ ಬೊಡ್ಚಿ ಕಂಬ ಎಂಡ ರಡ್ಡ್ ಮೂಜಿ ಉಂಡು ಅಂಡ ಒಂಜಿ ಎಲ್ಲಿಯ ಕಂಬ ಇತ್ತು ಅವು ತುಂಡಾತಂದು. ಕುಡ್ಲದ ಡಿ ಸಿ ಲಕ್ಕೊಡು ಲಕ್ಕೊಡು ಇಜ್ಜೆ ಎಂದು ಪನೊಂದುಲ್ಲೆರ್. ಲೋಕೊಡು ಇಜ್ಜೆ ಎಂದು ಪನೊಂದುಲ್ಲೆರ್. ಆರ್ ಉಪ್ಪೇರಿ ಪಂಡ ದಿನೋಲ ಬರ್ಸೋಗ ರಜೆ ಕೊರಿಯರೆ ಆಪುಜಿಂದೋಲ ಮನಿಪದ ಕುಲ್ದೆರ ಅಂದ್. ಪೂರೆಕ್ಲಡ ಲೈಕ್ ಮಲ್ಪೆರೆ ಪಲ್ನಿ ಅಂದ್ ಲೈಕ್ ಮಂತಿಜ್ಜರತ ಎಂತ ಮಾಡುದು. ಕನ್ನಡ ಪನ್ಪೆ ಸುರು ತುಳುಟು ಪನ್ಪೆ. ಬೈದಿನ ಮಾತಾ ಬಿನ್ನೆರೆಗಳ ನಮಸ್ತೆ. ಒಂಜಿ ಲೈಕ್ ಕೊರಂದೆ ಏರ್ಲಾ ಪೋಚಿ. ಅಂಚನೆ ಬಂದ ಎಲ್ಲ ನೆಂಟರಿಗೂ ನಮ್ಮ ನಮಸ್ತೆ. ಒಂದು ಲೈಕ್ ಕೊಡದೆ ಹೋಗಬೇಡಿ, ಎಲ್ಲರೂ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. Thank you so much. ಹಾಂ ಓಕೆ 13 ಲೈಕ್ ಮಾಡಿ ಶ್ರೀನಾಥ್, thank you. ಶಾಂತಕ್ಕ ಬತ್ತೀರ ದಾದೆ ಅನ್ನ ತೆಲ್ತೊಂದುಲ್ಲೇರು. ಕಾಮೆಂಟ್ರಿ ಮನ್ಪಿನದೆ ಕಾಮೆಂಟ್ರಿ ಮನ್ಪಿಲ ಕಾಪುನ ಅಂದು ಅಲ್ಲೇ ಯಾನ್ ಪಂಡಿ ಬೊಕ್ಕಲೆ ನಿಮ್ಮ ಕೊರಿಯರ್ ಒಂಜಿ ಲೈಕ್. Thank you ಶಾಂತಕ್ಕ. ದಾದೆ ಸಂಪು ಕಜಿಪು ಏನಂದ್ರೆ ಆರ್ ಪಂಡಿರಿ ಚಿಕನ್ ಚಿಲ್ಲಿಂದು. ಆಯ್ ಶ್ರೀನಾಥ್ ಅನ್ನ ಅಂತ ಪನ್ನೊಂದುಲ್ಲೆರ್ ಶಾಂತಕ್ಕ. ನಾರಾಯಣ್ ಕುಲಾಲ್ ಇವತ್ತು ಆಟಿಯ ಮೊದಲ ದಿನ. ಓ ಅಂದ ಎಲ್ಲರಿಗೂ ಆಟಿ ತಿಂಗೊಳ್ದ ಶುಭಾಶಯಗಳು. ಈ ತಿಂಗಳು ಮಾತೆರ್ಲ ಪತ್ರಡೆ ಮಂತದ ತಿನ್ನಿ. ರಕ್ಷನ್ ಕುಲಾಲ್ ಇಂಗ್ಲೀಷ್ ಪನ್ನೊಂದುಲ್ಲೆರ್. ಇಂಗ್ಲೀಷ್ ಬಡ್ತಿ ಎನ್ನ ಇಂಗ್ಲೀಷ್ ಆತೆಡ್ಡೆ ಆಪ್ಚಿ. ಶ್ರೀನಾಥ್ ಎನ್ನ ಅನ್ನೆ ಅತ್ತು ಬಲೆ ಯಾನ್ ಅನ್ನೆ ಅತ್ತು ಬಲೆ ಪನ್ನೊಂದುಲ್ಲೆರ್. ಬಲೆ ಬಾಲೆ ಎಂದ್ ಬಲೆ ಎಂದ್. ತ್ರಿಷಾ ಕುಲಾಲ್ ಆಯ್ ರಕ್ಷನ್ ಅನ್ನ ಪನ್ನೊಂದುಲ್ಲೆರ್. ಸಂಪತ್ ಪೂಜಾರಿ ಎಂಕ್ ಚಿಕನ್ ಚಿಲ್ಲಿ ಪಂಡೆ ಮನಸ್ಸು ಬರ್ರೆ ಅಂದ್. ಆ ಅಂದಂದು ಆರ್ ಪಂಡೆ ಪಂಡೆ ಮಾತೆರೆಗ್ಲ ಶುಭಾಶಯ ಶುಭಾಶಯಗಳು. ಹಾಂ ಆಟಿದ ತಿಂಗಳ್ದ ಮಾತೆರೆಗ್ಲ ಶುಭಾಶಯಗಳು. ದಾದಿ ಸಂಪತ್ತನ್ನ ಅಂದ್ರೆ ರಕ್ಷನ್ ಕೇನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಆಯ್ ನಾರಾಯಣ್ ಮಾಮು ಅಂತ ಪನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ. ಇವತ್ತು ನಾವು ಎಂತ ಮಾಡುವುದು ಅಂತ ಗೊತ್ತಿಲ್ಲ. ನಾನು ಸ್ವಲ್ಪ ಒಂದು ಸ್ವಲ್ಪ ನನ್ನ ಸೆಟ್ಟಿಂಗನ್ನು ಸ್ವಲ್ಪ ಚೇಂಜ್ ಮಾಡಬೇಕಾಗ್ತದೆ. ಸ್ವಲ್ಪ ಕಂಪ್ಯೂಟರನ್ನು ಸ್ವಲ್ಪ ಎದುರು ಎಳೆಯಬೇಕಾಗ್ತದೆ. ನೋಡ್ತೀನಿ ಒಂದು ನಿಮಿಷ. ಬಾರಿ ನೀನು ಹತ್ತಿರ ಹತ್ತಿರ ಬಾ. ಓಕೆ ಶಾಂತಕ್ಕ ಮನ್ಪಿಷ್ಪರ ಮಣ್ಣ ಎರ್ನ ಪುದರ್ದಾದೆ ಏಕೆನೊಂದುಲ್ಲೆರ್. ಎನ್ನ ನವೀನ್ ಎಂದುಂಡು, ಎನ್ನ ಚಾನೆಲ್ ಡೇ ಪುದರುಂಡು ನವೀನ್ ತುಳು ಬ್ಲಾಗ್ಸ್ ಎಂದು. ಎನ್ನಲೆ ಕೊಡಿ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಅಂದ್. ಸೊ ಪ್ಲೀಸ್ ಪೋದು ಒಂಜಿ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much. ಅಂಚನೆ ಒಂಜಿ ಕಾಮೆಂಟ್ ಬುಡ್ಲೆ. ಕಾಮೆಂಟ್ ಬುಡ್ಡೆ ಹೆಂಗೆ ಗೊತ್ತಾಪುಂಡು ಯಾನ್ ಇರೇನು ಸಬ್ಸ್ಕ್ರೈಬ್ ಮಂತದೆ ಆಲ್ರೆಡಿ. ಬೊಕ್ಕ ಶಾಂತನ ಹಾಯ್ ರಕ್ಷಣಾ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಹಾಯ್ ಮಾಮ್ ಬ್ರೋ ಪನೊಂದುಲ್ಲೆರ್. ಸಂಪತ್ ಪೂಜಾರಿ ಮಹೇಶನ್ನ ಎಂಚ ಅಚ್ಚ ಮಹೇಶನ್ನ ಪಂಡ ಮನ್ ಫಿಶ್ ಪಾರಮ. Okay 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 okay. ಕೋಡೆ ಮೇರ್ಲ ಪಂಡೇರಿ ನಮ್ಮ ಏರು ಮಹೇಶನ್ನ ನಲ್ಪ ತೂಪೆ ಅಂದ್ ಭಾಗ್ಯಶ್ರೀ ಅಕ್ಕನದನ್ನ ಪಂಡೇರಿ ಯಾನ್ ಅರ್ನಲ ಐಗ್ ಪೋಪೆ ಅಂದ್ ಅಂಚ ಪಂಡಿತ್ತೇರು. ಕುರು ಬೇತೆನ ಕುರ್ಸು ಬೇತೆನ ಕೇಂದ್ರ ಅಂದ್ ಅಂದೆ ಕುರ್ಸು ಒಂಚೂರು ಚೇಂಜ್ ಮಂತೀನಿ. ಶ್ರೀನಾಥ್ ಆಯ್ ಅಂಡ ಆನೆ ರಕ್ಷಣಂದು ಪನೊಂದುಲ್ಲೆರ್. ಧನಂಜಯ ಬತ್ತೆ. ಆಯ್ ಧನಂಜಯ, ಎಂಚೊಲ್ಲ? ಆಟಿಯ ತಿಂಗಳ ನಿಮಗೆ ಶುಭಾಶಯಗಳು. ಮೊದಲ ದಿವಸ. ಆಯ್ ಬಾಲೆ ರಕ್ಷಣೆ ಪನೊಂದುಲ್ಲೆರ್. ನಾರಾಯಣ್ ಆಯ್ ಧನು ಬ್ರೋ ಪನೊಂದುಲ್ಲೆರ್. ನಾರಾಯಣ್ ಕೇಸೆ ಹೋ ಕೇನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಹಾಯ್ ಧನು ಬ್ರೋ ಪನೊಂದುಲ್ಲೆರ್. ಪ್ರಮೋದ್ ಆಯ್ ಧನಂಜಯ ಅನ್ನ ಪನೊಂದುಲ್ಲೆರ್. ಶಾಂತಕ್ಕ ಐತ ಮಿತ್ತಲ ಕಣ್ಣು ಅನ್ನ ಪನೊಂದುಲ್ಲೆರ್. ಧನಂಜಯ ನಾಯ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಎಂಚ ಉಳ್ಳಾರ್ ಕೇನೊಂದುಲ್ಲೆರ್. ದಾದೆ ಸ್ಪೆಷಲ್ ಇನಿ ಕೇಂಡೆರ್. ಶ್ರೀನಾಥ್ ಆನೆ ಅತ್ತು ಅನ್ನೇ ಪಂಡೆರ್. Okay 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 okay. Dhananjay ಆಯ್ ಪ್ರಮೋದ್ ಪನೊಂದುಲ್ಲೆರ್. ಅಮ್ಮಗೊಂಜಿ ನಮಸ್ಕಾರ ಕೊರ್ಲೆ. ಅಮ್ಮ, ಎಂಚ ಉಲ್ಲರ್? ಸೌಖ್ಯನೆ? ಇರೆಗೊಂಜಿ ಮಲ್ಲ ನಮಸ್ಕಾರ, ಅಂಚನೆ ಅಕ್ಕಗ್ಲ ನಮಸ್ಕಾರ. ಸಂಪತ್ತನ್ನೇ ಶಾನು ಮನಸ್ಸು ಮಲ್ತೊಂದುಲ್ಲೆ ಎಂದು ಪನೊಂದುಲ್ಲೆರ್. ಓಕೆ ಓಕೆ, ಮನಸ್ಸು ಮಂತ್ ಬಲ್ಲೆ ಅವೇ. ಪ್ರದಿಯನ್ನ ಕೂ, ಪ್ರದಿಯನ್ನೆ ಉಲ್ಲೆರ ಕೇಳಿ ಯಾರನ್ನ ಕೂ ಪಾಡ್ಲೆ ಒಂಜಿ. ಪ್ರದಿಯನ್ನ ಕೂ. ಧನಂಜಯ ಮೂಲ್ಯ ಈರೆಂಚ ಉಲ್ಲರ್ ಅಂದ್ ಕೇನೊಂದುಲ್ಲೆರ್. ಆಯ್ ಸರಿತಾ ಪನೊಂದುಲ್ಲೆರ್ ಧನಂಜಯನ್ನೇ. ಶ್ರೀನಾಥ್ ಕೋಡೆ ಏತ್ ಪೊರ್ತು ಮುಟ್ಟ ಇತ್ತಾರು ಕೇಂಡೇರು. ಅಪಗ ಪೋತೆ ಬೊಕ್ಕ ಎಂಕುಲು 5 ನಿಮಿಷ ಪಂಡತೆ 3 ಅವರ್ಸ್ ಅನ್ನ ಬೊಕ್ಕ ಬಂದು ಅಂತ ಎಂಕೊಂಚೂರು ಕಾಂಡೆ ಲಕ್ಕೆರತನ ಬೇಗ ಅಂಚೂರು ಅಂಚ. ಬೊಕ್ಕ ಧನಂಜಯ ಮೂಲ್ಯ ದಾದ ಸ್ಪೆಷಲ್ ಕೇಂಡೇರು. ಶಾಂತ ಪ್ರವೀಣ್ ಮೂಲ್ಯ ಅರ್ನ ಆತುಜಿ ಧನು ಅನ್ನ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಆಯ್ ಧನಂಜಯ ಮಾಮ ಪನೊಂದುಲ್ಲೆರ್. ಮನ್ಫಿಶರಮ್ ಯಾನ್ ಇರೆನ ಸಬ್ಬು ಏಪನೆ ಮಲ್ತದೆ ಅನ್ನ ಪನೊಂದುಲ್ಲೆ. ಓ ಅಂದೆ, okay okay okay, thank you so much. ಪಂಡ ಇಂಕ ಅವು ತೂತಿನ ಒಲ್ಲ ಮೆಸೇಜ್ ದಾಲ ಕಾಮೆಂಟ್ ತೂತಿನ ನೆನಪು ಅಂಚೆ ಅನ್ ಪಂಡಿ ನಾವೇ ಮಂತ್ ಜಡ. ಬೊಕ ಇರು ಪುದರ್ಲ ಕೇಂಡರತೆ ಅಂಚ. ಶ್ರೀನಾಥ್ ಅಂದ ಕೇಂಡಿರು. ಶ್ರೀನಾಥ್ ಪ್ರವೀಣ್ ಮೂಲ್ಯ ಆಯ್ತು ತ್ರಿಷಾ ಸಿಸ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಎಂಕಲ ಆಟಿಜಿ ದನ್ನು ಬ್ರೋ ಪನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಅಂದೆ ಅಕ್ಕ ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಇರೆಗ್ ಉಂಡು ಪನೆತ ವನಸು ಬರ್ರೆ ಶಾನ್. ಆ ಇರೆಗ್ ಇರೆಗ್ ಉಂಡು ಪಂತೆ ವನಸು ಬರ್ರೆ ಶಾನ್. ಉಂದು ಬರ್ರೆ ಉಂದು ಪಂತೆ ವನಸು ಬರ್ರೆ ಶಾನ್. ಒಂಚೂರು ಹೆಂಗೆ ಗೊತ್ತಾಯ್ತು ಎಂಜಿನಂದೆ ಮಲ್ಲೆಚ್ಚಿ. ಶಾಂತಕ್ಕ ಪನ್ಪೇರು ಇರ್ನ ಆಂಡೆ ವನಸು ಧನು ಅಣ್ಣ ಕೇನೊಂದುಲ್ಲೆರ್. ಧನಂಜಯ್ ಆಯ್ತ್ರಿ ಶಾ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಅವು ಕುಜಲ್ ತಿರ್ತ್ ಆದ್ ಬೇತೆನೆ ತೋಜುವರು ಜೋಕುಲ್ಲಕ್ಕ ಪನೊಂದುಲ್ಲೆರ್. ಓ ಅಂದ, ಚೂರಂಚ ಪರಬೆಲ್ಲ ಕಾಣ್ಪಡ. ಯಾರನ್ನ ಟೋಪ್ ಅಂದೆ ನೋಡ ಮಲ್ಲ ಅಂಚ ಒಂಜಿ ರವಿಚಂದ್ರನ್ ಲಕ್ಕ ಪಾಡ್ರೆ. ಧನಂಜಯ ಮಲ್ಲ ಎಜ್ಜಕ್ಕ ಪನೊಂದುಲ್ಲೆರ್. ಶಾಂತಕ್ಕ ಅಡೆಗ್ ಬನ್ನಗ ಎಂಚ ಪರಂಗು ಸಂಪು ಬಂಡೇರು. ಸಂಪತ್ತನ್ನೇ ದಾದೆ ಅನ್ನ ಏನೊಂದುಲ್ಲೆರ್. ಜಾಸ್ತಿ ಲೈ ಒಂದು ಕ್ಯಾಮರಾ ಮಿತ್ತಾತು ಜತ ಚೂರು ತಿರ್ತೆ ಮನ್ಪೆ. ಅಪಗ ಸರಿ ಬರ್ಪುಂಡು. ಹಾಂ, ವಂಚನೆ ಬರ್ಪುಂಡು ಆತೆ. ರಕ್ಷಣನ್ನೇ ದಾದೆ ಇರೆಗ್ ದಾದೆ ಕಜಿಪು ಇರೆಗ್ ಇಂಕೆನ ಏರೆಗ್ ಅವು ಕಜಿಪು ಕೇನ ಕೇನೋಡು. ದಾದೆ ಕಜಿಪು ಇರೆಗ್ ಪುದರ್ಲ ಪನೋಡು ಅಕಲಕ್. @ಸಂಪತ್ತನ್ನ, ಶಾಂತಕ್ಕ, ಶ್ರೀನಾಥ್ ಪೂಜಾ, ಸಂಪತ್ತನ್ನ, ನವೀನ ಅಂಚ ಪನೋಡಾವ ಇಜಿನ ಗೊತ್ತಾಪುಜದ ಏರೆಗಂದು. 15 ಮಂದಿ ಇದ್ದೀರಿ, ಅದ್ರ ಒಂದು ಜನ ಯಾರೋ ಲೈಕ್ ಕೊಡಲಿಲ್ಲ, ಯಾರಂತ ಗೊತ್ತಿಲ್ಲ. 15 ಜನ ಉಳ್ಳಾರು, ಒರಿ ಏರ ಲೈಕನ್ ಪತ್ತು ದೀತಿರು ಬೊಕ್ಕ ಕೊರ್ಪೆ ಅಂದ ಅದಂದು ಗೊತ್ತು ಜಂಕ್. ಶ್ರೀನಿವಾಸ ನಾವು ಕುಜಲ್ ನವೀಲುಡು ಪಡಿಲ್ಲಕ್ಕ ತೋಜುಜಾ. ಸಂಪತ್ತನ್ನೇ ಶೋ ಸಾರಿ ಶಾನ್ ಪನೊಂದುಲ್ಲೆರ್. ಶ್ರೀನಾಥ್ ನವೀನ್ ಪನೊಂದುಲ್ಲೆರ್. ಎಂಕ್ ಉಂದು ಕಜಿಪು ನಮ್ಮ ಅಂಚಿನ ಆಮ್ಲೆಟ್ಲ ರೈಸ್ಲ, ಆಮ್ಲೆಟ್ಲ ರೈಸ್ಲ. ಶಾಂತ ನವೀನ್ ಶ್ರೀನಾಥ್ ಅನ್ನ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ is ಈ is just 18 ಪನೊಂದುಲ್ಲೆರ್. Guess my age. Okay, ಚಲೋ, ಗೆಸ್ my age. Shanta Praveen Mulya ದಾಯೆ ಸಂಪು ಪನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಯಾನ್ ಮಲ್ತೆ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಯಾನ್ ಕೊರ್ತುಜಿ, ಯಾನ್ ಬೊಕ್ಕ ಕೊರ್ಪೆ ಪನೊಂದು. ಅಚ್ಚ ಅಚ್ಚ, ಈ ಲಾಸ್ಟ್ ಕೊರ್ಲೆ, ನೋ ಪ್ರಾಬ್ಲಮ್. ಈ ಲಾಸ್ಟ್ ಮುಟ್ಟ ಕುಲ್ಲೋಡು ಮಾತ್ರ. ನಾರಾಯಣ್ ಕುಲಾಲ್ 45 ಪನೊಂದುಲ್ಲೆರ್. ನಾರಾಯಣ ಕುಲ ಮುರಣಿ ಪಂತಿನತೆ 45 ಅಲ್ಲಡಾತ ಪಾಪ. ಅಲ್ಲ ಬೊಕ್ಕ ಬೈದಿನಿ ಇಜ್ಜಿ. ಒಂಜಿ 30 ವಂತನ ಬೈದು ಅಲ್ಲ ಅಂದ್ ಪಾಪ. ಮನ್ ಫಿಶ್ ಫಾರಂ ರಕ್ಷಣ್ ಕುಲಾಲು ದಾದೆ ನಿಕುಲು ಕಜಿಪು ಎಷ್ಟು ನವೀನ್ ತುಳು ಬ್ಲಾಗ್ಸ್ ಅಂತ ಪಂಡೊಂದುಲ್ಲೆರ್. ಯಾನ್ ಪಂಡೆ ರೈಸ್ ರಡ್ಡ್ ತೆತ್ತಿದ ಆಮ್ಲೆಟ್. ಮನ್ ಫಿಶ್ ಫಾರಮ್ ಅನ್ನ ಕೆಲವೇರು ಪನ್ಪೆರ್ 1 ಗಂಟೆ ಲೈವ್, 1 ಗಂಟೆ ಲೈವ್ ಮಲ್ತಂಡ ವಾಚ್ ಅವರ್ ಜಾಸ್ತಿ ಬರ್ಪುಂಡು ಅಂದೆ ಎಂದ್ ಕೇಂಡೇರು. ಆ್ಯಕ್ಚುಲಿ ದಾದೆ ಗೊತ್ತುಂಡೆ, ಯಾನ್ 1 ಗಂಟೆ ಟ್ರೈ ಮಂತುದಿಜ ಅಂದ್. ಏಪಲ 2 ಗಂಟೆ ಇಜ್ಜಿಂಡ ಮೂಜಿ, 2 ಗಂಟೆ ಮಂತೊಂತೆ ಇತ್ತೆ 3 ಗಂಟೆ. ಸೊ ಏತ್ ಪಂಡ ಒಂಜಿ 20 ಗಂಟೆ ಬರೋರ, 25 ಗಂಟೆ ಅಂಚೆ ಬರೋ ಬರ್ಪುಂಡು. ಖಾಲಿ 1 ಗಂಟೆ ಮಂತಂಡ ಕಮ್ಮಿ ಬರ್ಪುಂಡ ಜಾಸ್ತಿ ಬರ್ಪುಂಡ ಗೊತ್ತುಜ್ಜಿ. ಅವ್ಲ ಒರೆ ಪಂಡಲ್ ಟೈಮ್ ಉಪ್ಪುನ ಮನ್ಪುಗ. 1 ಗಂಟೆ ಪೋಯರೆ ಆಪುಜಿ, ಜನಕುಲು ಪುನಗ ಎಂಚ ಪೋಪಿನ? ನಮ್ಮ ಪಾತೆರ್ನ ಎಡ್ಡೆ ಖುಷಿ ಆಪುಂಡು ಅಂತ. ಎಂಚ ಜಾಸ್ತಿ ಬರ್ಪುಜಿ ವಾಚ್ ಅವರ್. ಏತ್ ಡ್ಯೂರೇಷನ್ ಆಂಡ್, ಏತ್ ಜನ ಏತ್ ಡ್ಯೂರೇಷನ್ ತುಯೇರ್, ಐತ ಮಿತ್ತೆ ಬರ್ಪಿನಿ. ಅವು ವ್ಯೂಸ್ ದ ಮಿತ್ತ ಡಿವೈಡ್ ಆಪುಂಡು. ಇತ್ತೆ ಎನ್ನ ನಮ್ಮ ವ್ಯೂಸು 450 ಅಂಡ ನಂಗೆ ನಿಮಿಷ ಅಲ್ಲಿ ಬರ್ಪುಂಡತೆ, ಐತ ಮಿತ್ತ ಡಿವೈಡ್ ಆಪುಂಡು. ಏತ್ ನಿಮಿಷ ಬರ್ಪುಂಡು ನಂಗೆ. ಬೊಕ್ಕ ಯೂಟ್ಯೂಬ್ ಒಂಜೊಂಜಿ ತರ ಪನೊಂದು ಪೋಯಿನಿ, ನಂಗೆ ಗೊತ್ತು ಜೊತೆ ನಮ್ಮ ತೂ ಒಂದು ಪೋಪಿನ ಆತ. ಇರ್ನ ಮೊನ ಆತನ ತೆರೆ ಗೊತ್ತು ಅಲೆಕೊಡು. ಇರ್ನ ಏಜ್ ಒಂಜಿ 50 ಆವಂದ? ಇಜ್ಜಿ, 50ರ್ದು ಮಿತ್ತುಂಡು. ಕರೆಕ್ಟ್ ಗೇಸ್ ಮನ್ಪುಲೆ. ನಾರಾಯಣ್ ಕುಲಾಲ್ ಬೈದಿರತ್ತ ಮುರಣಿ 2 ದಿನ ಬುಡ್ದು ಅಂದ್ ಪಂಡೇರು. ಬೊಕ್ಕ ಶ್ರೀನಾಥ್ ಪ್ರವೀಣ್ ಮೂಲ್ಯ ಸಂಪು ಬೇತೆ ಲೈವ್ಡ್ ನೇಲರೆ ಉಂಡು, ಆರು ಬೇಗ ಪೋಪೇರು, ಆರು ಅರೆನ ನಂಬೊಡ್ಚಿ ಪಂಡೇರು. ಒಂದು ಆಂಡಲ ಹೊರ ಪೋದು ಬರ್ಪೇರು, ಆರು ಬರಂದೆ ಕುಲ್ಲುಜೆರ್ ಅಂಚ. ಧನಂಜಯ ಮೂಲ್ಯ ಶಾಂತ ಪ್ರವೀಣ್ ಇರ್ನ ವ್ಲಾಗ್ಸ್ ಮಲ್ತೆ ಪಂಡೇರು. ಇರ್ನ ವ್ಲಾಗ್ಸ್ ಮಲ್ತೇನ? ಹಾಂ, ಲೈಕ್ ಮಲ್ತೆ ಅಂದ. ಓಕೆ ಓಕೆ. ಸಂಪತನ್ನಿ ಶಾನ್ ಚೂರು ಉಂತುಲೆ ಪನೊಂದುಲ್ಲೆರ್. ಮನ್ ಫಿಶ್ ಪರ ಮೊನೋ ಆತಿಜಿ ಪನೊಂದುಲ್ಲೆರ್. ಓ ಅಂದೆ, ಆತಿಜಿ. ಅಚ್ಚ ಅಚ್ಚ. ಏತ್ ಏತಾಂಡ್? ಎನ್ನಲ 1K ಆತಿಜಿ. 1K ಆಯರೆ ಕಾತೊಂದುಲ್ಲೆ. ಬೊಕ ವಾಚವರಂತೂ ಮಸ್ತ್ ದೂರ ಉಂಡು. ಐಕ್ ಬೋಡಾದ್ರೆ ಡೈಲಿ ಬಂಗ ಆರ್ಪಿನಿ. ಸೊ ತೂಕ ಹಾವು ಹೋಪು ದೀಕ ನಮ್ಮ ಎಡ್ಡೆ. ಬೊಕ್ಕ ಒರಾನೆ ಪಂಡ ಆವಡ್ ಪಂಡಲ ಆಪುಜತೆ. ಐಕ್ ತಕ್ಕ ನಮ್ಮ ಆತ್ ಬಂಗ ಬರೋಡು. ನಮ್ಮಡ ಜಾಸ್ತಿ ಟೈಮ್ ಇಜ್ಜಿ ತುಲೆ. ಅಂಚಾದ್ ವೀಡಿಯೋ ಪೂರ ಜಾಸ್ತಿ ಪಾಡ್ರೆ ಆಪುಜಿ. ಇರೆಗಂಡ ಪಗೆಲಿಡ್ಲ ಇರ್ ಲೈವ್ ಮಂತೊಂದು ಪೊರೆ ಅಂತ ತೂತೆ. ಸೊ ಟೈಮ್ ಉಂಡಾ ದಾನ್ನ ಇರೆಗ್? ಎಂಕ್ಲೆ ಪೂರ ಪಗೆಲ್ ಟೈಮ್ ಇಜ್ಜಿ. ಖಾಲಿ ಸಂಡೇ ಮಾತ್ರ ಯಾನ್ ಪಗೆಲ್ ಮನ್ಪುನು. ಎಲ್ಲಿ ಓದಿರಲ್ಲ? ಯಾರೂ ಮಾತಾಡುತ್ತಿಲ್ಲ, ಎಲ್ಲರೂ ಮೌನವಾಗಿದ್ದಾರೆ ಯಾಕೆ? ಒಂಜಿ ಭಕ್ತಿಗೀತೆಡು ಸುರು ಆವಡ ಅಂದು ಪಣೊಂದುಲ್ಲೆರ್ ಅಂದ. ಒಗಟುಡು ದುಂಬು ಭಕ್ತಿಗೀತೆನಾ? ಭಕ್ತಿ ಗೀತೆಗಳು, ಕನ್ನಡ ಭಕ್ತಿ ಗೀತೆಗಳು. हाँ जी भाजी, वो दूसरा तो फोटो मैंने वैसे भेज दिया कि अपने कभी नॉलेज में रहता है वो चीज़। तो ये मैं शारजा में किसी सामान लेता था ना, उसके पास है टोटल कंपनी का। तो 454 है और ಶ್ರೀನಾಥ್ अगर बोलता है उसका टाइम ಮನ್ बता ಫಿಫ್ ಪರಂ ನೈನ್ 900 ಆಯ್ನ ಸಬ್ಸ್ಕ್ರೈಬ್ ಪಣೊಂದುಲ್ಲೆರ್. 837 ಆತುಂಡು ಇರೇನ ಪಣೊಂದುಲ್ಲೆ. ಅಂದಂದಿ ಲಕ್ಷಣ ಎನ್ನ ಮೊನೋ ಆತುಂಡು ಪಣೊಂದುಲ್ಲೆರ್. ಶಾಂತಕ್ಕ ಸಾಂಗ್ ಪಲ್ಲೆ ಅಣ್ಣ ಪಣೊಂದುಲ್ಲೆರ್. ಸಂಪತ ನವೀನ್ ಅಣ್ಣ ಇರ್ನ ಎನ್ನ ಆಶೀರ್ವಾದ ಏಪಲ ಒಪ್ಪುಂಡು ಪಣೊಂದು. Thank you ಸಂಪತಣ್ಣ. ಧನಂಜಯ ಮೂಲ್ಯ ನಮಸ್ಕಾರ ಕೊರೊಂದುಲ್ಲೆರ್. ಎನ್ನಲ ಮೊನೋ ಆತುಂಡು ಓ ಸಂಪು ಅಂದ್ ಪಣೊಂದುಲ್ಲೆರ್ ಶಾಂತಕ್ಕ. तो मैं सारा हार्डवेयर ले रहा था जो उधर अपने कारपेंटरी के लिए चाहिए, तो कल को मटेरियल लेके कल डाल देंगे दूसरा मटेरियल, ताकि से खराब नहीं तो टाइम टेबल मिल जाता है उसका। तो ये ले लेंगे जब ये मुझे पड़ेगा। ಸೊ ಒಂಜಿ ನಮ್ಮ ಕೊರಗಜ್ಜನನೆ ಪದ್ಯ ಪನ್ಕನ ತುಳುವನಾಡದ. ಪಲ್ನೆ ಪಲ್ನೆ. ಓಕೆ ಅಂದೆ. ಜಾಲಿ ಜಾಲಿ ಶ್ರೀನಾಥ್ ಪಣೊಂದುಲ್ಲೆರ್. ಪಲ್ನೆ ಪಣೊಂದುಲ್ಲೆರ್ ಧನಂಜಯ್. ಓಕೆ, ಸುರುವನ್ಪೆ ಅತ್ತಡ ನಿಕ್ಲು ಮೆಸೇಜ್ ಪಾಡೊಂದುಪ್ಪಲೆ ಅವ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ತುಳುವನಾಡ ಧರ್ಮ ತುಡರು ಸತ್ಯ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕೊರಿಯಜ್ಜ. ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ನಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕ್ ಊರುದು ಕಪಟೊನು ಕಿರಿಯ. ಪತ್ತು ಹೆಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೇ, ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೇ. ಎನ್ನ ಉಸಲುಡು ನಿನ್ನ ಪಾರ್ದನ ಧ್ವನಿ ಪೊಡು ನಿಜನೇ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗಡ್ ಮುಗುರು ತೆಲಿಕೆಡ್ ನಲಿಪುನಾ ಪೊರ್ಲು, ಬೀಡ ಚಕ್ಕುಲಿ ಎಸರು ಅಗೆಲು ಕಾಪುನ ನಿರೆಲು. ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ, ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ. ಪಂಡಿನಾಲೈದೊಂಡೆಗಾನಗ ಒತ್ತರ ಕೊರುವ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. Thank you so much. ಇಂಚಾತನ ಗೊತ್ತುಜಿ, ಬಟ್ ನಿಕ್ಲ ಸಪೋರ್ಟ್ ಉಂಡು. ಒಲ್ಪರ್ದು ಯಾರು ಮೆಸೇಜ್ ಓದುಜಿ, ಅವರ ಫಾಸ್ಟ್ ತೂಂದು ಪೋಪೆ ಅವ. ಅಂದಿ ಜಾಲಿ ಜಾಲಿ ಬಣ್ಣ ಓದುದೆ ನಾನು. ಪಲ್ನೆ ಬಂಡೇರು ಶಾಂತ ಪ್ರವೀಣ್ ಊರು ಮುಡಿಪು ಯಾನು ಉಪ್ಪುನು ಬಾಂಬೆ ಕರೆಕ್ಟ್ ಆರ್ ಪಂತಾರೆ. ಓಕೆ ಧನಂಜಯನ ಒಲ್ಪ ಬಾಂಬೆಡ್ ಮುರಣಿಯರ್ ಪಣ್ಣ ತಾರು ಇಂಜಿನ ಬದಲಾಪುರ ಅಂದಾನ ಪಂತೆರು. ಶಾಂತ ಪ್ರವೀಣ್ ಮೂಲ್ಯ ಸೂಪರ್ ಪಣೊಂದುಲ್ಲೆರ್ ಮಾತೆರ್ನಲ ಕೈಟ್ ಇಂಚ ಮಂತೊಂದುಲ್ಲೆರ್. ಯಾನ್ಲ ಬಾಂಬೆ ಪಂಡೇರು. ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಪಣೊಂದುಲ್ಲೆರ್, ಸೂಪರ್ ಪಣೊಂದುಲ್ಲೆರ್ ಶ್ರೀನಾಥ್. ಮಾತೆಲ್ಲ ಖುಷಿ ಆತುಂಡು. Super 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 ಅಂದ್ ಶಾಂತಕ್ಕ ಪಂಡೇರು. ಹರ್ಷಿತಾ ಅಕ್ಕ ಇಜ್ಜೆರೆ ಕೇನೊಂದುಲ್ಲಲ್. ಶ್ರೀನಾಥ ಸ್ವಾಮಿ ಪಣೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಸೂಪರ್ ಪಂಡೇರು. ಧನಂಜಯನ್ನೇ ಕೈ ಮಿತ್ತು nice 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 ಅಂತ ಪಣೊಂದುಲ್ಲೆರ್. ಸೂಪರ್ ಪಣೊಂದುಲ್ಲೆರ್. ಧನಂಜಯ ಸೂಪರ್ ಪಣೊಂದು, ಶ್ರೀನಾಥ್ ಮಾತೆಲ್ಲ ಸೂಪರ್ ಪಂಡೇರು. ಶಾಂತಕ್ಕ ಮಸ್ತ್ ಖುಷಿ ಆನಂದ್ ತೋಜುಂಡು. ಶಾಂತಕ್ಕ ಸ್ವಾಮಿ ಕೊರಗಜ್ಜ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಅಜ್ಜ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಏಪಲ ಕೈ ಬುಡ್ಪುಜೇರು ಕೊರಗಜ್ಜ ಪಂಡೇರು. ಅಂದೇ ಸೌಮ್ಯ ಕೋಲ ಸೌಮ್ಯ ಹರೀಶ್ ಕುಲಾಲ್ ಬತ್ತೇರು. ಸೌಮ್ಯಕ್ಕ ನಮಸ್ತೆ, ಎಂಚೊಲ್ಲರು ಸೌಖ್ಯನೆ ಮನಸಾಂಡೆ ದಾದೆ ಕಜಿಪು ಒಂಜಿ ಲೈಕ್ ಕೊರ್ಲೆ ಅವೇ. ಸರಿತಾ ನವೀನ್ ಶ್ರೀನಾಥ್ ಸೂಪರ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಬೀಡ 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 ಪಣೊಂದುಲ್ಲೆರ್. ಶ್ರೀನಾಥ್ ಶಾಂತ ಪ್ರವೀಣ್ ಸಾರಿ ಸಾರಿ. ಬೊಕ್ಕ ಸರಿತಾ ನವೀನ್ ಸೂಪರ್ ಪಣೊಂದುಲ್ಲೆರ್. ಕ್ಯೂಟ್ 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 ಬರೆದುಲ್ಲೆರ್. ಸಪೋರ್ಟ್ ಮಂತೊಂದುಲ್ಲೆರ್ ಮಸ್ತ್. Thank you so much ಮಾತೆರೆಗ್ಲ. Super ಅನ್ನ ಸಾಂಗ್ ಬಂಡೇರ್, thank you. Srinath super ಪಣೊಂದುಲ್ಲೆರ್. ಅಂಚೆನೆ ಬಯ್ಯಗ್ ಒಂಜಿ ಕಾಲ್ ಮಲ್ಪೊಡಿತ್ತೆ ಪಣೊಂದುಲ್ಲೆರ್. ಓಕೆ ರಕ್ಷನ್ ಪೋಯೆ ಪಣೊಂದುಲ್ಲೆರ್. ರಕ್ಷನ್ ಉಲ್ಲೆ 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 ರಕ್ಷನ್ ಉಲ್ಲೆ ಆಯ್ ಪೋಪುಜಿ ಅಂಚ ಅವು ಸ್ವಲ್ಪ ಪರ್ಸೆಂಟ್ ಆಯ್ ಪೋಪಿನಿ. ಉಲ್ಲರಕೇನೊಂದುಲ್ಲೆರ್. ಸಂಪತ್ತನ್ನೇ ಒಡೆ ಪೋಯೆರ್? ಸಂಪತ್ತನ್ನ ಒಂಜಿ ಮೆಸೇಜ್ ತಿಕ್ಕಿಜಿ ಎಂಕ್ ಬಲ್ತೆರಾ ಅಂದ್. ಪ್ರದಿಯನ್ನೆಲ್ಲ ಇಜ್ಜೆರ್, ಸಂಪತ್ತನ್ನೆಲ್ಲ ಇಜ್ಜೆರ್ ಅಂಚ. ಇತ್ತೆ ನಮ್ಮ ಒಗಟುದಡೆಗೆ ಪೋಂದುಲ್ಲ. ಸೊ ಮೊದಲನೇ ಇವತ್ತಿನ ಒಗಟು. ಆ ಭವ್ಯ ಬತ್ತೀರ, ಹಾಯ್ ಭವ್ಯ, ಎಂಚೊಲ್ಲ ಸೌಖ್ಯನ? ಶ್ರೀನಾಥ್ ಮನೋ ಪಣೊಂದುಲ್ಲೆರ್. ಬಣ್ಣ ಬಣ್ಣದ ತೊಟ್ಟು ಸಡಗರದ ಹಾಡು ಹಾಡುತ್ತೆ, ಏನದು? ಮೊದಲಿನ ಒಗಟಿನ ಕಡೆಗೆ ನಾವು ಹೋಗ್ತಾ ಇದ್ದೇವೆ. ಬಣ್ಣ ಬಣ್ಣದ ತೊಟ್ಟು ಸಡಗರದ ಹಾಡು ಹಾಡುತ್ತೆ, ಏನದು? ಉತ್ತರ ಗೊತ್ತಿದ್ದವರು ಬೇಗ ಹೇಳಿ. ಸೌಖ್ಯ ಪಣೊಂದುಲ್ಲೆರ್. ಶಾಂತಕ್ಕ ಇರ್ನ ವನಸ ಆತಜಿ ತೋಜಿಡೋ ಅನ್ನ ಕೇಂಡು ದಾದಕ್ಕೆ ಎನ್ನ ಸೌಂಡ್ ಕಮ್ಮಿಯಾ ಕಮ್ಮಿ ಆಂಡೆ. ಎನ್ನ ಮನಸ್ಸು ಆತಂಡು ನಾನು ಮನಸ್ಸು ಮಂತೆ ಕುಳ್ಳುನು. ಭವ್ಯ ಹಾಯ್ ಧನು ಮಾಮ ಪಣಂದುಲ್ಲೇರು. ಶಾಂತಕ್ಕ ಬುಗರಿ ಪಣಂದುಲ್ಲೇರು ತಪ್ಪು. ಬಣ್ಣ ಬಣ್ಣದ ತೊಟ್ಟು ಸಡಗರದ ಹಾಡು ಹಾಡುತ್ತದೆ. ಶಾಂತಕ್ಕ ಬುಗರಿ ತಪ್ಪು. ಶ್ರೀನಾಥ್ ಮೈಕ ಪಣಂದುಲ್ಲೇರು ತಪ್ಪು. ನಾರಾಯಣ್ ಕೋಳಿ ಪಣಂದುಲ್ಲೇರು ತಪ್ಪು. ರಕ್ಷನ್ ಎನ್ನ 90% ಬೇಗ ಬರ್ಪುಂಡು ಬರ್ಪುಡ ಅಂದ್ ಪಣಂದುಂಡು ಈ ಪೂರ ಖಾಲಿ ಮಂತು ಕುಲ್ಲು. ತ್ರಿಶಕುಲ ಲೌದಾನೆ ಬೇಗ ಪಣಂದುಲ್ಲೇರು. ಸಂಪದ ನವೀನನ್ನ ಬತ್ತೆ ವನಸ್ ಮಲ್ತದೆ. ಅಚ್ಚೆ ವನಸ್ ಮಂತದ ಬತ್ತೀನಿ ಯಾನ್ ಕೊಡೋಲ್ಲ ವನಸ್ ಮನ್ಪೆರ ಪೋಪಿನ ಅಂದೆಂತೆ. ಸಂಪತ್ತನೆ ಹಾಯ್ ಪಣಂದುಲ್ಲೇರು. ನಾರಾಯಣ ಉಂಜ ಪಣಂದುಲ್ಲೇರು ತಪ್ಪು. ಸಂಪತ್ತನ್ನೇ ಕೋಗಿಲೆ ಪಣಂದುಲ್ಲೇರು ತಪ್ಪು. ಕೈತಲ್ ಉಲ್ಲರು ಅಂಡಲ ಕೋಗಿಲೆ ಅತ್ತು. ಶಾಂತ ಪ್ರವೀಣಣ್ಣೆ ದಾದೆ ಆನ್ಸರ್ ಸಂಪುಗೆ ಏನಂದುಲ್ಲೇರು. ಭವ್ಯ ಅಂದಿ ಮಾಮು ಪಣಂದುಲ್ಲೇರು. ನಾರಾಯಣ ಕುಲಾಲ್ ದಾನೆ ಸುದ್ದಿ ಇಜ್ಜಿ ಭವ್ಯಕ್ಕನ. ಭವ್ಯ ಕೋಡೆ YouTube mini channel ಮನ್ಪೆರೆ ಪೋದಿತ್ತಲ್ಲ ಅಂದ್ ರೆಡಿ ಮನ್ಪೆರೆ ಪುರ. ನನ್ನ ಬ್ಯುಸಿ ಆಪಲ್ಲ ಅಲ್ಲಿ ಯೂಟ್ಯೂಬ್ ಚಾನೆಲ್ ಮಂತೆಲ್ಲ ಬೊಕ್ಕ ಎನ್ನ ಲೈವ್ ಬರ್ಪುಜಲ ಅಂದಾಪು ನಿಂಗೆ ಒಂಜಿನ ಜನ ಕಮ್ಮಿ ಆಪೆರ. ಲೈಕ್ ಕೊಡದಿದ್ದವ್ರು ಲವ್ ಲೈಕ್ ಕೊಡಿ. ಭವ್ಯ ಕುಮಾರಿ ಭವ್ಯರವರೇ ಭವ್ಯ ಸಂಪತ್ತನ್ನೇ ನವಿಲು ಪಣಂದುಲ್ಲೇರು. ಕರೆಕ್ಟ್ ಆನ್ಸರ್ ಸಂಪತ್ತನ್ನಗ್. ಆ ನವಿಲು ಶ್ರೀನಾಥ್ ಪಂದ ಆತುಂಡಿ. ಸಾರಿ ಸಾರಿ ಸಂಪತ್ತನ್ನ ಸಾರಿ. 5000 ಶ್ರೀನಾಥ್ ಪೋದಾಂಡವೆ. ಕಕ್ಕೆ ಪಣಂದುಲ್ಲೇರು ತ್ರಿಷಾ ಕುಲಾಲ್. ಕೋಗಿಲೆ ಅತ್ತು ಕಕ್ಕೆ ಯಾನ್ ನೆಂತೆ ಎರಡ ಕೊಕ್ಕೆ ಪನ್ಪಂದು. ಕ್ವೆಶ್ಚನ್ ದಾದೆಗೆ ಏನಂದುಲ್ಲೇರು. ಕ್ವೆಶ್ಚನ್ ಬಣ್ಣ ಬಣ್ಣದ ತೊಟ್ಟು ಸಡಗರದ ಹಾಡು ಆಡುತ್ತೆ ಆಯ್ತು ಉತ್ತರ ಬತ್ತದಾಂಡ ಪೋದ ನನ್ನ ಸೆಕೆಂಡ್ ಪನ್ಪೇನ್ ಅವೇ. ಆ ಯಾನ್ ಫಸ್ಟ್ ಬಂತೆ ಶಾಂತ ಪ್ರವೀಣ್ ಪಣಂದುಲ್ಲೇರು. ಒಂಜಿ ನಿಮಿಷ ತೂಪ್ಯಾನ್ ಈರ್ ಪಂತಟ ಇರೇಗೆ 5000. ಆ ಬುಗರಿ ಶಾಂತಕ್ಕ ಬುಗರಿ ಬಂತೀನಿ ಈರ್ ಬಂತಿದ್ದಾರೆ ನವಿಲೊಂದು. ನವೀನೊಂದು ಪಂತಿಜಾರು ಈರು ನವೀನ್ ಮಲ್ಲೇಜಿ ಈ ಪ್ರಶ್ನೆ ನಮ್ಮ ಅಂಚನೆ ಬುಡ್ಕ ಕಾಸಿಜ್ಜಿ ಏರೆಗ್ಲವೇ. ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಿಜ್ಜಿ ಆಟಿ ಅತ್ತೆ ಅಂತ. ಕುಲಾಲ್ ಸಿಸ್ ಬತ್ತೇರು. ನಮಸ್ತೆ ಕುಲಾಲ್ ಸಿಸ್ ಎಂಚ ಉಲ್ಲರು ವನಸಾಂಡೆ ದಾದೆ ಕಜಿಪು ಬರ್ಸ ಉಂಡೆ ನಿಕ್ಲಾಲ್ ಪೈನಿ. ಲೈಕ್ ಕೊಡ್ತು ಒಂಜಿ ಲೈಕ್ ಕೊರ್ಲಿ. ಅವು ಮೋಸ ಪಣದುಲ್ಲೆ ಅತ್ತೆ ಅವು ಪಂಡ ಎಂಜಿನ ಗೊತ್ತುಂಡೆ ಈರ್ ಪಂಡಾರು ಐತ ಬೆರಿಗೆ ಸಂಪತ್ತನೆ ಪಂಡೀರು ಆರು ಪಂಡೀರು ಯಾನ್ ಪಂತೆ ಅಂದ್. ಸೊ ಎಂಕಿತ ನಾಡ್ರೆ ತಿಕ್ಕೊಂದಿಜ್ಜವು ಐಕ್ಯಾನ್ ಅವೇನು ಬುಡ್ಕ ಅವನ್ನಿ ಎಂಕ ಕ್ವಶನೇ ಗೊತ್ತಾತಿಜಿ ಬಂಡೀರು ಬೊಕ್ಕ ಆನ್ಸರ್ ಕೊಡ್ತಾರೆ ಈರ್ ಆತ ಸೋಕುಡು. ಶಾಂತ ಸಾಯ್ ಸಿಸ್ L L N ಸಿಸ್ ಪಣಂದುಲ್ಲೇರಿ. ಸೆಕೆಂಡ್ ಕ್ವಶನ್ಗೆ ಪೋಯಿ. ಸೆಕೆಂಡ್ ಕ್ವಶನ್ಗೆ ಹೋಗುವ. ಯಾರೆಲ್ಲ ಕನ್ನಡದವರಿದ್ದಾರೆ ಒಳಗೆ ಬನ್ನಿ, ತೊಂದರೆ ಇಲ್ಲ. ಟ್ರಯಲ್ ಆವೊಂದುಂಡು ಬಂದ್ರೆ ಓಕೆ ಓಕೆ. ನಿಲ್ಲದೆ ನಡೆಯುತ್ತೆ ಆದರೆ ಎತ್ತರಕ್ಕೆ ಹತ್ತುತ್ತೆ ಏನದು? ನಿಲ್ಲದೆ ನಡೆಯುತ್ತೆ ಉಂತುಜಿ ಪೋಂದೆಪ್ಪುಂಡು ಆದರೆ ಎತ್ತರಕ್ಕೆ ಹತ್ತುತ್ತೆ ಮಿತ್ತು ಪೋಪುಂಡು. ಶಾನು ಬಣದುಲ್ಲೇರಿ. ದೇವ್ರೆ ಶಾಂತಕ್ಕತ್ತಿ ಯಾರು ಬಾಂಬೆ ಹಿಡ್ಪುಣ ದಾರು ಓಡಿ ನಡ್ಪುವೇರಿ. ಸಂಪತ್ತನ್ನೇ ಹಾಯ್ ಪಣದುಲ್ಲೇರಿ ಎಲ್ಲನಿಗೆ. ಸಂಪತ್ತನ್ನೇ ಹಾಯ್ ಪಣದುಲ್ಲೇರಿ. ನಾರಾಯಣ ಕುಲಾಲ ಏಜ್ ಪಣದುಲ್ಲೇರಿ ತಪ್ಪು. ತ್ರಿಷಾ ಬರ್ಡ್ ಪಣದುಲ್ಲೇರಿ ತಪ್ಪು. ಶ್ರೀನಾಥ್ ನೆರಳು ಪಣದುಲ್ಲೇರಿ ತಪ್ಪು. ಯಾಲ ಸುರು ತೋಂದುಲೆ ಉತ್ತರದಾದ ಒಂದು. ಸಂಪತ್ತನ್ನೇ ಪ್ಯಾರಾಶೂಟ್ ಪಣದುಲ್ಲೇರಿ ಸರಿಯತ್ತು ಆಂಡಲ ಇರು ಮುಟ್ಟ ಉಳ್ಳಾರು. ಶಾಂತಕ್ಕ ಕ್ಲೂ ಕೊರ್ಲಿ ಪಣದುಲ್ಲೇರಿ. ಕ್ಲೂ ಕೊರ್ನ ಬಾರಿ ಸುಲಭ ಆಪುಣ ಅಂದ್. ವಿಮಾನ ತಪ್ಪು. Clue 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 ಆಯ್ ಇನಿ ಮಾತೆರ್ಗ್ಲ ಪ್ಲೇನ್ ಪಣೊಲ್ಲೆರ್ ತಪ್ಪು. ಮಲ್ಲಿಕಕ್ಕ ಬತ್ತೇರು. ಓ ದೇವರೇ ಬಾರಿ ಸಮಯದ ಬೊಕ್ಕ ಮಲ್ಲಿಕಕ್ಕ ಬತ್ತೇರು. ಮಲ್ಲಿಕಕ್ಕ ಸಾರಿ ಈರ್ಲ 7 ಗಂಟೆಗೆ ಮನ್ಪುವರಲ್ಲ ಲೈವ್ ಅಂಚಾದ ಹಿಂಗೆ ಬರ್ರೆ ಆಪುಜಿ ಬೇಜಾರು ಮನ್ಪೊಚ್ಚಿ. ವಿಮಾನ ಪಣೊಂದುಲ್ಲೆರ್ ತಪ್ಪು. ಹೆಲಿಕಾಪ್ಟರ್ ತಪ್ಪು. ರಾಕೆಟ್ ತಪ್ಪು. ಆ್ಯಕ್ಚುಲಿ ಒಂಜಿ ಎಲ್ಯ ವಸ್ತು ದಾಲ ಮಲ್ಲ ವಸ್ತು ಆಂಡ ರಾಪಿನವು ನಿರಂತರ ರಾಪುಂಡು ಪಣೊಂದುಲ್ಲೆರ್. ನಾನೇ ಹಾಯ್ ಪಣೊಂದುಲ್ಲೆರ್ ಮಲ್ಲಿಕಕ್ಕ. ಗಾಲಿಪಟ ತಪ್ಪು. ಬಲೂನ್ ತಪ್ಪು. ಕ್ಲೂ ಕೊರಡಾ ಎನ್ನ ಲೈವ್ಡ್ ಟೈಮ್ ಇಜ್ಜಿ. ಆ ಲೈವ್ಗೆ ಟೈಮಿಂಗ್ ಇಜ್ಜಿ ಲೈವ್ದ ಟೈಮಿಂಗ್ ಇಜ್ಜಿ ಪಣದು. ಓ ಅಂದೆ ಓಕೆ ಓಕೆ ಅಕ್ಕ no problem no problem. ಸಂಪತ್ತನ್ನೇ balloon ಪಣದುಲ್ಲೇರು. ಶಾಂತಕ್ಕ ಗಿಲಿ ಗಾಲಿ ಪಣದುಲ್ಲೇರು ತಪ್ಪು. ಮನ್ಫಿಶ್ ಫಾರಂ ಆಯ್ ಮಲ್ಲಿಕಕ್ಕ ಪಣದುಲ್ಲೇರು. ನಾರಾಯಣ ಕ್ಲೂ ಕೊರ್ಲೆ. ಶಾಂತಕ್ಕ ಕೋಗಿಲೆ ತಪ್ಪು. ನಮ್ಮ ಬೀಡಿ ಹೋಯ್ತದ ಬುಡ್ಪ. ಮ್ಯಾನ್ ಫಿಶ್ ಆಯ್ ಪಣೊಂದುಲ್ಲೆರ್. ಶಾಂತ ಸಿಸ್ನ ಸುದ್ದಿಜ್ಜಿ ಪಣೊಂದುಲ್ಲೆರ್. ಸ್ಮೋಕ್, ಸ್ಮೋಕ್ಗ್ ಸ್ಮೋಕ್ ತಪ್ಪು ಆನ್ಸರ್. ಕನ್ನಡ ನಮ್ಮ ಪುಗೆ ತಪ್ಪು. ಕನ್ನಡೋಡು ಬನ್ನಿ, ಕನ್ನಡೋಡು ಉತ್ತರ ಕೊಲೆ. ಹೋಗಿ ಮಲ್ಲಿಕಕ್ಕ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಮಲ್ಲಿಕಕ್ಕ. 5000, 5000 ಮಲ್ಲಿಕಕ್ಕ ಹೋಯ್ತು. ನಿಮಗೆಲ್ಲ ಇಲ್ಲ. ಪಟಾಕಿ ಪಣೊಂದುಲ್ಲೆರ್ ಶಾಂತಕ್ಕ. ಹೊಗೆ, ಹೊಗೆ, ಹೊಗೆ ಬಂಡ ನಿಲ್ಲದೆ ನಡೆಯುತ್ತೆ, ಎತ್ತರಕ್ಕೆ ಹತ್ತುತ್ತೆ ಎಂದು ಅಂಚ. ಗಾಲಿ ತಪ್ಪು. ಸ್ಮೋಕ್ ಪಂಡ ಅವ್ವೆ ಅತ್ತಿ ಎಂದು ಪಣೊಂದುಲ್ಲೆರ್. ಸ್ಮೋಕ್ ಪಂಡ ಅವ್ವೆ ಅಂಡ ಕನ್ನಡಕ್ಕೆ ಕನ್ನಡನೇ ಉತ್ತರ ಕೊರೊಡತ. ಇಂಗ್ಲೀಷ್ ಕೊರ್ನ ಸರಿ ಆಪುಜವು. ಆಯ್ತು, ಸರಿತ ನವೀನ್ ಇತ್ತ ಪುಗೆ ಪಣೊಂದುಲ್ಲೆರ್. ಪುಗೆ ಲಕ್ಕುಣ ಅಂದಿತ್ತೆ. ನಾರಾಯಣ ರಪ್ಪ ಕನ್ನಡ ಬರ್ಪುಜಿ ಪಣೊಂದುಲ್ಲೆರ್. ಅವು ನಮ್ಮ ತಪ್ಪತ್ತ ಥಟ್ ಅಂತ ಹೇಳಿ ನಮ್ಮ ಉತ್ತರ. ಓಕೆ ಓಕೆ, ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ, ಹಾಗೆ ಸಪೋರ್ಟ್ ಮಾಡಿ. 5000 ಏಪ ಬರ್ಪುಂಡು? ಅಕೌಂಟ್ ನಂಬರ್ ಸೆಂಡ್ ಮಲ್ಪೊಡ ಆಕೆನೊಂದುಲ್ಲೆರ್. ಅವು ಪೊಕ್ಕಡೆ ಪನ್ಪಿನಿ ಅವೇ. ಅವು ಬರ್ಪುಜಿ, ಮಾತೆರೆಗಳ ಬರ್ಪುಜಿ, ಕಾಸೇರೆಗಳ ಬರ್ಪುಜಿ. ಖಾಲಿ ಪುದಾರ್ ಪನ್ಪಿನಿ ಮಾತ್ರೆ. ಸಂಪತನ್ನೆ ಇರ್ನ ಮಂಡೆ ಶಾನ್. ದೀಪಾವಳಿ ಶುರುವ ಅಂದ್ಕೇನೊಂದುಲ್ಲೆರ್. ಸರಿತ ನವೀನ್ ಪುಗೆ ಪುಗೆ ತೂಟತ್ತೆ ತುಳುಟತ್ತೆ ಪಣೊಂದುಲ್ಲೆರ್. ಯಾನ್ ಹೋಗೇ ಬನ್ನಿ, ಪುಗೆ ಅತ್ತೆ. ಮಲ್ಲಿಕದು ಬೈ ಎಲ್ ಎನ್ ಸಿ ಸಾಯ್ ಪಣೊಂದುಲ್ಲೆರ್. ಧನಂಜಯನ ನಮಸ್ಕಾರ ಕೊರೊಂದುಲ್ಲೆರ್. ಕುಲಾಲ್ ಸಿಸ್ ದಾದೆ ಬ್ರೋ ಕಜಿಪು ಪಣೊಂದುಲ್ಲೆರ್. ಕುಲಾಲ್ ಸಿಸ್, ಎಂಕ್ ಕಜಿಪು ಇಜ್ಜಿನಿ. ಯಾನ್ ಆಮ್ಲೆಟ್ ಬೊಕ ರೈಸ್ ತಿಂಡೆ. ಸಂಪತನ್ನೆ ಯಾನ್ ಪೋಪೆ ಪಣೊಂದುಲ್ಲೆ. ಏ ಪೋಚಿ ಸಂಪತನ್ನೆ, ಇತ್ತೆ ಈತ್ ಜನ ಉಲ್ಲೆರ್ ಇರಡ ಪಾತೆರೆ, ದಾಯಿಗ್ ಪೋಪಿನಿ? ಅಲ್ಲೇ ಭಾಗ್ಯಶ್ರೀಕ ಬತ್ತೇರಿ ಇರ್ ಪೋಪೆ ಅನ್ನಕ. ಹಾಯ್ ಭಾಗ್ಯಶ್ರೀಕ, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಶ್ರೀನಾಥ್ ಕಾಸು ಬರ್ಪುನಿಂದು ಇತ್ತಂಡ ಎನ್ನಡ ಕಾಸು ಏತ ಆತು ಪಣೊಂದುಲ್ಲೆ. ಕರೋಡ್ ಬಾತೆ ಆತು ಅಂದಿತ್ತೆ. ಮೂರನೇ ಪ್ರಶ್ನೆ. ಒಂದೇ ಮನೆ, ನಾನಾ ಬಣ್ಣದ ಜನರಿದ್ದು ಕೊಂಡಿದ್ದಾರೆ, ಏನದು? ಸಂಪತ್ತನ್ನೇ ಪೊಕ್ಕಡೆ ಏನು ಪಣೊಂದುಲ್ಲೆರ್. ಶಾಂತಮನೆ ಹಾಯ್ ಮುದ್ದು ಪಣೊಂದುಲ್ಲೆರ್. ಮುದ್ದು ಯಾನ್ ಬತ್ತೆ ಪಣೊಂದುಲ್ಲೆರ್. ಎಲ್ಲನ್ ಕುಲಾಲ್ ಹಾಯ್ ಮುದ್ದು ಸಿಸ್ ಪಣೊಂದುಲ್ಲೆರ್. ಮಲ್ಲಿಕಕ್ಕ ಶಾಂತ ಸಿಸ್ನ ದಾನೆ ಕೋಪನ ಮಣಿ ಪೂಜೆ ಪರ್ತೇರೊಂದುಲ್ಲೆ ಪಾತೆರೊಂದುಲ್ಲೆ ಪಣೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಕೋಪಪ್ಪ ಅಂದ ಪರೇಗ್. ಕುಲಾಲ್ ಸಿಸ್ ಹಾಯ್ ಮುದ್ದು ಸಿಸ್ ಪಣೊಂದುಲ್ಲೆರ್. ಅಂದ್ ಬರೆಪ್ಪುನ ಅವಸ್ಥೆ ಅವಶ್ಯಕತೆ ಇಜ್ಜ ಅಂದ್ ಪಣೊಂದುಲ್ಲೆರ್. ಮಲ್ಲಿಗದು ಬೈ ಸಂಪು ಹಾಯ್ ಪಂಡೇರು. ಸಂಪು ಕಂಪು ಅನ್ನ ಹಾಯ್ ಪಣೊಂದುಲ್ಲೆರ್. ಮುದ್ದು ಶ್ರೀನಾಥ್ ಕಲರ್ ಪೆನ್ಸಿಲ್ ಪಣೊಂದುಲ್ಲೆರ್. ಕಲರ್ ಪೆನ್ಸಿಲ್ ಎಂದತ್ತು? ಓಕೆ, ಪೆನ್ಸಿಲ್ ಡಬ್ಬೆ. ಶ್ರೀನಾಥ್ ಅರೆಗ್ 5000 ಪೋದಾಂಡ್. ಸೊ ಈ ಪ್ರಶ್ನೆಯನ್ನ ಮಾಡೇನೆ ಬಿಡ್ಪ. ರೈಟ್, ನೈಸ್ ಟೈಮ್ ಬಲಿ ಇ ಎನ್ ಡೈಟ್ ಕೊರ್ತುಜಾ ಎಂಜಿನ? ನೈಟ್ ರೈಸ್ ತಿಂದ್ರೆ ಬಲ್ಲಿ ಏ ಯಾನ್ ಇರೆಗ್ ಡಯಟ್ ಕೊರ್ತುಜಾ? ಆ್ಯಕ್ಚುಲಿ ರೈಸ್ ಪಂಡ ನಿಕಲ ರೈಸ್ ಅತ್ತೆ. ಎಂಕಲ್ನ ಎಂಕಲ ರೈಸ್ ಅವು ಕಪ್ಪುದ ರೈಸ್, ವಿದೌಟ್ ಅನ್ಪಾಲಿಶ್ಡ್, ಸಾರಿ, ಪಾಲಿಶ್ ಆತಿನತ್ತು. ಅವು ಓಲ ತಿಕ್ಕುಜಿ ನಿಕ್ಲೆ, ಕುಡ್ಲಾಡ್ ಮಾತ್ರ ತಿಕ್ಕುನು. ಅವು ಒಂಜಿ 5 ಕಿಲೋಕು 350 ರೂಪಾಯಿ ದಾನ ಉಂಡು. ಸೊ ನಿಕುಲು ಅವೇನೆ ಕಂತ ಉಳ್ಳೆ ಎಡ್ಡೆ ಅವು ಶುಗರ್ಗೆ ಪೂರ. ಶಾಂತಕ್ಕ ಈ ಪಾತಿರುಜ ಮಲ್ಲಿಕಾ ನಿನ್ನ ಸುದ್ದಿಜ್ಜಿ ಎಂದು ಬಂಡೇರು. ಭಾಗ್ಯಶೇಖ ಶಾಂತಕ್ಕ ಹಾಯ್ ಪಣೊಂದುಲ್ಲೆರ್. ಮಲ್ಲಿಕಕ್ಕ ಬನ್ನಿ ಜನರೇ ಬನ್ನಿ ಪಣೊಂದುಲ್ಲೆರ್. ಅಂದಿ ಇರ್ನ ಬನ್ನಿ ಜನರೇ ಬನ್ನಿ, ಎಂಕ ಖುಷಿ ಆಪುನಿ ಅಲ್ಲ ಪಣೊಂದುಪ್ಪೆ ಅವರ. ಬನ್ನಿ ಜನರೇ ಬನ್ನಿ, ಲೈವ್ಗೆ ಬನ್ನಿ, ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಮಜಾ ಮಾಡಿ. ಮುದ್ದು ಹಾಯ್ ಉಂಡರೆ ಜೇಜ ಕೇನೊಂದುಲ್ಲೆರ್. ಶಾಂತಕ್ಕ ದಾದೆ ಕ್ವಶನ್ ಅನ್ನ ಕೇನೊಂದುಲ್ಲೆರ್. ಇತ್ತೆ ಉತ್ತರ. ಬೆಳಗ್ಗೆ ಹುಟ್ಟುತ್ತೆ, ಸಂಜೆ ಸತ್ತಂತೆ ಕಾಣುತ್ತೆ, ಏನದು? ನಾರಾಯಣ್ ಕುಲಾಲ್ ನಮಸ್ಕಾರ ಕೊರೊಂದುಲ್ಲೆರ್, ಸಾರಿ, ಚಪ್ಪಾಳೆ ತಟ್ಟೊಂದುಲ್ಲೆರ್. ಮುದ್ದುಶ್ರೀ ಎಲ್ ಎನ್ ಸಿ ಸಾಯಿ ಪಣೊಂದುಲ್ಲೆರ್. ಶ್ರೀನಾಥ್ thank you ಪಂಡೇರು. ಧನಂಜಯ ಕೈ ಮುಗಿಯೊಂದುಲ್ಲೆರ್. ಶಾಂತಕ್ಕ ಡಯಟ್ ದಾಯನ್ನ ಈರು ಸಪುರ ಉಳ್ಳಾರು ಅಂದ್ ಪಣೊಂದುಲ್ಲೆರ್. ಅವು ಡಯಟ್ ಮಂತಿನಿಟ್ ಸಪುರ ಆತೀನಿ. ನಾರಾಯಣನ ಹಾಯ್ ಪಣೊಂದುಲ್ಲೆರ್. ಪಂಡ ಎಂಕುಲ ಮೇಂಟೆನೆನ್ಸ್ ಡಯಟ್ ಆತೆ, ಬೊಕ್ಕದಾಲಚ್ಚಿ ಮೇಂಟೆನೆನ್ಸ್ ಡಯಟ್. ಕುಲಾಲ್ ಮುದ್ದು ಸಿಸ್ ದಾನೆ ಡಿ ಪಿ ಚೇಂಜ್ ಆಯಿನಿ ಕೇನೊಂದುಲ್ಲೆರ್. ಸಂಪತನ್ನೇ ಮುದ್ದು ಕಂಪು ಪಂಡರಂಡ ನಾಲಿಡ್ ಬತ್ತುವೆ ತೂಲೆ. ಸಂಪು ಕಂಪುಂದು ಪಂಡರ ಅಂಚತೆ. ದಾದಾ ಒಂದುಂಡು ಮುಲ್ಪ ಅಂದು ಮೇರ್ಕೇನೊಂದುಲ್ಲೆರ್. ಭಾಗ್ಯಶ್ರೀ ಅಕ್ಕ ದಾದಂದು ಗೊತ್ತಾಯ್ಜ ತೇರೆಗ್ ಪೂರಾ ನೆರೊಂದುಲ್ಲೆರ್. ಬೊಕ್ಕ ಮುದ್ದು ಭಾಗ್ಯಶ್ರೀ ಸಂಪಣ್ಣ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸೂರ್ಯ ಪಣೊಂದುಲ್ಲೆರ್. Okay, correct answer ಸೂರ್ಯ. ಸಂಪು ದಾನೆ ಪಾತೆರುಜ್ಜಿಗೆ ಏನೊಂದುಲ್ಲೆರ್. ಮಲ್ಲಿಗಕ್ಕ ಮನ್ಪಿಶ್ ಪರಂದಾರ್ ಹಾಯ್ ಮುದ್ದು ಅಕ್ಕ ಪಣೊಂದುಲ್ಲೆರ್. ಮಹೇಶ್ ಅನ್ನೆ, ಸಾರಿ, ಮಹೇಶ್ ಅನ್ನೆ. ಸಂಪತ್ತನ್ನೇ ಹೂ ಪಣೊಂದುಲ್ಲೆರ್, ತಪ್ಪ ಆನ್ಸರ್. ಧನಂಜಯ ಅನ್ನೆ ಅವು ಸೂರ್ಯನ್ ಪಂಡ ದಾನಿ ಆನ್ಸರ್ ಆಂಡ್ ಆಯ್ತಾ. ಮಾತೇನಲ್ಲ ವನಸಾಂಡ ಏಕೇನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹೂ ಪಣೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ತೆಲ್ತೊಂದುಲ್ಲೆರ್. ಕುಲಾಲ್ ಸಿ ಸಾಯಿ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ಧನಂಜಯ ಮುಳ್ಳೆ ದಾದೆ ಸ್ಪೆಷಲ್? ಮಲ್ಲಿಕಕ್ಕ ಕೋಪ ಇರೆಡ ಪಣೊಂದುಲ್ಲೆರ್. ಮುದ್ದುಶ್ರೀ ಅನ್ನ ಹಾಯ್ ಪಣೊಂದುಲ್ಲೆರ್. ಭಾಗ್ಯಶ್ರೀ ಸಂಪು ಅನ್ನ ಪಣೊಂದುಲ್ಲೆರ್. ಮದ್ದು ಮಲ್ಲಿಗಕ್ಕ ಓಕೆ ಓಕೆ ಸಂಪು ಪನ್ಪೇರು. ಶಾಂತಕ್ಕ ಓ ಪಣೊಂದುಲ್ಲೆರ್. Kushagra Hegde ಬತ್ತಾರೆ ಅಂಕಲ್ ಅಪ್ಪು ಏಪ ಬರ್ಪೆ ಪಂದ್. ಅಬ್ಬು ಆಲ್ರೆಡಿ ಬತ್ತದ ಇಂಡಿಯಾಗೆ ರೀಚ್ ಆತೆ. ಆ ಎಲ್ಲ ಕಾಂಡೆ ಮ್ಯಾಂಗ್ಳೂರಿಗೆ ಎತ್ತುವೆ ಅವ. ಇತ್ತೆ ಬ್ಯಾಂಗ್ಳೂರು ಉಡುಲ್ಲೆ ಅಕುಲು ಬಸ್ it ಬರ್ಪೇರು ಎಲ್ಲ ಕಾಂಡೆ. ಸೊ ಎಂಚೊಲ್ಲ ಸೌಖ್ಯನ ಕುಶಾರ್ ಕುಶಾಗರ ಹೆಗ್ಡೆ ಮನಸಾಂಡ ಮಲ್ಲಿಕಾ ದುಬೈ ಕಂಪು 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 ಪಸರಿದೆ ಏನು ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸೆಲ್ಯೂಟ್ ಮಂತೊಂದುಲ್ಲೆರ್. ಶ್ರೀನಾಥ್ ಸೂರ್ಯನ ಅಂದ್ ಕೇನುಲ್ಲೆ ಅಂದಂದು ಶ್ರೀನಾಥ್ ಸಂಪತ್ತನ್ನೆ ಮುದ್ದುಗು ಕನ್ಫ್ಯೂಸ್ಡ್ ಅಂದ್ ಪನೊಂದುಲ್ಲೆರ್. ಬೊಕ್ಕ ಮನ್ಪೇಶ್ ಪರಮ್ D P change ಮುದ್ದು ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸೂರ್ಯ ಪನೊಂದುಲ್ಲೆರ್. ಮುದ್ದು ತೆಲ್ತೊಂದುಲ್ಲೆರ್ ದಾದಂದ್ ಗೊತ್ತುಜ್ಜಿ. ಮನ್ಪೇಶ್ ಪರಮ್ ದಾನೆ ಕೇಂಡೆರ್. ಮುದ್ದನ್ನ ಅಣ್ಣ ಪನೊಂದುಲ್ಲೆರ್. ಮನ್ಪೇಶ್ ಪರಮ್ಲ ತೆಲ್ತೊಂದುಲ್ಲೆರ್. ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಪನೊಂದುಲ್ಲೆರ್ ಸಂಪತನ್ನೆ. ಶ್ರೀನಾಥ್ ನಾರಾಯಣ್ ಕುಲಾಲ್ಗ ಐನ್ಸಾರ ಎನ್ನ ಐನ್ಸಾರ ಪನೊಂದುಲ್ಲೆರ್. ಭಾಗ್ಯಶ್ರೀ ಅಕ್ಕ ಎಂಕ್ ಸುಲಭ ದ ಒಗಟ್ ಕೇನ್ನೆ ಅನ್ನ ಪನೊಂದುಲ್ಲೆರ್. ಯಾನ್ ಸುಲಭದನೆ ಕೇನ್ನಿ. ಎಂಡ 5000 ಮಾತ್ರ ಪಂಡೇರು. ಧನಂಜಯ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಕುಶಾಗರ ಹೆಗ್ಡೆ ವನ ಸಾಂಡ ಅಂಕಲ್ ಪನೊಂದುಲ್ಲೆ. Okay okay okay, welcome to live ಅವ. Thanks ಅವ ಸಪೋರ್ಟ್ ಮನ್ಪುನೆಕ್. ಮುದ್ದು ಭಾಗ್ಯಶ್ರೀ ಫಿಶ್ ಅನ್ನ ಪನೊಂದುಲ್ಲೆರ್. ಸಂಪತನ್ನೆ ಮುದ್ದು ಇರ್ನ ಅಬತರ ಬೊರ್ಚಿ ಇರ್ನ ಪನೊಂದುಲ್ಲೆರ್. ಶ್ರೀನಾಥ್ ಪ್ರವೀಣ್ ಮೂಲ್ಯ ಸಂಪು ಬರ್ಸ ಉಂಡೆ ಕೇನೊಂದುಲ್ಲೆರ್. ಸಂಪು ಕಂಪು ಅನ್ನ ಪನೊಂದುಲ್ಲೆರ್ ಭಾಗ್ಯಕ್ಕ. ಫಿಶ್ ಪರಂ ಆಯ್ ಸಂಪತನ್ನ ಪನೊಂದುಲ್ಲೆರ್. ಶ್ರೀನಾಥ್ 10,000 ಆಂಡಿ ಅನ್ನ ಪನೊಂದುಲ್ಲೆರ್. ಮಲ್ಲಿಕಕ್ಕ ಸಂಪುಗು ಚೂರು ಬೊಂಡ ಕೊರ್ಲೆ ಪನೊಂದುಲ್ಲೆರ್. ಅರ್ನ ಪುದರಡೆ ಸಂಪುಂಡಿ ಕೂಡ ಬೊಂಡ ಕೊರ್ನ ದಾದ ಪ್ರಯೋಜನ. ಶಾನ್ ಬರ್ಸ ಇಜ್ಜಿಯ ಮೂಲು ನೀರ್ಲ ನೀರುಂಡು ಪನೊಂದುಲ್ಲೆರ್. ಬನ್ನಿ ಗೆಳೆಯರೇ, ಬನ್ನಿ, ನೀವು ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಒಂದು ಲೈಕ್ ಕೊಡಿ. ನಿಮ್ಮ ಸ್ಕ್ರೀನನ್ನು 2 ಸಲ ಒತ್ತಿ, ಇಲ್ಲದಿದ್ದರೆ ಲೈಕ್ ಬಟನ್ ಒತ್ತಿ. ಮುದ್ದು ಅನ್ನ ಜ್ವರ ಕಮ್ಮಿ ಆಡಗೆ ಅನ್ನೋದಿಲ್ಲ. ಶ್ರೀನಾಥ್ ನೆಟ್ವರ್ಕ್ ಇಜ್ಜಿ ಬನ್ನೋದಿಲ್ಲ. ಓ ಅಂದೆ, ಓ ದೇವರೇ. ಮನೆ ಹೊರಗಿದ್ದರು ಮನೆಯ ಒಳಗೆ ನೋಡುತ್ತೆ, ಏನದು? ಮನೆ ಒಳಗಿದ್ದರು ಮನೆ ಹೊರಗಿದ್ದರು ಮನೆಯ ಒಳಗೆ ನೋಡುತ್ತೆ, ಏನದು? ಶಾಂತಕ್ಕ ಅಡೆ ಸಂಪು ಉಪ್ಪಡು ಇರ್ನ ಕುಸಲು ಜಾಸ್ತಿ ಉಂಡು ಚೂರು ಉಂತುಲೆ ಉಂತಾಲೆ ಬಣ್ಣೊಂದುಲ್ಲೆರ್. ರಕ್ಷಣ ಸಂಪ ಸಂಪಾದ್ ನೀರಾವು ನೀರು ನೀರಾವು ಬಂಡೇರು. ಸಂಪತನ್ನೆ ಮಲ್ಲಿಕ ಇರು ನಾಲಿಡು ಪತ್ತು ಪುಜೆಂಕುವ ತೂಲೆವರ ಇರೇನು ಇರೇನು ಅಂದಾದಪ್ಪ. ಮೂಲೂಲ ನಿಜ್ಜಿ ನೆಟ್ವರ್ಕ್ ಪಂಡಲೆ. ಓ ಅಂದ ಬರ್ಸಗ ಬಗೇಶಿ ದಾಲ ಪಲ್ನೆ ಯಾನು ಲೈಕ್ ಕೊರ್ತು ಜಾತೆ. ಓ ದೇವರೇ ಅಕ್ಕ ಅಂಚೆ ಮನ್ಪೆರ ಆಂದ್. ಶ್ರೀನಾಥ್ ನಾಯಿ ಪನೊಂದುಲ್ಲೆರ್. ದಾದ ನಾಯಿ ದಾದ ಪ್ರಶ್ನೆ ಕೇಂಡೆ. ತಪ್ಪು ತಪ್ಪು ತಪ್ಪು. ಮನೆ ಹೊರಗಿದ್ದರೂ ಮನೆಯ ಒಳಗೆ ನೋಡುತ್ತೆ, ಏನದು ಅಂತ ಆಯ್ತಾ ಉತ್ತರ ನಿಕ್ಲೆ ಪಂಡ್ರೆ ಸಾಧ್ಯನೇ ಇಜ್ಜಿ ಅಂಚ ತೋಜು ನಿಂಕು. ಸಂಪತನೆ ನಾಯಿ ಪನೊಂದುಲ್ಲೆರ್. ಕುಲಾಲ್ ಸಿಸಿ ನಾಯಿ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ನಾಯಿ ಪನೊಂದುಲ್ಲೆರ್. ಸಂಪತನೆ ಅವು ಭಾಗ್ಯಶ್ರೀ ಅವು ಸಂಪತನ್ನೆ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಬಾಗಿಲು ಪನೊಂದುಲ್ಲೆರ್, ತಪ್ಪು. ಶ್ರೀನಾಥ್ ಚಪ್ಪಲಿ ಪನೊಂದುಲ್ಲೆರ್, ತಪ್ಪು. ಚಪ್ಪ ಪುಜಂಕೆರೆ ದಾದ ಕೋರಿ ಅವು ಪನೊಂದುಲ್ಲೆರ್. ಮಲ್ಲಿಕಕ್ಕ ಅವಲಂದಿಯ ಕರೆಕ್ಟ್ ಕೇಂಡಾರ್ ಇಜ್ಜಿರಲ್ಲ. ಮುದ್ದುಶ್ರೀ ತೆಲ್ದೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಕನ್ನಡದವರಿದ್ದೀರಿ ಬಂದು ನಮ್ಮ ಕ್ವಿಝನ್ನು ನೋಡಿ. ಸೂರ್ಯನ ಕಿರಣ ತಪ್ಪು. ಆ್ಯಕ್ಚುಲಿ ಆಯ್ತಾ ಉತ್ತರ ಕೊಡ್ತೀನಿ ಎಂಕ್ಲ ಡೌಟ್ ಆಪ್ ನಾವು ಸರಿಯಾ ತಪ್ಪ ಅಂದು ಆಂಡಲ ಗೊತ್ತುಜಿ ತೂಕ ಐಟು ಕೊಡ್ತೇವೆ. ಶ್ರೀನಾಥ್ ತುಳಸಿ ಗಿಡನ ತಪ್ಪು. ಸಂಪತನ್ನೆ ಮಲ್ಲಿಕಾ ಎನ್ನಡ ಪಾತೆ ರುಜಿ ಇದು ಪನೊಂದುಲ್ಲೆರ್ ದಾನೆ. ರಕ್ಷಣೆ ಬೆಳಕು ಪನೊಂದುಲ್ಲೆರ್, ತಪ್ಪು. ಅನ್ನ ಬಲೆ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕಿಗೆ ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲನ್ನು ಯಾರಾದರೂ ಸಬ್ ಮಾಡಿಲ್ಲ ಅಂದರೆ ಸಬ್ ಮಾಡಿ. ಮತ್ತು ಲೈವಲ್ಲಿ ಇರುವವರೊಂದು ಲೈಕ್ ಕೊಟ್ಟು ಸಹಕರಿಸಿ ನಮಗೆ ಸಪೋರ್ಟ್ ಮಾಡಿ. Thank you. ಮನ್ಫೀಶ್ form ಬತ್ತದ ಕೂ ಬನೊಂದುಲ್ಲೆರ್ ಮಾತೆರಿಗ್ಲ ಕ್ಲೂ ಕೊರ್ಲೆ ಪಂದ್ ಭಾಗ್ಯಶ್ರೀಗೆ ಏನೊಂದುಲ್ಲೆರ್. ನಮ್ಮ ಇಲ್ಲಡ್ ಬಾಕಿಲ್ದ ಕೈತಲ್ ಉಪ್ಪುಂಡವು ಎದೂರುಡೆ ಮಾತೆರ್ನೆಲ್ಲ ಉಂಡು. ಬಾಕಿಲ್ದ ಕೈತಲ್ ಕಿಚನ್ ಇಡ್ಲ ಉಪ್ಪುಂಡು, ರೂಮ್ ಇಡ್ಲ ಉಪ್ಪುಂಡು, ಮಾತ ಗೋಡಿಡ್ಲ ಉಪ್ಪುಂಡು. ಎನ್ನಡಲ ಸಂಪು ಅನ್ನ ನಾಲಿಡು ಪತ್ತದು ಪುಜಂಕೆಲೆ వండేరి. ಎರಡಲ ಸಂಪು ಅನ್ನ ನಾಲಿಡು ಪತ್ತು ಪುಜಂಕೆಲೆ వండేರಿ. ದೃಷ್ಟಿಗೊಂಬೆನ ತಪ್ಪು. C C camera ತಪ್ಪು. ಅನ್ನಡ ಕೆಲ್ನೆ ಪನ್ಪೇರು ತಪ್ಪು. ದಾರಂದ ತಪ್ಪು. ಬಾಕಿಲಿಡು ದಾರಂದಪ್ಪ ಅಂದೆ ಬೊಕ ಒಯ್ಟು ಬಾಕಿಲ್ದ ಕೈತಲ್ ಉಪ್ಪುಂಡು ಬನ್ಯಾನ್ ಬಾಗಿಲ ಹತ್ತಿರ ಇರುತ್ತದೆ ಆತ್ ಮೈಪತ್ತು. ಸಂಪತ್ತನ್ನೇ ತೋರಣ ಪನ್ನೇರು ತಪ್ಪು. ದೇವರೇ ನಿಕುಲು ಏತ ಸತಿ ದೆಪ್ಪುವರು ಪಾಡುವರು ಇಲ್ಲಡದು ಪಿದೆ ಪನ್ನ ಬಂದು ಅನ್ಪುವರು. Rakshan Kulal ಮೇಘ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಮೆಟ್ಟು ಪನೊಂದುಲ್ಲೆರ್, ತಪ್ಪು. ನಾರಾಯಣ್ ಕುಲಾಲ್ ಕಂಡಿ. ಆಕ್ಚುಲಿ ಕಂಡಿ ಅತ್ತು, ಕಂಡಿದ ಗ್ಲಾಸ್. ಮನ್ಪೀಶ್ವರಂ ಮೈಟ್ ಪನೊಂದುಲ್ಲೆರ್, ತಪ್ಪು. ನಾರಾಯಣ್ ಕುಲಾಲ್ ಕಿಟಕಿ ಬಂಡೇರು. ಕಿಟಕಿನ ಗಾಜು ಉತ್ತರ ಆಯ್ತು. 5,000 ಹೋಯ್ತು. ಬರಲಿ ಬರಲಿ, ಇದ್ದದ ಇದ್ದದೆಲ್ಲ ಬರಲಿ ಒಮ್ಮೆ. ನಾವು ಮತ್ತೊಂದು ಪ್ರಶ್ನೆಗೆ ಹೋಗುವ. ಆಂಡ್ ಆಂಡ್ ಆಯ್ತಾ? ಆನ್ಸರ್ ಆಂಡ್ ಹೌದಾದ ಆನ್ಸರ್. ಅವು ಆನ್ಸರ್ ಆರು ಕೊರಿಯರತ್ತೆ. ಗ್ಲಾಸ್, ಕನ್ನಡಿದ ಗ್ಲಾಸ್, ಕಿಟಕಿದ ಗ್ಲಾಸ್. ಸೊ ನಾವೀಗ ಮುಂದಿನ ಪ್ರಶ್ನೆಗೆ ಹೋಗ್ತಾ ಇದ್ದೇವೆ. ಬಾಗಿಲು ಕಣತ್ ಕೊರ್ಲೆ, ಬಾಗಿಲು ಕಣತ್ ಕೊರ್ಲೆ. ಯಾನೋರ್ತು ಕಣಪಿನಿ ಬಾಗಿಲು? ಬಾಗಿಲು ಇಲ್ಲ, ಲಜ್ಜೆ ಇರಡ. ಚಲಿಸುವುದು ಇಲ್ಲ, ಹಾಡುವುದು ಇಲ್ಲ, ಆದರೆ ಎಲ್ಲರನ್ನು ನೋಡುವುದು. ಏನದು? ಅವು 5,000 ಹೆಜ್ಜೆ ಕ್ಯಾನ್ಸಲ್. ನನ್ನ 5,000 ಕ್ಯಾನ್ಸಲ್ ಹೆಜ್ಜಿಲ್ಲ. ಗ್ಲಾಸ್ ಬಂತಿಜಲ್ಲ, ಕಂಡಿ ಬಂತೀನಿ. ಓಕೆ, 5,000ವನ್ನು ಮೈನಸ್ ಮಾಡಲಾಗಿದೆ. ಆರು ಗ್ಲಾಸ್ ಬಂತಿಜಲ್ಲ. Correct correct correct. ಸಂಪತ್ತ ನಿಶಾನ್ ದಾದಿ ಇರ್ನ ಬಣದಲ್ಲಿರಿ. ಚಲಿಸುವುದೂ ಇಲ್ಲ, ಹಾಡುವುದೂ ಇಲ್ಲ, ಆದರೆ ಎಲ್ಲರನ್ನು ನೋಡುವುದು. ಏನದು? ನಾರಾಯಣ್ ಕುಲಾಲ್ ಎಬೆ ಬಣದಲ್ಲಿರಿ. ಶಾನ್ ಎಬೆ ಇನ್ನ ಬಣದಲ್ಲಿರಿ. यो यो हनी सिंह बता रहे, hi hi sir, how are you? यो यो हनी सिंह, कैसे है आप? ठीक है? एक लाइक दे के सपोर्ट कीजिए। Dakshan Kulal, answer is there, but not your answer. Answer is there, but not your answer. Yo yo Honey Singh A sir ಪಣೊಂದುಲ್ಲೆ. Hi sir ಪಣೊಂದುಲ್ಲೆರ್. ಶ್ರೀನಾಥ್ ಕನ್ನಡಿ ಪಣೊಂದುಲ್ಲೆರ್, ತಪ್ಪು. ಮುದ್ದು C C camera ಪಣೊಂದುಲ್ಲೆರ್. ಸಂಪತನೆ ಕಣ್ಣು ಪಣೊಂದುಲ್ಲೆರ್. ಕುಲಾಲ್ ಸಿಸ್ ಕನ್ನಡಿ ಪಣೊಂದುಲ್ಲೆರ್, ತಪ್ಪು. ಯೋ ಯೋ ಹನಿ single, thank you. Like नहीं दिया आपने अभी तक. ಸಂಪತ್ತನ್ನೇ ಮೋನೆ ಪಣೊಂದುಲ್ಲೆರ್. ಸುಮಯ ಬಡ್ಡಿ ಬತ್ತೀರ್. Hi Sumaya, how you? Hello, welcome to live. Please give a like, hit a like button. Thank you. ಸಮಯ ಮುದ್ದು ಅನ್ನ ನಾಪತ್ತೆ ಪಣೊಂದುಲ್ಲೆರ್. ನಾರಾಯಣ ಕ್ಯಾಮರಾ ಪಣೊಂದುಲ್ಲೆರ್. Correct answer camera. ಮನ್ಪೀಶ್ವರ ಮುಲ್ಲೆ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಕ್ಯಾಮರಾ ಪಣೊಂದುಲ್ಲೆರ್, ಕರೆಕ್ಟ್. ಯೋ ಯೋ ಹನಿ ಸಿಂಗಲ್ ತಂಬು ಕೊಡ್ತೇವೆ. Thank you so much. Rakshan Kulal camera ಪಣೊಂದುಲ್ಲೆರ್. 5,000 ಹೋಗಿದೆ. ಯಾರಿಗೆ? ನಾರಾಯಣ ಕುಲಾಲ್ರಿಗ ಅಂತ. ನಾರಾಯಣ್ ಭಾವನಿಗೆ 5,000 ಹೋಗಿದೆ. ಸೊ ಈ ಪ್ರಶ್ನೆಯನ್ನು ನಾವು ಇಲ್ಲಿ ಮುಗಿಸುವ, ಇನ್ನೊಂದು ಪ್ರಶ್ನೆಗೆ ಹೋಗುವ. ಯಾನು ಪಂತೆ ಸುರು ಬಂದು ಸಂಪತ್ತನ್ನೇ ಪಂಡಿರು ಅಂದೆ ಪಂತಾರ. 5,000 ಇರೇ ಗಾಡೇನಿ ಚೇಂಜ್ ಬಂತೆ ಅನ್ ಕ್ಯಾಮರಾ ಅಂತ ಬಂತಾರ. Okay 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 okay. ಐದು ದುಂಬು ನಾರೇನು ಬಂತೀರಿ? ಹಿರಿಯರ್ ದುಂಬು ನಾರೇನು ಬಂತೀರಿ? ಪಂಡ C C camera wrong answer. ಖಾಲಿ ಕ್ಯಾಮರಾ ಪನೋಡ ಐಕ್. ಓಕೆ, ಅವು ಬೋರ್ಡನ್ನ ತೂಕ 5,000 ಕ್ಯಾನ್ಸಲ್ ಅನ್ಬೇಕು ಮಾತಾಡಿಲ್ಲ. ಯಾನ್ ಪೋಪೆ ಅಂದ್ರೆ ಏಜಿಜೆ ಪೋಚಿ. ಕುಲಾಲ್ ಸಿಸ್ ಮದ್ದು ಮುದ್ದು ಪಲ್ಲೆ ಆನ್ಸರ್ ಪಣೊಂದುಲ್ಲೆರ್. ಭಾಗ್ಯಶ್ರೀ ಅಣ್ಣ ಪಾತೆರ್ಲೆ ಪಣೊಂದುಲ್ಲೆರ್. ಯಾನ್ ಪೋಪೆ ಪಣೊಂದುಲ್ಲೆರ್. ತಪ್ಪು ತಪ್ಪು. ಓಲ್ ಮಾರೆ ಯಾನ್ ಪಂತೆ ಪಣೊಂದುಲ್ಲೆ. ಓ ಅಂದೆ ಮುದ್ದು. ಯಾನ್ ಬಾಲತ್ತ ಸುಲಭದ ಕೇಳ್ನೆ ಕ್ವಶನ್ ಇತ್ತೆ ಇರೆಗೊಂಜಿ ಸುಲಭದ ಕೇನ್ವೆ. ಕುಲಾಲ್ ಸಿಸ್ ದೂರ ಪೋಪಿನಿ ಸಂಪು ಕೇನೊಂದುಲ್ಲೆರ್. ಬರುವಂತಿಲ್ಲ, ಹೋಗುವಂತಿಲ್ಲ, ಚಲಿಸುವಂತಿಲ್ಲ, ಆದರೂ ಕಾಲ ಸಾಗುತ್ತೆ. ಏನದು? ಒಂದು ಕೋಡ್ಯಾರ ಉತ್ತರ ಬೈದು ನಂದು ಕೆನ್ನ ಮಾತಾ ಕ್ಯಾನ್ಸಲ್ ಆವೊಂದುಂಡು. ಒಂದು ಸಿ ಸಿ ದೆಪ್ಪುಲೆ ಕ್ಯಾಮರಾ ದಿವೊನ್ಲೆ ಅವಂಚ ಆಪುಜಿ. ಕಾಲ್ ಕ್ರೇಜಿ ರೈಡರ್ ಬರ್ತೀರಾ. Hi call crazy rider, how you? Where are you from? Please give a hit button, like hit button, hit like button. And Sampath Pujari ಮುದ್ದು ಈರು ಬಾಲತ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಟೈಮ್ ಪಣೊಂದುಲ್ಲೆರ್. Correct answer Srinath. Time is the right answer. ಸಮಯ ಗಡಿಯಾರ ಸರಿ. ಶ್ರೀನಾಥ್ ಸಮಯ ಸರಿ. ಫಿಶ್ ಫಾರಂ ಗಂಟೆ ಸರಿ. ನಾರಾಯಣಗುಳ ಸಮಯ ಸರಿ. ಕಲ್ crazy rider Mandya. Okay, thank you sir, thank you. ನೀವು ಬಂದು ನಮ್ಮ ಲೈವಿಗೆ ನಮಗೆ ತುಂಬ ಖುಷಿಯಾಗಿದೆ. ನಮ್ಮನ್ನು ನೀವು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ನೀವೆಲ್ಲಾದರೂ ನಿಮ್ಮ ಚಾನೆಲ್ ಇದ್ದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಚಾನೆಲ್ ಇಲ್ಲ ಅಂದರೆ ಈಗಲೇ ಮಾಡಿ, ತೊಂದರೆ ಇಲ್ಲ. ಮುದ್ದುಶ್ರೀ ತೆಲ್ತೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಕಲ್ಲತ್ತಿ ಪನೊಂದುಲ್ಲೇರು. ಶ್ರೀನಾಥ್ ಆಂಡ್ ಪನೊಂದುಲ್ಲೇರು. ಮನ್ಪೇಶ್ವರಂ ತೆಲ್ತೊಂದುಲ್ಲೇರು. ಒಂದು ವೇಳೆ ನೀವು ಲೈಕ್ ಮಾಡಿಲ್ಲ ಅಂದರೆ ಲೈಕ್ ಮಾಡಿ. ಮಂಡ್ಯ ಹುಡುಗ ಮುದ್ದುಶ್ರೀ ಮಾತೆಲ್ಲ ರೆಡಿ ಉಳ್ಳೇರು ಪನೊಂದುಲ್ಲೇರು. Okay, next question. ಒಂದು ಮನೆಗೆ ಎರಡು ಬಾಗಿಲು, ನಾನಾ ರೀತಿಯ ಆಹಾರಗಳು ಒಳಗೆ ಹೋಗುತ್ತವೆ, ಏನದು? ಒಂದು ಮನೆಗೆ ಎರಡು ಬಾಗಿಲು, ನಾನಾ ರೀತಿಯ ಆಹಾರಗಳು ಒಳಗೆ ಹೋಗುತ್ತದೆ, ಏನದು? ಯಾನು ಹುಷಾರ್ ಬಂದ್ರು ಶ್ರೀನಾಥ್, ವೆರಿ ಗುಡ್. ಮನ್ಪೀಶ್ ಫಾರಂ ಎಂಕ್ 5000 ಬೊಡ್ಚಿ ರಡ್ಡರೆ ಕೊಲ್. ಕಲ್ಲು ಕ್ರೇಜಿ ರೈಡರ್ ಕಲ್ಲ K 11, KA 11 crazy rider Karnataka 11. Okay. ಊಟ ಆಯ್ತಾ ಹಾಕೇನಂದ್ರೆ, ನಮ್ಮದು ಊಟ ಆಯಿತು, ನಿಮ್ಮದು ಆಯ್ತಾ? ಎಂಥ ಪದಾರ್ಥ ಇತ್ತು ನಿಮಗೆ? ನಾವು ರೈಸ್ ಮತ್ತು ಆಮ್ಲೆಟನ್ನು ತಿಂದಾಯಿತು. ಓಕೆ. ಸಂಪತ್ತನ ಕೋಳಿ ಬಣದುಲ್ಲೇರು. ನಾರಾಯಣ ಕುಲಾಲ್ ಬಾಲಿ ಬಣದು ಬಾಯಿ ಬಣದುಲ್ಲೇರು. ಕರೆಕ್ಟ್ ಆನ್ಸರ್ ನಾರಾಯಣ್ ಕುಮಾರ್. ಐದು ಶ್ರೀನಾಥ್ ಕೊಡ್ತೀರಿ ಬಾಯಿ ಪಂಡದು. ಅರೆಗೆ 5000 ಪೋಂಡು. 5000 ಶ್ರೀನಾಥ್ಗೆ ಹೋಗಿದೆ. ಮನ್ ಫಿಶ್ ಫಾರಮ್ ಯಾನ್ ಪಂತೆ ಪಣದುಲ್ಲೇರು. ದಾದ ಬಾಯಿಂದ ಬಂಡಾರೆ ಮನ್ ಫಿಶ್ ಫಾರಮು. ಶ್ರೀನಾಥ್ ಮನ್ ಫಿಶ್ ಫಾರಂ ಪಂತಿಜರಿ, ಅವು ಕ್ವಶನ್ಗೆ ಆನ್ಸರ್ ಕೊಡ್ತಿದ್ದಾರೆ ಅವು. ಗಂಟೆ ಓಕೆ, ಗಂಟೆ ಓಕೆ. ಅಂಡ ಬಾಯಿಂದ ಬಂತಿಜಾರ ಅಚ್ಚೆ ಇರು ಬಾಯಿ ನಾಳೆ ಬಿದ್ದಾವರ್ದಾರೆ ಇಜ್ಜದ. ಮುದ್ದೆ ಆ್ಯಂಡ್ ರೈಸ್ ಬಂದ್ರೆ ವಾ, ವೆರಿ ಗುಡ್. ನಾವು ಸಹ ಮುದ್ದೆ ತಿಂದೆವು ಮೊನ್ನೆ. ಬ್ಯಾಂಗ್ಳೂರು ರೆಸ್ಟೋರೆಂಟ್ ಓಪನ್ ಆಗಿದೆ, ಸಾರಿ, ಮೈಸೂರು ಪ್ಯಾಲೇಸ್ ಅಂತ ಒಂದು ರೆಸ್ಟೋರೆಂಟ್ ಓಪನ್ ಆಗಿತ್ತು ದುಬೈಯಲ್ಲಿ. ಸೊ ನಾವು ಹೋಗಿ ಒಂದು ಊಟ ತಗೊಂಡ್ವಿ, ಅದರಲ್ಲಿ ಮುದ್ದೆ ಇತ್ತು, ಸೂಪರ್ ಇತ್ತು. ಶ್ರೀನಾಥ್ ಯಾನು ಹುಷಾರು ಬಂದುಲ್ಲೇರು. ಓಕೆ, ಚಪ್ಪಾಳೆ ತಟ್ಟೊಂದುಲ್ಲೇರು. ಮನ್ಪೀಶ್ ಪರಂ ತೆಲ್ತೊಂದುಲ್ಲೇರು. ರಕ್ಷನ್ ಕುಲಾಲ್ ಲೈಕ್ ಮಾಡಿದ್ದಕ್ಕೆ ಹೇಳಿ ಎಂದು ಬಂದ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಬಟನ್ ಒತ್ತಿ, ಇಲ್ಲದಿದ್ದರೆ ಮೊಬೈಲನ್ನು 2 ಸಲ ಒತ್ತಿ. ಡೆಮೋಗೆ tick tick like ಆಗ್ತದೆ, ಇಲ್ಲದಿದ್ದರೆ ಹಿಟ್ ಬಟನ್ ಒತ್ತಿ. ದಾನ ದಾದ ಮಲ್ಪುನ ಮೂಲು ಪಣದುಲ್ಲೆ. ಪಾತೆಲ್ಲ ಪಾತೆಲ್ಲ ಅಕ್ಕ ಇರುವುದು ಆದ ಮಲ್ಪು ಕೇಂದ್ರಜ್ಜಿ. ಕುಲಾಲ್ ಸಿಸ್ ಓ ಪೆದ್ದು ಓಲುಲ್ಲಾರು ಅಂದ್ ಪಣದುಲ್ಲೇರು. ಮುದ್ದು ಓ ಪೆದ್ದು ಓಲುಲ್ಲಾರು ಅಂದ್. ಸಂಪದನೆ ಮಹೇಶನ್ನ ಲೈವ್ ಇಜ್ಜ ಇರ್ನ ಪಣದುಲ್ಲೇರು. ಇಜ್ಜೆ ಇನಿ ಕುಲ್ಲಾಂಡೆ ಮಣಿಪೊಚ್ಚಿ ಕೇನೊಚ್ಚಿರು ಲೈವ್ ಇಜ್ಜ ಅಂದಾರ್ ಪೋವೆಡ್ಡ ಮಿನ್ ಲೈವ್ ಮನ್ಪೆರ ಪಿರ. K 11 crazy rider your village ಕೇನಂದ್ರೆ, actually we are from Karnataka, sorry Mangalore, Farangipete. Farangipete ಗೊತ್ತುಂಟಾ ನಿಮಗೆ? BC road ಗೊತ್ತುಂಟಾ? ಇಲ್ಲದಿದ್ದರೆ ಬಂಟ್ವಾಳ. ಮೂರು ಮೂರು ಹೆಸರು ಬರ್ತದೆ. ಮುದ್ದು ಶ್ರೀ ಕಂಪು ಸಂಪು ಕಂಪನ್ನ ಪಣದಲ್ಲೇರು. ರಕ್ಷಣ್ ಕುಲ ಲೈವ್ ಓಪನ್ ಮಲ್ತದು ಲೈಕ್ ಮಲ್ತದು ತೊಜಪಾಲೆ. ಅವು ಬೊರ್ಚಿಮೆ ಅವು ಕೆಂಪು ಫ್ಲ್ಯಾಗ್ ಬರ್ಪುಂಡು. ಎಂಕಲ್ನ ಮೂಲು ನೆಟ್ವರ್ಕ್ ಒಂಜತ್ತ ಮುರಣಿಯರ ಏನಂಚ ಮೆಸೇಜ್ ಮಂತೆ ಕೆಂಪು ಫ್ಲ್ಯಾಗ್ ಬರ್ತದೆ. ಮನ್ಪೀಶ್ವರಂ ಜ್ವರ ಸಂಪತ್ತನ್ನ ಪನೊಂದುಲ್ಲೆರ್. ಓ ಅಂದೆ ಮರ್ದುಪುರ ಕಣತರೆ ಮಾತ್ರೆ ತೊಂದರೆ. K 11 crazy rider ಗೊತ್ತು ಪನೊಂದುಲ್ಲೆ. ಓಕೆ, ಫರಂಗಿಪೇಟೆ ಗೊತ್ತಿದ್ರೆ ಅದೇ ನಮ್ಮ ಊರು. ಆದರೆ ನಾನು ಈಗ ಲೈವ್ ಮಾಡೋದು ದುಬೈಯಿಂದ. ಮುದ್ದು ಭಾಗ್ಯಶ್ರೀ ಇಲ್ಲದಿದ್ದರೆ ಮೊಬೈಲ್ಗೆ ಗುದ್ದಿ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಮುದ್ದು ಇರೇನ ಜಾಸ್ತಿ ಆಂಡ ಕಮ್ಮಿ ಮಲ್ಪುಲೆ ಪನೊಂದುಲ್ಲೆರ್. ಮನ್ಪೇಶ್ವರಂ ಗುದ್ದಿ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ತೆಲ್ತೊಂದುಲ್ಲೆರ್. ನಾವೊಂದು ಪ್ರಶ್ನೆ ಕೇಳಿದ್ದೇವೆ ಮಂಡ್ಯದವರೇ. ನಿಮ್ಮ ಹೆಸರು ಅದೇ ಅಲ್ವಾ? ಎಂಥದ್ದು ಅದು? ಉತ್ತರ ಬಂತು. ಓಕೆ. ಅರಸನ ಮುಂದೆ ನಿಂತು ಆಡೋ ರಾಜದೂತನು, ಏನದು? ಅರಸನ ಮುಂದೆ ನಿಂತು ಹಾಡೋ ರಾಜದೂತನು. ಮನ್ಫಿಶ್ ಮನ್ಫಿಶ್ ಫಾರಂ ಕಮ್ಮಿ ಆಂಡ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ನೆಕ್ಸ್ಟ್ ಕ್ವೆಶ್ಚನ್ ಪಣೊಂದುಲ್ಲೆರ್. ಅರಸನ ಮುಂದೆ ನಿಂತು ನಿಂತು ಹಾಡೋ ಹಾಡೋ ರಾಜದೂತನು, ಏನದು? ಯಾರದು ಹೇಳಿ? ಅಣ್ಣ ಜಾಗ್ರತೆ ಮಲ್ಪುಲೆ ಪಣೊಂದುಲ್ಲೆರ್. ಹಾಂ, ಜ್ವರ ಕೊತೆ, ಕರೆಕ್ಟ್ ಕರೆಕ್ಟ್. ಕಮ್ಮಿ ಆಂಡ್ ಪಣೊಂದುಲ್ಲೆರ್. Okay okay okay. Next question ಪಂಡೆ. ಅರಸನ ಮುಂದೆ ನಿಂತು ಹಾಡು ರಾಜದೂತನು, ಏನದು? ಸಹನಕ್ಕೆ ಎಂಬತ್ತಿರು ಮಂತ್ರಿ ಪಣೊಂದುಲ್ಲೆರ್, ತಪ್ಪು. ಆಯಿಷಾನ ಎಂಚೊಲ್ಲರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು. ಸಂಪತ್ತನ್ನೇ ಮಂತ್ರಿ ಪಣೊಂದುಲ್ಲೆರ್, ತಪ್ಪು. ನಮ್ಮ ಮೇರು ಬಲ್ತೇರ ಅಂದ ತಮ್ಮ ಅಕ್ಕ ಮಲ್ಲಿಕಕ್ಕ ಬಲ್ತೇರ ಅಂದ. ಮುದ್ದು ಭಾಗ್ಯಶ್ರೀ ಮಂತ್ರಿ ಪಣೊಂದುಲ್ಲೆರ್, ಮಂತ್ರಿ ತಪ್ಪು. ಆ್ಯಕ್ಚುಲಿ ಪ್ರಶ್ನೆ ಕೇಳಿ ಕರೆಕ್ಟ್ ಮೆಲ್ಲ ಪನ್ಪ್ಯಾನ್. ಅರಸನ ಮುಂದೆ ನಿಂತು ಹಾಡೋ ರಾಜದೂತನು ಯಾರು? ಏನದು? ಏನದು? ಯಾರು? ಏನದು? Clue ಕೊರ್ಲೆ ಪನೊಂದುಲ್ಲೆರ್. Country ಕಂತ್ರಿ ಸಂಪತ್ತನೆ ಮುದ್ದು ಎನ್ನ ಮಂಡೆಗೆ ಪಾಡುವೆ, ಇರ್ನ ಮಂಡೆಗೆ ಪಾಡುವೆ, ತೂಲೆ ತಪ್ಪು ಪಂಡರಡ ಅಂದ್ ಪನೊಂದುಲ್ಲೆರ್. ಮುದ್ದು ಅನ್ನ ಆದಿಪ್ಪು ಪನೊಂದುಲ್ಲೆರ್. ಶ್ರೀನಾಥ್ ಪುಂಗಿ ಆದುಪ್ಪು ತಪ್ಪು. ಮನಸ್ಸು ಫಿಶ್ ಫಾರಂ ತೆಲ್ತೊಂದುಲ್ಲೆರ್. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೇನೆ ಯಾರು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆಗ್. ನಾರಾಯಣ ಕುಲಾಲ ಸೊಲ್ಲೆ ಪನೊಂದುಲ್ಲೆರ್ ತಪ್ಪು. ಕ್ಲೂ ಬೋಡ ಸಂಪು ಅನ್ನ ಕನ್ನ ಅನ್ನ ಸಂಪು ಕಂಪು ಅನ್ನ ತೂಲೆ ಇರೇನು ಪನೊಂದುಲ್ಲೆರ್. ಮನ್ಫಿಶ್ ಕೆಲೆಂಜಿ ಪನೊಂದುಲ್ಲೆರ್ ತಪ್ಪು. ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ಶ್ರೀಶೈಲ್ ಉಗರ್ ಬತ್ತೀರ ಆಯ್ ಸರ್ ಪನೊಂದುಲ್ಲೆರ್. ಆಯ್ ಶ್ರೀಶೈಲ್, ಕಿಂಚ ಉಲ್ಲರ್ ಸೌಖ್ಯನೇ? ಯಾನ್ ಇತ್ತೆ ಇರ್ನ ಪುದರ್ ನೆನಪು ಮನ್ಪುನೆಟ್ ಇತ್ತೆ. ಇರ್ನ ಸಿಸ್ ಸಹನಾತೆ ಬತ್ತೆರ್. ಸೊ ಈರ್ ದಾನೆ ಬೈಜಾರ ಪಂಡದು. ಲೈಕ್ ಕೊರ್ತು ಜನ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much. ಕೋಡೆ ಪಂತಂದಂಡ ಮಾಪ್ ಮಲ್ಪಲೆ. ರಕ್ಷನ್ ಕುಲಾಲ್ ಇರೇದು ಕಂಟ್ರಿ ದನಿ ನೆನಪು ಅಂದ್ ಪನೊಂದುಲ್ಲೆರ್. ತೂಲ ಎಂಕ್ ಕಂಟ್ರಿ ಪಂಡದ ಎಂಕ್ ನೆನಪು ಬರ್ಪುನಿ. ಯಾನ್ ತೂಲ ಕಂಟ್ರಿ ಪಾಡುವೆ ಬಯ್ಯಾನಗ ಐಕ್. ಆ್ಯಕ್ಚುಲಿ ಊಟ ಸರ್ ಪನೊಂದುಲ್ಲೆರ್. ಊಟ ಆಯ್ತು, ಊಟ ಆಯ್ತು. ನಿಮ್ದಾಯ್ತಾ? ಇಂಜ ಕಜಿಪು ಸಂಪತ್ತನ್ನೇ ಮುದ್ದು ಕಂದ ಮುದ್ದು ಕುಂದಾಪುರ ಕೊಣದು ಬುಡ್ಪೆವರ. ಚಿಲ್ಲು ಟಿವಿ ಬತ್ತೀರಿ 22 ಲೈಕ್ ಮೀ ಪನೊಂದುಲ್ಲೆರ್. Okay, thank you so much Chillu TV, welcome to our live. ನಿಮಗೆ ಪ್ರಶ್ನೆ ಈಗ ಕೇಳಿದ್ದೇನೆ ನಾನು. ಅರಸನ ಮುಂದೆ ನಿಂತ ಆಡ ರಾಜದೂತನು ಏನದು? ಅರಸನ ಮುಂದೆ ನಿಂತು ಹಾಡೋ ರಾಜದೂತನು ಏನದು? ಚಿಲ್ಲು TV ಆಯ್ ಫ್ರೆಂಡ್ಸ್ ಪನೊಂದುಲ್ಲೆರ್. ಸಂಪತ್ ಪೂಜೆ ಸಂಪತ್ತನ್ನೇ ಪೆಗ್ ಮಾರುವ ಪನೊಂದುಲ್ಲೆರ್. ಮುದ್ದು ಅವು ಪಾಂಡದ ಆಯ್ ಗೌತಮಿ ಅಕ್ಕ ಪನೊಂದುಲ್ಲೆರ್. ಓಕೆ, ಆಯ್ ಗೌತಮಿ ಅಕ್ಕ, ಎಂಚ ಉಲ್ಲರ್, ಹೇಗಿದ್ದೀರಿ? ಮನ್ಪೀಶ್ ಫಾರಂ ಬುಡ್ಲೆ ಸಂಪತ್ತನ್ನ ಪನೊಂದುಲ್ಲೆರ್. ಮುದ್ದು ಮನ್ಪೀಶ್ ಫಾರಂ ಅಣ್ಣನಿಗೂ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್. ಎಸ್, ನಾವೆಲ್ಲರಿಗೂ ಸಪೋರ್ಟ್ ಮಾಡ್ತೇವೆ. ಆದರೆ ಡೇ ಟೈಮಲ್ಲಿ ಮತ್ತು ವೀಕ್ ಡೇಸಲ್ಲಿ ನಮಗೆ ಲೈವ್ಗೆ ಹೋಗ್ಲಿಕ್ಕೆ ಆಗಲ್ಲ. ಯಾಕಂದರೆ ನಮ್ಮ ಬೆಳಿಗ್ಗೆ 8ರಿಂದ 6 ಗಂಟೆ ಡ್ಯೂಟಿ ಇರ್ತದೆ. ಅದರ ನಂತರ ನಾವು ಏನಾದರೂ ಸ್ವಲ್ಪ ಅಡಿಗೆ ಬಿಡಿಗೆ ಮಾಡಿ ಸ್ವಲ್ಪ ಜಿಮ್ ಗಿಮ್ ಹೋಗಿ ಊಟ ಮಾಡಿ ಎಲ್ಲ 7 ಗಂಟೆಗೆ ಮತ್ತೆ ಲೈವಿಗೆ ಕೂತ್ಕೊಳ್ಬೇಕಾಗ್ತದೆ. ಅದಕ್ಕೋಸ್ಕರ so sorry. Sunday ದಿವಸ ನಾವು ಬರ್ತೇವೆ ಎಲ್ಲರ ಲೈವ್ಗೂ ಸ್ವಲ್ಪ ಆದರೂ. ಶ್ರೀನಾಥ ಬೆಂಕಿ ಕಡ್ಡಿ ಬಂದ್ರೆ ತಪ್ಪು. ಮುದ್ದು ಇರ್ನ ಅಜ್ಜರು ಉಲ್ಲೇರ ಕುಂದಾಪುರ ಸಂಪನ್ನ ಪನೊಂದುಲ್ಲೆರ್. ಹಾಯ್ ಗೌತಮಿ ಸಿಸ್ ಪನೊಂದುಲ್ಲೆರ್. ಫಿಶ್ ಫಾ ಓಕೆ ಮನ್ ಫಿಶ್ ಫಾರಂ ಒಂತೆ ಬೋಡ್ತೀನಿ ಒಂಜಿ ಕೆ. ಸೊ ನಮ್ಮ ಚಾನೆಲ್ ಏರ್ ಮಾತ ಉಲ್ಲರ ಅರೆನೋಲ ಸಬ್ಸ್ಕ್ರೈಬ್ ಮಲ್ತೆ ಜಡ ಪ್ಲೀಸ್ ಮನ್ಪುಲೆ, ಅರೆಗ್ ಸಪೋರ್ಟ್ ಮನ್ಪುಲೆ. ಅರ್ನ ಒಂಜಿ ಕೆ ಆಡು ಐದು ಕಾರ್ ನಂಗೆ ಒಂಜಿ ಕೆ ಮನ್ಪೆ ಸಪೋರ್ಟ್ ಮನ್ಪುವೆರ್. ಅವೇ ಮಾತೆರೆಗಳ ಒಂಜಿ ಎನ್ನ ವಿನಂತಿ. ಏರ್ ಮಾತ ಅರೆನ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಮನ್ಪುಲೆ. ನಿಕಡ ನಾಲ್ ನಾಲ್ ಐಡಿ ಇತ್ತಿನ ನಾಲ್ ನಾಲ್ ಐಡಿ ಇಡ್ಲ ಮನ್ಪುಲೆ. ಓಕೆ, ಇರ್ನ ಅಜ್ಜೆರ್ ಉಲ್ಲೇರ ಕುಂದಾಪುರಡು ಸರಿತನ ನಾಯಿ ಗೌತಮಿ ಸಿಸ್ ಪನೊಂದುಲ್ಲೆರ್. ಸಂಪತ್ ಪಿಶ್ ಸಂಪತ್ ಪೂಜೆ ಸಂಪತ್ತನ್ನೇ ಮುದ್ದು ಈರ್ ಕುಲ್ಲುವರ ಅವರ ಅಬತರ ಪೋಯೆಡು ಪಿರೇಡುನ ಪೊಯ್ಯೆಡು ಪಿರೇಡುನ ಅಂದ್ ಮುದ್ದಕ್ಕ ತೆಲಿಪುವೆರ್. ಫಿಶ್ ಫಾರಂ ಅಂದ್ ಪನೊಂದುಲ್ಲೆರ್. ಮುದ್ದಕ್ಕ ಅಡಿಗೆ ಮಾಡಿದರೆ ನಂಗೂ ಊಟ ಕೊಡಿ ಅಂದ್ ಪನೊಂದುಲ್ಲೆರ್. ಸೊ ನಿಮಗೆ ಎಷ್ಟು ಬೇಕು ಮನ್ ಫಿಶ್ ಅನ್ನ ಎಷ್ಟು ಬೇಕು ಕೇಳಿ ನನಗೆ ಹೇಳಿ. ನನಗೆ 59 ಶ್ರೀನಾಥ್ ಡಿಲೀಟ್ ಮಾಡ್ತೀರಿ. ಮಣಿಪೀಶ್ವರ ಯಾಲ್ನ ಮಲ್ಪುವೆ ಬಂಡೇರು. ಮಣಿಪೀಶ್ವರಂ ತೆಲ್ತೊಂದುಲ್ಲೆರ್. ಮುದ್ದು ನಾರಾಯಣ್ ಕುಲಾಲ್ ಕ್ಲೂ ಕೊರೊಂದುಲ್ಲೆರ್. ಎಲ್ಲರಿಗೂ ನಮಸ್ತೆ. ಯಾರೆಲ್ಲ ನಮ್ಮ ಲೈವ್ ನೋಡ್ತಿದ್ದೀರಾ, ನಾನು ಪಿನ್ ಮಾಡಿದ್ದೇನೆ ಒಂದು I D Mann fish farm ಅಂತ. ಅವರ ಚಾನೆಲಿಗೆ ಸ್ವಲ್ಪ ಸಬ್ಸ್ಕ್ರೈಬರ್ ಅಗತ್ಯ ಇದೆ. ಮೋನ್ ಸಾರಿ, ಅವರ ಒಂದು ಟಾರ್ಗೆಟ್ ರೀಚ್ ಮಾಡಲಿಕ್ಕೆ. ಸೊ ಅವರಿಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ, ಎಲ್ಲರೂ ಸಪೋರ್ಟ್ ಮಾಡಿ. ನಿಮ್ಮಲ್ಲಿ 2 3 4 I D ಇದ್ದರೆ ಎಲ್ಲದರಲ್ಲೂ ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೆ ಹೆಲ್ಪ್ ಮಾಡಿ ಅವರ ಟಾರ್ಗೆಟ್ ರೀಚ್ ಮಾಡಲಿಕ್ಕೆ. Thank you so much. ತುಳುಟು ಪನೊಡು ನಿಜದ ಸಂಪತ್ತನ್ನೇ ಮುದ್ದುಗು 2 ಕಿಲೋ ಅರಿ ಬೋಡಿ ದಿನಕ್ ಇರೆಗ್ ಆವಂದಿಯೇ ಪನೊಂದುಲ್ಲೆ. ಸಂಪತ್ತನ್ನೇ ಮುದ್ದುಗು 2 ಕಿಲೋ ಅರಿ ಬೋಡಿ ದಿನಕ್ ಮುದ್ದು ಸಂಪಣ್ಣ ಗುದ್ದುವೆ ತೂಲೆ ಪನೊಂದುಲ್ಲೆರ್. ನಾರಾಯಣನ್ನೇ ಸಬ್ಸ್ಕ್ರೈಬ್ ಡನ್ ಪನೊಂದುಲ್ಲೆರ್. Okay, thank you so much. ಇವತ್ತೊಂದು ಅವರಿಗೆ ಒಂದು 10 20 ಸಬ್ಸ್ಕ್ರೈಬ್ ಸಿಗಲಿ ನಿಮ್ಮೆಲ್ಲರಿಂದ ಎಲ್ಲರ ಕಡೆಯಿಂದ. ನಾಳೆ ಬೆಳಿಗ್ಗೆ ಅವರು ನಾಳೆ ಲೈವ್ಗೆ ಬಂದವರು ಹೇಳಬೇಕು. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀರಾ ಕಾಮೆಂಟ್ ಹಾಕಿ @NaveenTuluVlogs ಅಂತ. ಅವ್ರಿಗೆ ಗೊತ್ತಾಗ್ತದೆ ನಮ್ಮ ಸಬ್ಸ್ಕ್ರೈಬರ್ ಬಂದು ಮಾಡಿದ್ದಂತ. ಆಯಿತಾ? ಏರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪರ ಕಾಮೆಂಟ್ ಮನ್ಪುಲೆ @Naveen Tulu vlogs ಅಂದ್. Okay, thank you. Iman Fatima ಬತ್ತೀರ, hello ಪಣೊಂದುಲ್ಲೆರ್. Hi Iman Fatima, how are you, where are you from? Welcome to my live. You are okay. Please hit a like button and support. If you are not subscribe my channel, please subscribe and support. Thank you so much. ಯಾನು ಕೇಂದಿನ ಪ್ರಶ್ನೆ ಒಡೆ ಬೋತುನು ಉತ್ತರ ಏರ್ನಲೆಜ್ಜ ಸಂಪನ್ನೆ ಬಲ್ತೇರು ಒಣಗುಲ್ಲೇರು. ಮುದ್ದು ಈರು ಕಾರ್ಲದ ಒರ ತಿಕ್ಕುಲೆ ಎಂಕ್ ಸಮ ಪಾಡುವೆ ಇರೆಗ್ ತೂಲೆ ಅವನು. ಅಯ್ಯೋ ದೇವರೇ. ಮುದ್ದು ಭಾಗ್ಯಶ್ರೀ ತೇಲ್ತೊಂದುಲ್ಲೆರ್, ಕಾರ್ಲ ಮುಟ್ಟ ಬರೋದು. Iman friends, I am from Pakistan. Okay, thank you so much, thank you so much for our watching our live. Naren Kulal clue ಕೊರ್ಲೇಕ್ ಪನೊಂದುಲ್ಲೆರ್. आपने लाइक नहीं दिया होगा तो एक लाइक दीजिए, ऐसा ही मेरा चैनल को सब्सक्राइब कीजिए। Thank you so much. ಮುದ್ದು ಪಾಪದ ಬಾಲೆಗ್ ಹಾಕುವರ ಸಂಪನ್ನ ಪನೊಂದುಲ್ಲೆರ್. ಮನ್ಫಿಶ್ ಫಾರಂ ಆ ಸಂಪನ್ನ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಅಲಯ ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ಆ ಓಕೆ, ಕ್ಲೂ ದಾದ ಗೊತ್ತುಂಡಾ? ನಮ್ಮ ದಿನೋಲ ಕೇನುವ ಅವು ಗಾಲಿಡ್ ಬರ್ಪುಂಡು ಮಾತ್ರ. ಕ್ಲೂ ಕೊರಿಯಾರ ಕೇನು. ಎಲೆನ್ ಸಿಸ್ ಮುದ್ದು ವಾಪಸ್ ಪಾ ಮದ್ದು ಮುದ್ದು ಪಾಪನ ಇರು ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ರೇಡಿಯೋ ಬಂದ ಆಂಡ್ ಉತ್ತರ. ಶ್ರೀನಾಥ್ ಐತ ಬೆರಿಕೆ ರೇಡಿಯೋ ಬಂತೀರು. ಮುದ್ದು ಯಾನ್ ಅಣ್ಣಗ್ ಸಪೋರ್ಟ್ ಮಲ್ಪುನು ಆರೇ ತೂಲೆಗೆ ಅಂದ್ ಪನೊಂದುಲ್ಲೆರ್. ಓಕೆ ಓಕೆ, ಸಪೋರ್ಟ್ ಮನ್ಪುಲೆ, thank you. ನಮ್ಮಿ ಆಫೀಸ್ ಬರ್ತೀರ. ಹಾಯ್ ನವೀನ್ ಬ್ರದರ್, ನಿಮ್ಮ ವಿಡಿಯೋಗೆ ಕಾಮೆಂಟ್ ಹಾಕಿ ಕನೆಕ್ಟ್ ಆಗಿರ್ವಿ, ದಿನ ಆಯಿತು ಆಯ್ತಾ ತಮ್ಮ ಅಂತ ಕೇಳಿದ್ದೀರಿ. 2 ದಿನ ಆಯಿತು ಆಯ್ತಾ ತಮ್ಮ ಅಂತ ಹೇಳಿದ್ದಾರೆ. Thank you so much ನಮ್ಮಿ ಹಾಬೀಸ್. ನಾನು ರಿಪ್ಲೈ ಮಾಡಿದ್ದೆ thank you ಅಂತ. ನಿಮಗೂ ನಾನು ಕನೆಕ್ಟ್ ಆಗಿದ್ದೇನೆ already. So thank you so much ನಿಮ್ಮ ಸಪೋರ್ಟಿಗೆ. ಈಗ ಒಂದು ಲೈಕ್ ಕೊಟ್ಟಿಲ್ಲ ಅಂದರೆ ಒಂದು ಲೈಕ್ ಕೊಡಿ. ನಾರಾಯಣ್ ಕುಲಾಲ್ ದಾದನ ಪಾಡ್ದೇರು. ಮುದ್ದುಶ್ರೀ ಕುಲಾಲ್ ಸಿಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಶೇರ್ ಆವಡ್ ಕಾಸು ಪನೊಂದುಲ್ಲೆರ್. ಒಟ್ಟಿಗೆ ಬತ್ತಿನ ಕತೆ. ಮನ್ಫಿಶ್ ಮುದ್ದು ಪಾಪ ಪನೊಂದುಲ್ಲೆರ್. ಬಂಗಾರು ಪುಟ್ಟ ಮುದ್ದು ಪನೊಂದುಲ್ಲೆರ್. ಶ್ರೀನಾಥ್ ಓಕೆ ಅತ್ತ ನಾರಾಯಣ ಮಾಮ ಪನೊಂದುಲ್ಲೆರ್. ಮನ್ಫಿಶ್ ಫಾರಂ ತೆಲ್ತೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಪನೊಂದುಲ್ಲೆರ್. ನಮಿತಾ ಒಬ್ಬೀಸ್ ಲೈಕ್ ಡನ್ ಪನೊಂದುಲ್ಲೆರ್. Okay, thank you Namita sis. ನಮ್ಮೀಸ್ ಒಬ್ಬಿ, ಸಾರಿ, ನೀವು ನಮ್ಮೀಸ್ ಅಂದರೆ ಹೆಸರೇ ನಮ್ಮೀಸಾ ಅಲ್ಲ ಬೇರೆ ಏನಾದರೂ ಉಂಟಾ ನಿಮ್ಮದು? ಯಾಕೆಂದರೆ ನಮಗೆ ಬ್ರದರ್ ಸಿಸ್ ಅಂತ ಹೇಳ್ಬೋದಲ್ಲ. ನಾನು ಕರೆಕ್ಟಾಗಿ ನೋಡಿಲ್ಲ, ವಿಡಿಯೋ ನೋಡಿಲ್ಲ ಜಾಸ್ತಿ. ಸಂಪತ್ತನ್ನು ಹಾಯ್ ಅಂದರು. ನಾರಾಯಣ ಕುಲಾಲ್ ಕುಸಿಟಿ ಕೊರುವೆ ಪಣೊಂದುಲ್ಲೆರ್. ಮುದ್ದು ಅನ್ನನ ಮಂಡೆಗೆ ಗುದ್ದುಲೆ ಪಣೊಂದುಲ್ಲೆರ್. ಬ್ಲೂ ಕೊಡು ತಮ್ಮ ಪಣೊಂದುಲ್ಲೆರ್. ಓಕೆ, ನಮ್ಮೀಸ್ನವರು ಬಂದು ನಮ್ರತಾ ಅಂತಾರೆ. ಓಕೆ ಓಕೆ, ನಮ್ರತಾ ಅಕ್ಕ, ಓಕೆ ನಮ್ರತಾ ಅಕ್ಕ ಅಂತ ನಾನು ಕರಿತೇನೆ, ಆಯಿತಾ? ನಮ್ರತಕ್ಕನವರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ. ಅವರ ಚಾನೆಲ್ ಉಂಟು. ಸೊ ಚಾನೆಲ್ ಇದ್ದವರು ಈಗಲೇ ಸಪೋರ್ಟ್ ಮಾಡಬೇಡಿ, ಚಾನೆಲ್ ಇಲ್ಲದವರು ಈಗ ಮಾಡಿ, ಚಾನೆಲ್ ಇದ್ದವರು ಅವರ ವಿಡಿಯೋ ನೋಡಿ ಮಾಡಿ, ಆಯಿತಾ? ಸಂಪತ್ತನ್ನು ಮುದ್ದು ಕಾರ್ಲಾರ್ದ ಮುಟ್ಟಿಯ ಬಣದುಲ್ಲೇರು. ಮುದ್ದು ಬಣದುಲ್ಲೇರು. ಸಂಪಣ್ಣ ಶ್ರೀನಾಥನ ನಾರಾಯಣ ಮಾಮ ಸಬ್ಸ್ಕ್ರೈಬ್ ಮಾಡಿ ಬಣದುಲ್ಲೇರು. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ನಾವು ಮುಂದಿನ ಪ್ರಶ್ನೆಗೆ ಹೋಗೋಣ. ನೆಟ್ ಆತು ಒಂದು ಇಜ್ಜಿ ಪ್ರಶ್ನೆ ಪುರ ಸುಲಭ ಸುಲಭ ಉಂಡವು. ಕೊಳದ ಒಳಗೆ ಒಂದು ಮರ ಹುಟ್ಟಿ ಬೇರು ಇಲ್ಲ ನೀರು ಇಲ್ಲ. ಕೊಳದ ಒಳಗೆ ಒಂದು ಮರ ಹುಟ್ಟಿ ಬೇರು ಇಲ್ಲ ನೀರು ಇಲ್ಲ. ಇಂಚಿನ ಪ್ರಶ್ನೆ ಎಂಕೆ ಗೊತ್ತಾ ಒಂದು ಜೋರವರು. ಒಂಜಿ ಪದ್ಯ ಪನ್ನೆ ಪಣದೊಲ್ಲೆರ್. ತೊಂದರೆ ಇಲ್ಲ ಹಾಗೆ ಕರಿ ತಮ್ಮ ಪಣದೊಲ್ಲೆರ್. ಮನ್ಪಿಶ್ ಪಾರಮ್ಮು ದಯಗ್ ಗುದ್ದು ಮುದ್ದು ಪಣದೊಲ್ಲೆರ್. ನಾಲಗೆ ಪಣದೊಲ್ಲೆರ್ ತಪ್ಪು. ಪದ್ಯ ಓ ಪನೊಡು ನಿಕುಲು ಕೇಳ್ನೆ ಇಂಕ ಅವು ಯಾನೆ ಪದ್ಯ ಪಂಡ ಇಂಕ ಇಂಕ ಇಷ್ಟ ತಿನ್ನನೆ ಪಲ್ಲ ಕಾಪುಡು. ನಿಕ್ಲೆ ಗೊತ್ತುನ್ನತೆ ಯಾನು ಓ ಪದ್ಯ ಪನ್ಪೆ ಅಂತ ಅವೇನು ತೂದು ನಿಕುಲು ಕೇನೋಡು. ಅನಿಸುತ್ತಿದೆ ಅವ. ನಮ್ಮ ನನ್ನ ಲೈವ್ ಪ್ರತಿದಿನ ಸಂಜೆ 6:30ಕ್ಕೆ ಇದೆ, ಬನ್ನಿ ಎಲ್ಲರೂ ಪಣದುಲೇರು. ನಮ್ಮೀಸ್ ಒಬಿಸಿ ಅವರ ಲೈವ್ ಸಂಜೆ 6:30ಕ್ಕೆ ಇದೆ ಅಂತೆ, ಎಲ್ಲರೂ ಹೋಗಿ. ಯಾಕೆಂದರೆ ನನಗೆ ಅಂತೂ ಹೋಗ್ಲಿಕ್ಕೆ ಆಗಲ್ಲ, ನಮಗೆ ಡ್ಯೂಟಿ ಇರ್ತದೆ. ಸೊ ನೀವೆಲ್ಲರೂ ಹೋಗಿ ಅವರಿಗೆ ಸಪೋರ್ಟ್ ಮಾಡಿ ನಮ್ಮ ಪರವಾಗಿ. ನಮ್ಮ ವೈಫು ಮತ್ತು ವೈಫ್ ಬರ್ತಾರೆ, ತೊಂದರೆ ಇಲ್ಲ ನಮ್ಮ ಕಡೆಯಿಂದ, ಆಯಿತಾ? ಸಂಪತ್ತನ್ನ ಮುದ್ದು ಈರು ಮಲ್ಲ ಐಶ್ವರ್ಯ ರೈ ಆಗಿರುಂದುಲೇರು. ನಾರಾಯಣ ಕುಲಾಲ್ ಅನಿಸುತ್ತಿದೆ, ಓಕೆ ಯಾವ ಪಣದುಲೇರು. ಓಕೆ, ಚೂರು ಬೆಚ್ಚ ನೀರು ಉಂಡ ತುಪೆ. ಮಲ್ಲ ಸಾಂಗರ್ಲ ಸಿಂಗರ್ಲ ಕಾಪಡದ ಬೆಚ್ಚ ನೀರು ಉಂಡ ತೂಪೆ ಅನ್ನ. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ ಎಂತ ಮಧುರ ಯಾತನೆ, ಕೊಲ್ಲ ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು, ಸುರಿಯುವ ಸೋನೆಯೂ ಸೂಸಿದೆ ನಿನ್ನದೇ ಪರಿಮಳ. ಇನ್ಯಾರ ಕನಸಲು ನೀನು ಹೋದರೆ ತಲಮಲ. ಪೂರ್ಣ ಚಂದಿರ ರಜಾ ಹಾಕಿದ ನಿನ್ನಯ ಮೊಗವನು ಕಂಡ ಕ್ಷಣ, ನಾ ಕೈದಿ ನೀನೇ ಸೆರೆಮನೆ. ತಬ್ಬಿ ನನ್ನ ಅಪ್ಪಿಕೊ ಒಮ್ಮೆ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು. ತುಟಿಗಳ ಹೂವಲಿ ಆಡದ ಮಾತಿನ ಸಿಹಿದೆ, ಮನಸ್ಸಿನ ಪುಟದಲ್ಲಿ ಕೇವಲ ನಿನ್ನದೇ ಸಹಿದೆ. ಹಣೆಯಲ್ಲಿ ಬರೆಯದ ನಿನ್ನ ಹೆಸರ ಹೃದಯದಿ ನಾನೇ ಕೊರೆದಿರುವೆ, ನಿನಗುಂಟೆ ಇದರ ಕಲ್ಪನೆ. ನನ್ನ ಹೆಸರ ಕೂಗೆ ಒಮ್ಮೆ ಹಾಗೆ ಸುಮ್ಮನೆ. ಅನಿಸುತ್ತಿದೆ ಯಾಕೋ ಇಂದು, ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ ಎಂತ ಮಧುರ ಯಾತನೆ. Thank you so much, thank you so much. ಹೊರತೂಪ ನಿಕ್ಲ message ದಾದ ಬತ್ತನಂದು. ಪೂಜಿ ಪೆಗ್ ಸಾಂಗ್ ಪನ್ನೆ ಅವು ಗೊತ್ತುಜ್ಜಿ ಎಂಕ್. ನಿಮ್ಮ ನಮ್ಮಿ ಸಹಾಯ ಪನ್ನೊಂದುಲ್ಲೆರ್. ಭಾಗ್ಯಶ್ರೀ ಕೋಪ ಬರಡು ಮಂಡೆಗ್ ಹಾಕುವ ಸಂಪನ್ನ ಪನ್ನೊಂದುಲ್ಲೆರ್. ಈರ್ ಮದಿಮೆಗ್ ಕಡಪುರ್ನ ಇರೆನ ಕಡೇರ್ದ್, ಈರ್ ಮದಿಮೆಗ್ ಕಡಪುರ್ನ ಇರೆನ ಕಡೇರ್ದ್ ಅಂದ್ ಪನ್ನೊಂದುಲ್ಲೆರ್. ದಾದಂದ್ ಗೊತ್ತಾಯ್ಜಿ ಎಂಕ್. ಯಾನ್ ಕಾರ್ಲಡ್ ಪಿಲಿ ಗೊತ್ತಣ್ಣ ಸಂಪನ್ನ ಪನ್ನೊಂದುಲ್ಲೆರ್. ಬಾಕಿದಕುಲು ಪೂರ ಸೂಪರ್ ಬಂದು ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಕುಲಾಲ್ ಸಿಸ್ ಗುಡ್ಡು ಪಂಡೆರ್, ಶ್ರೀನಾಥ್ ಸೂಪರ್ ಪನ್ನೊಂದುಲ್ಲೆರ್. ಪಿಲಿ ಅತ್ತ್ ಎಲಿ ಪನ್ನೊಂದುಲ್ಲೆರ್ ಮಣ್ ಫಿಶ್ ಫಾರಮ್. ಮಾತೆರ್ಲ ಶೋಕಾತನಂದ್ ಪನೊಂದು ಉಲ್ಲೆರ್. ಕುಲಾಲ್ ಸಿಸ್ ನೈಸ್ ಸಾಂಗ್ ಪಂಡೆರ್. ಅಣ್ಣ ತೂಲೆ ಈರೆಲ್ಲ ಪನೊಂದುಲ್ಲೆರ್, ಎಲಿ ಪನೊಂದುಲ್ಲೆರ್. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್. ಮುದ್ದು ಈರು ಒಂತೆ ರಾಪಟ ಕಮ್ಮಿ ಮಲ್ಪುಲೆ, ಬೇಲೆ ಕಟ್ ಮಲ್ಪುವೆ ತೂಲೆ ಪನೊಂದೆರ್, ಬೀಲ ಕಟ್ ಮಲ್ಪುವೆ. ಮನೀಶ್ ಫಾರಮ್ ಮನಿ ಫಿಶ್ ಫಾರಮ್ ಹಾ ಪನೊಂದುಲ್ಲೆರ್. ಮುದ್ದು ಸಂಪನ್ನೆ ನೆರ್ಪುನೆ ಎಂಕ್ ಪನೊಂದುಲ್ಲೆರ್. ಮನಿ ಫಿಶ್ ಫಾರಮ್ ಕಟ್ ಮಲ್ಪುಲೆ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್ ತ್ರಿಷಾ ಕುಲಾಲ್. ಸೂಪರ್ ವಾಯ್ಸ್ ಅನ್ನ ಪನೊಂದುಲ್ಲೆರ್ ಭಾಗ್ಯಶ್ರೀ, thank you. ಚೆಲುವಿನ ಚಿತ್ತಾರ ಪನೊಂದುಲ್ಲೆರ್. ದಾದವು ಪದ್ಯನ ಬಾರಿ ರಾಪರ್ ಪನೊಂದುಲ್ಲೆರ್. ಕುಲಾಲ್ ಸಿಸಿ ಓ ಮುದ್ದು ಸಿಸಿ ಪನೊಂದುಲ್ಲೆರ್. ಸೋಕಾಂಡ್ ಪನೊಂದುಲ್ಲೆರ್ Trisha Kulal, thank you, thanks Kulal. ಆದರೆ ಲಾಂಗ್ ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ, ನನಗೆ ಡಬ್ಲ್ಯೂ ಎಚ್ ಅಗತ್ಯ ತುಂಬ ಇದೆ. ಇದು ನಮಗೆ ಮಾತ್ರ ನಿಮಗೆ ಮಾತ್ರ ಅಲ್ಲ ಮೇಡಮ್, ನಮಗೆ ಸಹ. ನಾವು ಅದನ್ನೇ ರಿಕ್ವೆಸ್ಟ್ ಮಾಡೋದು, ಎಲ್ಲರೂ ಲಾಂಗ್ ವಿಡಿಯೋ ನೋಡಿ ಸ್ವಲ್ಪ ಸಪೋರ್ಟ್ ಮಾಡಿ ಅಂತ. ಸೊ ನಾವು ಸಹ ಟ್ರೈ ಮಾಡ್ತಾ ಇದ್ದೇವೆ, ನೋಡುವ. ಟೈಮ್ ಸಿಕ್ಕಿದಾಗೆಲ್ಲ ಇಟ್ಟು ಬಿಡ್ತೇನೆ ನಾನು, ಆಯಿತಾ? ನಾನು ಬೇರೆ ಮೊಬೈಲಲ್ಲಿ ಇಟ್ಟು ಬಿಡ್ತೇನೆ ಬೇಕಾದ್ರೆ. ಸಂಪತ್ತನ ಮುದ್ದು ಪಾಪೆ ಬಂಗಾರಿಜ್ಜಿ ಪನೊಂದುಲ್ಲೆರ್. ಪ್ರಮೋದ್ ತೆಲ್ತೊಂದುಲ್ಲೆರ್. ಸೂಪರ್ ಆಂಡ್ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಅಂತ ತೆಲ್ತೊಂದುಲ್ಲೆರ್. ಓಕೆ ನಿಮಿ ಸಿಸ್ ಸೂಪರ್ ಪನೊಂದುಲ್ಲೆರ್. 2 ನಿಮಿಷದ ಮೌನ ಪ್ರಾರ್ಥನೆ ಎಂಕ್. Actually ನಾವು ಎಲ್ಲ ಯೂಟ್ಯೂಬರ್ಸ್ನವರು ಒಂದೇ ಬೋಟಿನಲ್ಲಿ ಹೋಗ್ತಾ ಇದ್ದೇವೆ. ನಾವು ಇನ್ನೊಬ್ಬರಿಗೆ ನಾವು ಹೇಳ್ತೇವೆ, ನಮ್ಮ ಫುಲ್ಲು ವೀಡಿಯೋ ನೋಡಿ, ಫುಲ್ಲು ವೀಡಿಯೋ ನೋಡಿ ಅಂತ. ಆದರೆ ಯಾರೂ ನೋಡಲ್ಲ. ಅದಕ್ಕೋಸ್ಕರ ನಮ್ಮ ವಾಚ್ ಅವರು ಅಲ್ಲಿಂದಲ್ಲೇ ಕೂತಿರ್ತದೆ, ಮೇಲೆ ಬರುವುದಿಲ್ಲ. ಸೊ ನಾವು ಅದಕ್ಕೋಸ್ಕರ ಈಗ ಲೈವ್ ಮಾಡಿ ಸ್ವಲ್ಪ ವಾಚ್ ಅವರ್ ಮಾಡುವ ಅಂತ ಈ ರೀತಿಯೆಲ್ಲ ಲೈವ್ ಮಾಡೋದು. ಡ್ಯೂಟಿ ಮಾಡಿ ರಾತ್ರಿ ಕೂತು 2 ಗಂಟೆ, 3 ಗಂಟೆ. ಸೊ ಯಾರಿಗಾದರೂ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸಿದ್ರೆ, ಅಂದರೆ ಯಾರಿಗಾದರೂ ಸಪೋರ್ಟ್ ಮಾಡಬೇಕು. ಈಗ ಲೈವಲ್ಲಿ ನಮ್ಗೆ 10, 11 ಮಂದಿ ಪರಿಚಯದವರು ಬರ್ತಾರೆ ಯಾವಾಗಲೂ. ನಿಮ್ಮ ಮನಸ್ಸಿನಲ್ಲಿ ಎಸ್, ನಾವು ಇವರಿಗೊಂದು ಸಪೋರ್ಟ್ ಮಾಡುವಂತ ಇದ್ದರೆ, ನಿಮ್ಮ ಹತ್ರ ಡಾಟಾ ಇದ್ದರೆ, ಚಾರ್ಜ್ ಇದ್ದರೆ, ಒಂದು ಚಾಲು ಮಾಡಿ ಬಿಟ್ಟು ಬಿಡಿ. ನಮ್ಮ ಲೈವ್ ಸಹ ಪ್ಲೇಲಿಸ್ಟ್ ಉಂಟು, ಹಾಗೆಯೇ ವೀಡಿಯೋಸು ಸಹ ಪ್ಲೇಲಿಸ್ಟ್ ಉಂಟು. ದಿವಸಕ್ಕೆ ಒಂದು ಪ್ಲೇಲಿಸ್ಟ್ ಆನ್ ಮಾಡಿದರೆ ಸಾಕು, ನಮಗೆ ಬೇಕಾದ ವಾಚ್ ಅವರು ಲೀಗಲ್ ಆಗಿ ಸಿಗುತ್ತದೆ. ಸೊ ಇದೆಲ್ಲ ಒಂದು ನಮ್ಮ ವಿನಮ್ರ ವಿನಂತಿ. ಇದು ನನ್ನ ಪರವಾಗಿ ಎಲ್ಲ ಯೂಟ್ಯೂಬ್ ಚಾನೆಲ್ನವರಿಗೆ ಮಾತ್ರ, ಎಲ್ಲರಿಗೂ ಸಹ. ಆಯಿತಾ? Thank you. Kulal ಸಿಸ್, ನಮಗೂ ಅಷ್ಟೇ ಸಿಸ್ ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಕ್ವಶನ್ ಮಂತೊಂದುಲ್ಲೆರ್. ಮೂಲು ದಾದ ನಡ್ತೊಂದುಂಡು? ಕುಲಾಲ್ ಸಿಸ್ ಉಲ್ಲೆ. ಮುದ್ದು ಸಿಸ್ ಪನೊಂದುಲ್ಲೆರ್. ಮುದ್ದು ದಾಯ ತೆಲಿಪುನಿ, ಕಾಮಿಡಿ ಮಲ್ತೇನೆ ಅನ್ನಂದು. ನಾನು ಲಾಂಗ್ ವಿಡಿಯೋನೇ ನೋಡೋದು ಪನೊಂದುಲ್ಲೆರ್. ಓ ಹೌದಾ? Thank you, thank you madam. ನಾವು ನೋಡಲಿಕ್ಕೆ ಸ್ಟಾರ್ಟ್ ಮಾಡ್ತೇವೆ. ಸಂಪತ್ ಪೂಜಾರಿ, ಮುದ್ದು ಚೂರು ಬೊಕ್ಕ ಬರ್ಪೆ ಪನೊಂದುಲ್ಲೆರ್. ಏ ಇಜ್ಜೆ, ಪೋಚಿ ಈರು ಉಂತಲೆ. ಈರಿನ ಕುಲ್ಲುಗ ಬಂದು 3 ಗಂಟೆ ಕುಲ್ಲೊಡೀರಾ. ಪೋರ್ಚಿ ಉಂತಲೆ ಪನೊಂದುಲ್ಲೆ. ಮುದ್ದಕ್ಕ ಕುಲಾಲ್ ಜೈ ಪನೊಂದುಲ್ಲೆರ್. ಚಿಲ್ಲು TV super super, thank you ಪನೊಂದುಲ್ಲೆರ್. ಮುದ್ದು ಶ್ರೀ ಅನ್ನ ಪನೊಂದುಲ್ಲೆರ್. ಓಕೆ, ಸೊ ನಾವು ನೆಕ್ಸ್ಟ್ ಕ್ವಶನ್ಗೆ ಹೋಗುವ. ಆ ಕ್ವಶನ್ ಉತ್ತರ ಯಾರು ಕೊಡಲಿಲ್ಲ. ಕೊಳದ ಒಳಗೆ, ಇವಳೊಂದು ಸ್ಕ್ರೀನ್ಶಾಟ್ ಕಳಿಸಿದ್ದಾನೆ, ಅದು ಸ್ವಲ್ಪ ಡಿಮ್ ಉಂಟು. ಕೊಳದ ಒಳಗೆ ಒಂದು ಮರ ಹುಟ್ಟಿ, ಬೇರು ಇಲ್ಲ, ನೀರು ಇಲ್ಲ, ಎಂತ ಉತ್ತರ? ಮನ್ಫಿಶ್ ಫಾರಂ ಉಳ್ಳೆ ಬಣದುಲ್ಲೇರೆ. ಇತ್ತೆ ಬರ್ಪೆ ಮುದ್ದು. ರಕ್ಷಣ್ ಕುಲಾಲ್ ಕಮಲ ಪನೊಂದುಲ್ಲೆರ್. ತಪ್ಪು. ಯಾನು ಜೆತ್ತರ ಅಂದ್ ಎನ್ಯೆ. ಮುದ್ದು ಸಿಸ್, ಯಾನು ಜೆತ್ತರ ಅಂದ್ ಎನ್ಯೆ. ಯಾಕೆ ಎನ್ನಿರು? ಇಜ್ಜಿಜ್ಜಿ, ಯಾನ್ ಜೆಪ್ಪುಜಿ. ನಿಕ್ಲೇನ್ ಬುಡ್ದು ಎಂಚ ಜೆಪ್ಪು? ನಿಕ್ಲು ಪೂರ ಜೆತ್ತಿ ಬೊಕ್ಕ ಯಾನ್ ಜೆಪ್ಪುನು ಬಂದ್ ಬಂತದ ಅಂಗಡಿ. ರಕ್ಷಣ್ ಕುಲಾಲ್ ಕೇನಲೆ ಕಮಲ ಪನೊಂದುಲ್ಲೆರ್. ತಪ್ಪು. ಕೊಳದ ಒಳಗೆ ಒಂದು ಮರ ಹುಟ್ಟಿ, ಬೇರು ಇಲ್ಲ, ನೀರು ಇಲ್ಲ. ಕಮಲ ನೀರಿಡುಪ್ಪುಜಾ ದಾದಮೆ? ಇತ್ತೆ ಬರ್ಪೆ ಮುದ್ದು ಪನೊಂದುಲ್ಲೆರ್. ಸಂಪತನೆ ಪೋಚಿ ಸಂಪತನ್ನ ಸಂಪು ಕಂಪು ಅನ್ನ ಬಲೆ ಪನೊಂದುಲ್ಲೆರ್. ಈಜಿಂಡ ಈರ್ ಇಜ್ಜಿಂಡ ಆಪುಜಿ ಪನೊಂದುಲ್ಲೆರ್. ಕ್ಲೂ ಕೊರ್ಲೆ ಶ್ರೀನಾಥನ. ಚಿಲ್ಲುಟಿ ಬ್ರದರ್, 92 ಸಬ್ಸ್ಕ್ರೈಬ್ ಉಂಟು, 100 ಮಾಡಬೇಕು, ಅನ್ನು ಮಾಡಬೇಕು. 92 ಇದೆ ಅಲ್ಲ, 100 ಆಗ್ತದೆ, ಹೆದರಬೇಡಿ, ತೊಂದರೆ ಇಲ್ಲ, ಆಗ್ತದೆ. ಚಿಂಟು ಟಿವಿ, ನಮ್ಮ ಇದು ಫೀ ನಾನು ಪಿನ್ ಮಾಡಿದ್ದೇನಲ್ಲ, ಅವರಿಗೆ ಒಂದು 40, 50 ಏನು ಸಬ್ಸ್ಕ್ರೈಬರ್ ಬೇಕಾಗಿದ್ದಾರೆ ಈಗ ಒಂದು ಒಂದಕ್ಕೆ ಆಗಲಿಕ್ಕೆ. ಸೊ ಅವರಿಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ. ಅವ್ರದ್ದು ಆಗಲಿ, ಮತ್ತು ಅವರು ನಿಮಗೆ ಸಪೋರ್ಟ್ ಮಾಡ್ಬೋದು, ಆಯಿತಾ? ಕಾಮೆಂಟ್ ಹಾಕಿ ನಿಮ್ಮ ಚಿಲ್ಲು ಟಿವಿ ಅಂತ. ಸೊ ಅವರು ಮತ್ತೆ ನಿಮಗೆ ಸಪೋರ್ಟ್ ಮಾಡಿ ನಿಮ್ಮದು ಜಾಸ್ತಿ ಆಗ್ತದೆ. ಹಾಗೆ ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿಕೊಂಡೇ ಹೋಗೋಣ ನಾವು. ಮುದ್ದು ಬೇಗ ಬಳೆ, ತಿಂಡಿ ಖಾಲಿ ಆಪುಂಡು ಬೊಕ್ಕ. ಮನ್ಪೀಶ್ ಪಾರಮ್ ಹೂ ಪನೊಂದುಲ್ಲೆರ್. ಮಾಡಿ ಪ್ಲೀಸ್ ಪನೊಂದುಲ್ಲೆರ್. ಮನ್ಪೇರು ಮನ್ಪೇರು. ಎಂಕ್ಲು ಪಿನ್ ಮಂದಿತ್ತ ಇರೆ ನೈಕಿ ದಾಯವಂಡ ಇರೆಗ್ ಐವ ಆವಡ್ತಿನತ. ದಾಯ ಇಲ್ಲ ಜಾಸ್ತಿ ಟೈಮ್ ವೇಸ್ಟ್ ಮನ್ಪುನು? ಏತ ಜನ ಉಲ್ಲೇರು ಆತ ಜನ ಮನ್ಪಾಡು. ಎಲ್ಲ ಇರೆ ಗೊತ್ತಾಪುಂಡು. ಅವ್ರ ಮನ ತೆಲ್ಪತ್ತಾಯಿನಾಂಡ ಅದಾದ ಅಂದ್ ಇರುವತ್ತೈನಂತ ಆವು ಎನ್ನಲೆ ಕೊಡು ಖಂಡಿತ. ಓಕೆ, ಮಾತೆಲ್ಲ ಪಾಡ್ಲಿ. ನೀವು ಕಮೆಂಟ್ ಮಾಡುವಾಗ ಎಲ್ಲರೂ ಹಾಕಿ ನವೀನ್ ತುಳು ವ್ಲಾಗ್ಸ್ ಅಂತ. ಅವ್ರಿಗೆ ಗೊತ್ತಾಗಬೇಕಲ್ಲ ಅವರಿಂದ ಬಂದಿದ್ದಂತ. ನಮಗೆ ಅವರು ಸಪೋರ್ಟ್ ಮಾಡಬೇಕಲ್ವ, ಅದಕ್ಕೋಸ್ಕರ. Thank you so much Srinath. ಮಲ್ಲ ಕಂಬದ ಕೋಲು ಕೋಲು ಆ ಪನೊಂದುಲ್ಲೆರ್. ತಪ್ಪು. ಮುದುಶ್ರೀ ಅಣ್ಣ ಪಲ್ನೆ ಆನ್ಸರ್ ಪನೊಂದುಲ್ಲೆರ್. ಓಕೆ, ಎಣ್ಣೆ ಬೊಕ ದೀಪ. ಗೊತ್ತಲ್ಲ, ಎಣ್ಣೆ ಬೊಕ ದೀಪ. ಕೊಳದ ಒಳಗೆ ಒಂದು ಮರ ಹುಟ್ಟಿ, ಬೇರು ಇಲ್ಲ, ನೀರಿಲ್ಲ ಪಂಡ ಎಣ್ಣೆ ದಳಬೇಡೊಂಜಿ ದೀಪೊಡೊಂಚ ಪಾಡ್ದು ಬತ್ತಿ ಪಾಡುವ ಆಯ್ತು. ಬೇರು ಇಲ್ಲಜಿ, ನೀರಿಲ್ಲಜಿ, ಅಂಚ ದಾದ ನಂಗೆ ಗೊತ್ತುಜಿ, ಬೂಕುಡುಂಡವೇ. ಶ್ರೀನಾಥ್ ಮಲ್ಲ ಕಂಬ ಮನಪಿಶ್ ಪಾರಂ ಎನ್ನ ಬಾರಿ ಹುಷಾರು ಉಳ್ಳಾರು, ಏನ ಬಾರಿ ಹುಷಾರುಳ್ಳಾರು, ಹುಷಾರುಳ್ಳಾರಿ ಪಂಡಿರಿ, ಏನ ಬಾರಿ ಹುಷಾರುಳ್ಳಾರಿ. ಓ ಅದು ಅವು ಒಂಜಿ ಅರ್ಥ ಆಯ್ಜಿ. ಮನ ಮನ್ನನ್ನ ಮಹೇಶನ್ನ ಏನ ಬಾರಿ ಉಸರು ಉಲ್ಲರು ಏ ಪಂಡಾರು ದಾದೊಂದು ಗೊತ್ತಾಯ್ತು ಎಂಕ್. ನಾರಾಯಣ ಕುಲಾಲ್ ಓ ಓದುವ ಪಂಡೇರು. Chillu TV brother, pin channel name English ಅಲ್ಲಿ ಟೆಲ್ ಮೀ ಪನೊಂದುಲ್ಲೆರ್. ಅದೇ ಇಂಗ್ಲೀಷಲ್ಲಿ ಟೆಲ್ ಮೀ, ಇಂಗ್ಲೀಷಲ್ಲಿ tell me, no, just go to English ಉಂಡೆ ಇರ್ನ ಚಾನೆಲ್ ಪುದರ್ ಇಜ್ಜದ. You can copy this one? No, you cannot copy. ಮುದ್ದು ಭಾಗ್ಯಶ್ರೀ ಏರಣ್ಣ ಪನೊಂದುಲ್ಲೆರ್. ಓಕೆ, ನಾರಾಯಣ ಕುಲಾಲ್ ನೀರು ಉಂಡತಿ ಇಟ್ಟು ಪನೊಂದುಲ್ಲೆರ್. ನೀರಿಜ್ಜೆ ಎನ್ನೆತ ಶ್ರೀನಾಥ್ ಅವು ದಾದ ಆನ್ಸರಿ ಅತ್ತೆ ನಾರಾಯಣ ಮಾಮು ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಅಂದ ಐಟ್ ನೀರು ಉಂಡು ಎನ್ನೆ ನೀರತ್ತ ಅಂದ್ ಪನೊಂದುಲ್ಲೆರ್. ನೀರು ಇಲ್ಲ ಪನ್ಯಾನ್, ನೀರಿಜ್ಜಂದೆ ಬೇರಿಜ್ಜಂದೆ ಒಂಜಿ ಮರ ಪುಟ್ಟುದುನು ಪಂದ್ ಒಂಜಿ ಗಾದೆ ಮನ್ಪುನಕುಲು ಒಂಜಿ ಮಂತದೇರು. ಅವೇನು ಯಾನ್ ಓದುನು, ಯಾನ್ ಮಂತದಿನ ಅತ್ತ, ಓಕೆನಾ? ಒರೊರ ಎಂಕೆ ತಪ್ಪು ಉಂದಾಪುಂಡು ದಾದ ಅನ್ಪುಣು ಕೇನೊಡ್ಚ ನಿಕಲೆಗ್. ನಾರಾಯಣಗುಳ ಅಂದ ಐಟ್ ನೀರುಂಡು ಎನ್ನ ನೀರ ಯಾ ಎನ್ನೆ ಅತ್ತು ಅಂದ್ ಮನ್ಪಿಶು. ಬಾರಿ ಉಸಲ್ ಉಸರು ಉಲ್ಲರು ಎಂದು ಸಬ್ ಸಬ್ಬು ಬತ್ತೀನಿ ಪಂಡ್ದು ಗೊತ್ತಾಪುಂಡ ಅಂದು ಗೊತ್ತಾಪುಂಡು ಉಂದು. ಅವು ಆ್ಯಕ್ಚುಲಿ ಇರೇ ಗೊತ್ತಾವಡತ್ತೆ ಏರ್ ಮಂತೀನಿ ಅಂದು. ಸೊ ನವೀನ್ ತುಳು ವ್ಲಾಗ್ಸ್ ಬಂದು ಬರೇ ಎಡ್ಡ ಇರ್ನ ಕಾಮೆಂಟ್ ಓದು ನಾಕುಲ್ಲ ಅವೇನ್ ತೂಪೆರ್ ಅವೆಲ್ಲ ಒಂಜಿ ಕ್ಲಿಕ್ ಮನ್ ಅನ್ಸತ್ತೆ. ಎಂಕ್ಲ ಒಂಜಿ ಸಪೋರ್ಟ್ ಆಪುಂಡತೆ ಇರೇಡ್ದು ಐಕ್ ಅವೇ ಬೊಕ್ಕ ದಾಲಜ್ಜಿ. ಬೊಕ್ಕ ಇರೆ ಒಂಜಿ ಕ್ಲಾರಿಫಿಕೇಶನ್ ತಿಕ್ಕೊಂಡು ಯಾನ್ ನವೀನ್ ಲೈವ್ ಪೋದಿತ್ತೆ ಎಂಕ್ ಒಂಜಿ 15 ಸಬ್ಸ್ಕ್ರೈಬರ್ ತಿಕ್ಕಿಯರ್ ಒಂಜಿ ಕ್ಲಾರಿಫಿಕೇಶನ್ ತಿಕ್ಕೊಂಡತೆ ಇರೆಗ್ ಐಕ್. ಎಂಕಲ್ಲ ಈರ್ಲ ಅಂಚೆನೆ ಪನ್ನೆ, ಈರ್ ನಿಕುಲು ಏರ್ಲ ನವೀನ್ಗೆ ಸಪೋರ್ಟ್ ಮನ್ಪಡ at the rate ಮನ್ಫಿಶ್ form ಪಾಡ್ಲೆ ಪನ್ನೆ ಅವೇ. ನಾನು ಒಂಚೂರು ಫೋನ್ ಬಾತೆ, ಒಂದು ನಿಮಿಷ. Hello sir, 7:20 को सर जी। Okay sir, okay okay. हाँ, अभी डालता हूँ मैं। वो बोला कितना बजे भी आ जाओ, मुश्किल नहीं, मैं वेट करूँगा बोल के। Okay okay okay. Srinath ಯಾನು ಕಾಮೆಂಟ್ ಮಂತೆ ಪನೊಂದುಲ್ಲೆರ್ ದಾದಿನಿ ಮಲ್ಲೆಜ್ಜ ಪಂಚದಲಜ್ಜಿ ಮುದ್ದು ಈ ಮರನು ಮಗುಪುಲೆ ಪನೊಂದುಲ್ಲೆರ್. ಆ ಮರನು ಇಂದೇ ಸಂಪದನೆ ಒಡೆ ಬೇರಿ ಮನ್ಪೀಶ್ಪುರಂ. ಓ ಅಂಚ ಬಂಡೇರು. ಓಕೆ ಓಕೆ. ನಾರಾಯಣ ಕುಲಾಲ್ ರಕ್ಷಣೆ ಉಲ್ಲನ ಅಂದ್ಕೆಂಡೇರು. ನಂಗೆ ಎಂಚಲ ಆಂಡ ಅಣ್ಣ, ನಂಗೆ ಒಂಜಿ ಸಬ್ಸ್ಕ್ರೈಬರ್ ಬೋರ್ಡ್ ಅತೆ ಕರೆಕ್ಟ್ ಅತೆ ಅಂದೆ ಅತೆ. ನಂಗೆ ಒಂಜಿಗೆ ಒಂಜಿ ರೀಚ್ ಆವಡು ಫಸ್ಟ್, ಬೊಕ್ಕದ ಬೊಕ್ಕ ತೂಕ ಎಂಚಿನ ಅಂದ್ ಬೊಕ್ಕ ಏ ತಾಪುಂಡವು ಬೊಕ್ಕದ ಪ್ರಶ್ನೆ. ಒಂಜಿ ಟಾರ್ಗೆಟ್ ರೀಚ್ ಆವಡು ನಮ್ಮ ಆಸೆ ಸುರೂಕು 1K 4K. Okay, ಐಕ್ ನಮ್ಮ ಸುರು ಸಪೋರ್ಟ್ ಮನ್ಪೊಡುಗ ಮಾತೆರ್ಗಲ. ಮುದ್ದು ಸಂಪು ಅಣ್ಣ ಮನ್ಫಿಶ್ ಫಾರಂ ಅವ್ವಂದು ಪನೊಂದುಲ್ಲೆರ್. ಚಾನೆಲ್ ನೇಮ್ ಪಾಡ್ದು ಕಾಮೆಂಟ್ ಮಂತೆ. ಓ thank you, thank you Srinath ಅಣ್ಣ, ಅಣ್ಣಾತು ಸಾರಿ ಶ್ರೀನಾಥ್ ನೆನಪಾಂಡಿ ಈ ಕೋಡೆ ಅಣ್ಣ ಬಣಚ್ ಬಂತಾರತ. ಅವ ಆ್ಯಕ್ಚುಲಿ ಒಂಜಿ ನಂಗೆ ಮರ್ಯಾದೆ ಕೊಡ್ದು ಪಾತೆರ್ನ ಅಭ್ಯಾಸ ಆತನತ ಅಂಚಾದ ಮಾತ್ರೆಗಳ ಅಣ್ಣ ಅಂತ ಬಂದು ಹೋಗು. ಮುಲ್ಪ ಸರ್ ಪನೊಂದು ಎಂಕುಲು ಮಾತೆರ್ಗಳ ಅಂಚ. ಮುದ್ದು ಸಪೋರ್ಟ್ ಮಲ್ಪಲೆ ಪನೊಂದುಲ್ಲೆರ್. ಅಂದಂತ ಮೆಸೇಜ್ ಕಮ್ಮಿ ಆಂಡ್ ದಾನೆ ಒರ ಆವಡ್ ಪನೊಂದುಲ್ಲೆರ್. ಅಂಚ okay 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 okay. ಬರಡ್ ಬರಡ್ ಬರಡ್. ಎಲ್ಲಿದ್ದೀರಿ ಎಲ್ಲ? ಪ್ರಶ್ನೆಗಳಿಗೆ ಉತ್ತರ ಕೊಡ್ತಾ ಇದ್ದೀರಾ? ಈರ ಅನ್ನ ಪಂಡ ಎಂಕುಲು ಸರಿ ಆಪುಜಿ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಉಂಡರೆ ಮುದ್ದು ಕೇನೊಂದುಲ್ಲೆರ್. ಅಂಚ ಮಾತ ಕತೆ ಪನೊಂದುಲ್ಲೆರ್. ಓಕೆ, ನೆಕ್ಸ್ಟ್ ಪ್ರಶ್ನೆ. ಬಡ ಬಡ ಬಂದ, ಅಂಗಿ ಕಳಚಿದ, ಬಾವಿಯೊಳಗೆ ಬಿದ್ದ, ಯಾರದು? ಥಟ್ ಅಂತ ಹೇಳಿ. ಒಂದು ಸುಲಭ. Chillu TV, I am subscribed fish channel brother, thank you so much. Chillu TV, thank you so much. Devi he will be he will subscribe to you also. Okay, thank you. But without watching a video subscribing, that will be waste. It will be less tomorrow morning, that's why. ಬಾಳೆಹಣ್ಣು ಬಂಡೇರು ಶ್ರೀನಾಥ್ ಐದು ನಾರಾಯಣ ಬಾಳೆಹಣ್ಣು ಬಂತೇರು. ಮನ್ಪಿಶ್ವರಂ ಬಂಗಾರು ಪುಟ್ಟ ಉಂಡರೆ ಪುಟ್ಟ ಪಣದುಲ್ಲೇರು. ಮನೆ ಮಹೇಶ್ ಅಣ್ಣ ಇರ್ನ ಚಾನೆಲ್ ಚಿಲ್ಲು ಟಿವಿ ಸಬ್ಸ್ಕ್ರೈಬ್ ಅಂತೇಳಿಗೆ. ಸೊ ಈರ್ಲಂಚೂರು ತೂದು ಮನ್ಪುಲೆ ಅವೆ ಪಿರ ಅರೆಗ್ಲೊಂಜಿ ನೂದಾಡ್ ಪಾಪ ಆದ್ಮನ ಏಳಿರುವಗು ಒಂಜಿ ರಡ್ಡು ಮೂಜಿ ನಾಲ್ ಐನ್ ಆಜಿ ಏಳು ಜನ ಒಟ್ಟು ಎನ್ಮ ಜನ ಒಟ್ಟ. ಹಾಂ, ಆರು ಜನ ಎನ್ಮ ಏಳಿಗೆ ಪೇಂಟರ್ ಖಾಲಿ ಒಂಜಿ ಮೇಸನ ಯಾಕೆ ಪಂಡೆ. ಹಾಂ, ಆಯ್ ಬರ್ಬೇಕು. ಹಾಂ, ಅಂಡ ಶೂ ಜನ ಎಲ್ಲ ಬರಚು ಬಲ್ಲೆ ಅಂದ್ ಸೇಫ್ಟಿ ಶೂ ಜನ. ಓಕೆ, ಶ್ರೀನಾಥ್ ಆವು ಪಣೊಂದುಲ್ಲೆರು. ಯಾನ್ ಪಂತೆ ಬಂಡೇರು. ಸರಿತಾ ಬಲೆ ಬಣ್ಣು ಹಣ್ಣು ಬಾಳೆಹಣ್ಣು ಪಣೊಂದುಲ್ಲೆರು. ಬರಡು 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 ರಕ್ಷಣೆ ಕುಲಾಲು ಬಾಳೆಹಣ್ಣು ಮುದ್ದುಗು ಸೇರ್ಪರೆ ಬೊಕ್ಕ ಪಣೊಂದುಲ್ಲೆರು. ನೇ ಸಂಪತ್ತನ್ನು ಎದುರು ಪೋಯಿನಿ ಬಲ್ತೇರ ಅಂದಿ ಛೇ ಅರೇನು ಪತ್ತು ದೋಡಿ ಆರ್ ಬಲ್ತೇರು ತುಲೆ ಪಣಂದೆ ಬಲ್ತೇರು. ಚಿಲ್ಲು ಟಿವಿ thank you brother ಪಣೊಂದುಲ್ಲೆರು. ಭಾಗ್ಯಶ್ರೀ ವನಸಂಡ ಅಣ್ಣಗೆ ಏನದುಲ್ಲೆರು. ಎರಡ ಎರಡನ ಎನ್ನಾತಂಡಿ ಏನ ಆದೆ ಕುಲ್ದಿನಿ. ಕುಡಂಜಿ ಕೃಷ್ಣ ಪೇಂಡೆ ಬಾಳೆಹಣ್ಣು ಆಡು. ಓಕೆ, ನೋಡಿದರೆ ನೋಟುಗಳು, ನಕ್ಕರೆ ನಗುಗಳು, ಒಡೆದರೆ ತುಂಡುಗಳು, ಎಂಥದು? ಬನ್ನಿ ಜನರೇ, ಬನ್ನಿ, ನಮ್ಮ ಲೈವ್ಗೆ ಬಂದು ಕ್ವಿಝಲ್ಲಿ ಪಾರ್ಟಿಸಿಪೇಟ್ ಮಾಡಿ ಖುಷಿಯನ್ನು ಗಳಿಸಿಕೊಂಡು ಹೋಗಿ. ಹಾಗೆ ಬಂದವರೊಂದು ಲೈಕ್ ಕೊಡದೆ ಹೋಗಬೇಡಿ. ಶ್ರೀನಾಥ್ ಕನ್ನಡಿ ಬಂದಿದ್ದಾರೆ, ಕರೆಕ್ಟ್ ಆನ್ಸರ್. ವನದಲ್ಲಿ ಹುಟ್ಟಿ ವನದಲ್ಲಿ ಬೆಳೆದು ವನದಿಂದ ಹೊರಟು ವನಜಲೊಣಗ ವನಜಲೊನೆ ಶಿರಕ್ಕೇರು ಒಂದು ಮುರಣಿ ಕೇಂದ್ರನೆ ನೆನಪುಂಡ ಗೊತ್ತು ನಿಗ್ಲಿ ನಿನ್ನ ಆದ್ರೆ ಇದು ಬೇಗ 90% ಅಂದ್ಯ ಒಂಚೂರು ನಂಗೆ ಒಂದು ಮಂಗೆ ಅಂತಂದೊಳ್ಳೆ ನಂದು. Thank you brother. ಬಂದು 27,000 ಬಂದೊಳ್ಳೆರು. K L crazy rider like ಕೊಡದೆ ಹೋದ್ರೆ ಏನು ಮಾಡೋದು ಬಣದೊಳ್ಳೆರು. ನಾವೇನು ಮಾಡ್ಲಿಕ್ಕೆ ಆಗೋದಿಲ್ಲ ಸರ್, ನಾವು ರಿಕ್ವೆಸ್ಟ್ ಮಾಡೋದು, ಮಾಡಿದರೆ ಮಾಡ್ತಾರೆ, ಅವರಿಷ್ಟ. ನಾವು ಒಂದು ಪದೇ ಪದೇ ಹೇಳ್ತಾ ಇದ್ದರೆ ಅವರಿಗೆ ಸ್ವಲ್ಪ ನೆನಪು ಬರ್ತಾರಲ್ಲ. ಕೆಲವರಿಗೆ ಗೊತ್ತಿರುವುದಿಲ್ಲ, ಅದಕ್ಕೋಸ್ಕರ ಕೆಲವರು ಗೊತ್ತಿರುವುದಿಲ್ಲ. ನನಗೆ ಮೊದಲು ಫಸ್ಟ್ ಟೈಮ್ ನನಗೂ ಗೊತ್ತಿರಲಿಲ್ಲ ಲೈಕ್ ಮಾಡಬೇಕು, ಅವರಿಗೆ ಅದರಲ್ಲಿ ಏನಾದರೂ ಬರ್ತದಾ ಅದೊಂದು ಇದೆ ಅಂತ ಗೊತ್ತಿಲ್ಲ, ಅದಕ್ಕೋಸ್ಕರ. ಸೊ ನಾವು ಬಾರ್ ಬಾರ್ ಹೇಳ್ತಾ ಇರ್ತೇವೆ, ಮಾಡಿದರೆ ಮಾಡ್ತಾರೆ, ಇಲ್ಲಾಂದರೆ ಇಲ್ಲ. ಓಯ್ ಅಣ್ಣ ಪಣದುಲ್ಲೆ ಸಂಪತ್ ಮುದ್ದುಶ್ರೀ ಅಕ್ಕ ಸಂಪತ್ತನ್ನೇ ಓಡೆ ಪೋಯಿರಿ ಅರೆ ನಂಜಿ ನಾಡೊಂದು ಬರ್ಪರ. ಶುಭರಾತ್ರಿ ರಕ್ಷಣೆ ಪಣದುಲ್ಲೇರು. ಅರ್ನ ಸ್ವಲ್ಪ ಪರ್ಸೆಂಟ್ ಆಂಡಿಗೆ ಮೇರೆ ಚೂರು ನಮ್ಮ ತೂವಡಾಪುನ ಅರೆ ನಂಚ ಸ್ವಲ್ಪ ಪರ್ಸೆಂಟ್ ಇದು ಬೇಗ ಮುಗಿತಾ ಇಡ್ಡ ಒಂಜಿ ಗಂಟೆ ಇಡಿ ನಮ್ಮ ಕೊಡೊಂಜಿ ಗಂಟೆ ದಾದ ಮನ್ಪುನು. ಕಲ್ ಕ್ರೇಜಿ ರೈಡರ್ ಲೈಕ್ ಕೋಡೆದ ವಾಂಡ್ ಓದೆ. ಶ್ರೀನಾಥ್ 32,000 ಆಂಡ್ ಪಣದುಲ್ಲೇರು. ಅವಳು ಆಂಡ ಉತ್ತರ ಕೊರಿಯರ್ ಕಮಲನ ಕನ್ನಡಿ ಗರಿಗೆ ಗರಿಗೆ ತಪ್ಪು ಗರಿಗೆ ಪಂತೆ ಗರಿಗೆ ತಪ್ಪಿ ಉತ್ತರ ಕಮಲ ಕಮಲ ಸಾರಿ ಯಾನೇ ಆನ್ಸರ್ ಬಂದು ಬಿಡಿ. ಗರಿಕೆ ತಪ್ಪು ಕಲ್ಸ್ರಿ. ಏ ಎಲ್ಲ ಎಲ್ಲರೂ ಲೈಕ್ ಮಾಡ್ರು ಅಣ್ಣನಿಗೆ ಪಣದಲ್ಲಿ. Thank you, thank you. ನಿಮ್ಮ ನೀವು ಸಹ ರಿಕ್ವೆಸ್ಟ್ ಮಾಡ್ತಿದ್ರೆ ಅವರ ಹತ್ರ. ಸಾಧಾರಣ ಜನ ಮಾಡಿದ್ದಾರೆ, ಕೆಲವರು ಬಂದು ಮಾಡದೆ ಹೋಗಿದ್ದಾರೆ. ಅವರು ಏನು ಮಾಡಲಿಕ್ಕಾಗ್ತದೆ, ಮಾಡಿದರೆ ಮಾಡ್ತಾರೆ, ಇಲ್ಲಾಂದರೆ ಇಲ್ಲ. ಕಲ್ ಕ್ರೇಜಿ ರೈಡರ್ ಅವರೇ, ನಾವೊಂದು ಇಲ್ಲಿ ಪಿನ್ ಮಾಡಿದ್ದೇವೆ ಒಂದು ಚಾನೆಲದ್ದು. ಅವರು ಸಹ ತುಂಬ ಲೈವ್ ಎಲ್ಲ ಮಾಡ್ತಾರೆ, ವೀಡಿಯೋ ಎಲ್ಲ ಮಾಡ್ತಾರೆ. ಅವರಿಗೊಂದು 1K ಹಾಕಲಿಕ್ಕೆ ಸ್ವಲ್ಪ ಬೇಕು, ಎಂತ 50 40 ಏನು ಬೇಕು. ನೀವೊಂದು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಿಮ್ಮ ಹತ್ರ 2-3 ಐಡಿ ಇದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೊಂದು ಸಪೋರ್ಟ್ ಮಾಡಿ. ಅವರೊಂದು ಬೇಗ ಮುಗಿಸಲಿ, ಮತ್ತು ನಮಗೆ ಸಪೋರ್ಟ್ ಮಾಡ್ಬೋದು ಅವರು. ಅದಕ್ಕೆ thank you so much. ನಮಗೂ ಸಹ ನಿಮ್ಮ ಬೇರೆ ಐಡಿಯಲ್ಲಿ ಇದ್ದರೆ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಿಮ್ಮ ಫ್ರೆಂಡ್ಸ್ನವರು ಯಾರಾದರೂ ಇದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಲಿಕ್ಕೆ ಹೇಳಿ. ಮತ್ತು ದಿವಸಗಳು ಲೈವಿಗೆ ಬರಲಿಕ್ಕೆ ಹೇಳಿ. ನಾವು ಕನ್ನಡದಲ್ಲೆಲ್ಲ ಕ್ವಿಝ್ ಎಲ್ಲ ಮಾಡ್ತಾ ಇರ್ತೇವೆ ಒಂದು 2 ಗಂಟೆ ಡೈಲಿ. ಮತ್ತು ಸಂಡೇ 2-3 ಗಂಟೆ, ಜನ ಜಾಸ್ತಿ ಇದ್ದರೆ 3 ಗಂಟೆ ಸಹ ಆಗ್ತದೆ. ಈಗ ಒಂದು 2 ದಿವಸದಿಂದ 3 ಗಂಟೆ ಆಗ್ತಾಯಿದೆ, ಎಲ್ಲರೂ ಬಂದು ಮಾತಾಡ್ತಾರೆ, ಅದಕ್ಕೋಸ್ಕರ. ಸೊ ಸಪೋರ್ಟ್ ಮಾಡಿ. ನಾವು ಸ್ವಲ್ಪ ಸಿಂಗಿಂಗು ಮಾಡ್ತೇವೆ ಅರ್ಧ ಬರ್ಧ, ಅದನ್ನೆಲ್ಲ ಕೇಳ್ಬೋದು ನಿಮಗೆ. ಓಕೆ ಓಕೆ ಬ್ರದರ್ ಅಂತಿದ್ದಾರೆ. Thank you so much crazy rider. ಕಲ್ಲು ಕೋಲಿ ಕುಗ್ಗುತ್ತದೆ, ಮುಲ್ಲ ಚೂರಿ ಹಾಕುತ್ತಾನೆ. ಕಲ್ಲು ಕೋಲಿ ಕುಗ್ಗುತ್ತದೆ, ಮುಳ್ಳು ಮುಳ್ಳ ಮುಳ್ಳ ಚೂರಿ ಹಾಕುತ್ತಾನೆ. ಎಂತದೇಳಿ ಅನ್ನ ಬರಲೇ ಬಣದುಲ್ಲೇರು ಅಂದಿ ಪಾಪ ಸಂಪಾದನೆ ಓಡಿ ಪೋಯಿರಿ. ನೆಟ್ವರ್ಕ್ ಇಜ್ಜಿ ಬಣದುಲ್ಲೇರು. ಓ ಅಂದ ಶೇ. What is the problem bro? Network ಇಜ್ಜಂದಿನ ಇಂಕ್ ಜನ ಕಮ್ಮಿ ಆವೊಂದುಲ್ಲೆರ ಅಂತ. ಈ ನೆಟ್ವರ್ಕ್ ಸರಿ ಮನ್ಪುಂಡ ದಾದ ಅನ್ಪೋಡು. ಐತ ಬಗ್ಗೆ ಒಂದು ಟಾಪಿಕ್ ಮನ್ಪುಗ ನಾನು. ಮುದ್ದು ಸೂಪರ್ ಸಾಂಗ್ ಪನ್ಪರನ್ನ ಪನೊಂದುಲ್ಲೆರ್. ಓ ದೇವರೇ, thank you so much. Thanks ಅವೇ. ನಿಕಲ ಒಂಜೊಂಜಿ ಸಪೋರ್ಟ್ ಮೆಸೇಜ್ ಎಂಕ್ ಖುಷಿ ಆವೊಂದುಂಡು. ಬ್ರದರ್ ಒಂದು ನಿಜ, ಬ್ರದರ್ ಒಂದು ನಿಜ ಏನು ಗೊತ್ತು, ಇನ್ನೂ ನಾನೇ ಲೈಕ್ ಮಾಡಿಲ್ಲ. ಕರೆಕ್ಟ್, ಅದು ಮಿಸ್ ಆಗ್ತದೆ. ಅದಕ್ಕೆ ನಾನು ಮಾಡಿ ತೋರಿಸುವುದು ಗಡಿ ಗಡಿ. ಮೊಬೈಲ್ ಲೈವ್ ಇದ್ದ ಮೊಬೈಲನ್ನು ನೋಡ್ತಾ ಇದ್ದ ಮೊದಲ ಮೊಬೈಲನ್ನು ನೀವು ಎರಡು ಸಲ ಹೀಗೆ ಮಾಡಿದರೆ ಲೈಕ್ ಆಗ್ತದೆ. ಮತ್ತೊಮ್ಮೆ ಮಾಡಿದರೆ ಲೈಕ್ ಹೋಗ್ತದೆ. ಲೈಕ್ ಹೋಗಬಾರ್ದು, ಒಮ್ಮೆ ಮಾಡಬೇಕು. ಇಲ್ಲಾಂದರೆ ಅಲ್ಲಿ ಒಂದು ಲೈಕ್ ಬಟನ್ ಬರ್ತದಲ್ಲ, ಅದನ್ನು ಒತ್ತಿದರೆ ಆಗ್ತದೆ. ತಿರುಗುಂಡಿ ಛೇ ಪಣದಲ್ಲಿರು. ಓಕೆ, ವೈಫೈಲ ಸ್ಲೋ ಆವೊಂದುಂಡು ಪಣದಲ್ಲಿರು. ಪಕ್ಕ ಇಲ್ಲಡೆ ಬಲಿಪುದೆ. ಮನ್ಫಿಶ್ ಚಿಲ್ಲು ಟಿವಿ ಕನೆಕ್ಟ್ ಆದೆ ಪಣದಲ್ಲಿರು. Thank you, thank you, thank you so much. ಮನ್ಫಿಶ್ form ನಿಮ್ಮ ವಿಡಿಯೋ ನೋಡಿ ಕನೆಕ್ಟ್ ಆಗಿದ್ದಾರೆ ಅಂತ ನನಗೆ ಅರ್ಥ ಆಗ್ತಾ ಉಂಟು. ಯಾಕಂದರೆ ಅವರು ಇಷ್ಟೊತ್ತು ಇರಲಿಲ್ಲ ಇಲ್ಲಿ. ಯಾಕೆಂದರೆ ವಿಡಿಯೋ ನೋಡದೆ ಕನೆಕ್ಟ್ ಆದರೆ ನಾಳೆ ಬೆಳಿಗ್ಗೆ ಹೊರಟಾಗ್ತದೆ. ಚಾನೆಲ್ ಇಲ್ಲ, ಚಾನೆಲ್ ಇದ್ದವರು, ಚಾನೆಲ್ ಇಲ್ಲದವರು ಮಾಡಿದರೆ ತೊಂದರೆ ಇಲ್ಲ. ವೈಫೈ ಸ್ಲೋ ಮೂಲೆ ಪಂಡ ಶ್ರೀನಾಥ್. ಒಂಜಿ ವೈರ್ ಯಾಂದು ಪಂಡ, ಒಂಜೇ ವೈರ್ ಯಾದು ಬಂದೆ ಪಣದಲ್ಲೇರು. ಓಕೆ ಓಕೆ, ಅಚ್ಚಾ. ಕುಲಾಲ್ ಸಿಸ್ ಓಕೆ ಬಾಯ್ ಹಾಲ್ ಪಣದಲ್ಲೇರು. ಓ thank you Kulal ಸಿಸ್. 1.5 ಗಂಟೆ ಅಂಕಲಂಟಿಗೆ ಇತ್ತದು ಈರೆ ಸಪೋರ್ಟ್ ಮಾಡ್ತಾರೆ. Thank you so much ಈರೆಗ್. ಎಲ್ಲೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ಶುಭರಾತ್ರಿ ಪಲ್ನೆ ಕುಲಾಲ್ ಸಿಸ್ಗೆ. ಆರ್ ಪೋವೊಂದುಲ್ಲೆರ್. Kulal crazy, sorry, K K 11 crazy rider brother, like ಮಾಡೋದು ನನಗೂ ಗೊತ್ತು, ಆದರೆ ನಾನೇ ಲೈಕ್ ಮಾಡಿಲ್ಲ ಬಂದರು. ಹೌದಾ? ಮಾಡಿಬಿಡಿ, ಒತ್ತಿಬಿಡಿ. ಮುದ್ದು ಭಾಗ್ಯಶ್ರೀ, ಅದೇ ಅಷ್ಟೇ ಅಲ್ಲ ಅನ್ನ ಸುಲಭ ಲೈಕ್ ಕೊಡೋದು ಬರೋದಿಲ್ಲ. ಅದೇ ಅಷ್ಟೇ, ಅದೇ ಅಷ್ಟೇ ಅಲ್ಲ ಅನ್ನ ಸುಲಭ ಲೈಕ್ ಕೊಡೋದು ಬರೋದಿಲ್ಲ. Chillu TV, thank you sir, 95 subscribe. Okay, wait some time, maybe you will get 100 today. Okay, you will get 100 today, wait some time. Kulal sis, okay Narayan Kulal bro, ಶುಭರಾತ್ರಿ ಪಣದೊಲ್ಲೆರ್. ಎಲ್ಲರೂ ಸೇರಿ ಅವರಿಗೆ ಒಂದು 100 ಮಾಡಿ. ಈಗಲೇ ಲೈವ್ ಅಲ್ಲಿ 100 ಮಾಡೋಣ. ಅವರಿಗೆ ಒಂದು ಸಪೋರ್ಟ್ ಮಾಡಿ ಅವರಿಗೆಲ್ಲ. ಮಾತೆರೆಗಳ ಶುಭರಾತ್ರಿ ಪಣಂದುಲ್ಲೆರ್ ಕುಲಾಲ್ ಸಿಸ್. Thank you ಸು ಕುಲಾಲ್ ಸಿಸ್. ಎಲ್ಲ ಬಲೆ. ಹಲೋ ಮಾಮು ಪಣಂದುಲ್ಲೆರ್ ತ್ರಿಷಾ ಕುಲಾಲ್. ಇನ್ನೊಂದು ಲೈಕ್, ಅವರಿಗೆ ಒಂದು ಸಬ್ಸ್ಕ್ರೈಬರ್ ಬೇಕಾಗಿದ್ದಾರೆ 100 ಆಗಲಿಕ್ಕೆ. ಸೊ ಅವರಿಗೊಂದು ಸಬ್ ಕಂಪ್ಲೀಟ್ ಮಾಡಿ, ಎಲ್ಲ ಸಪೋರ್ಟ್ ಮಾಡಿ ಅಪ್ಪ. 99 ಆಗಿದೆ ಅಂತ ಕಾಣ್ತದೆ. ಕ್ರೇಜಿ ರೈಡರ್, ನಮ್ಮ ಮಂಡ್ಯ ಕಡೆ ಒಂದು ಸಾಂಗ್ ಹಾಡಿ ಡೈರೆಕ್ಟ್ ಸಬ್ಸ್ಕ್ರೈಬ್ ಮಾಡಿ ಮಾಡ್ತೀನಿ ಪಣದೊಳ್ಳಿರು. ಇನ್ನೂ ಸಬ್ಸ್ಕ್ರೈಬ್ ಮಾಡಿಲ್ವಾ ನೀವು? Okay okay. Mandya song ಎಂಥದ್ದು ಸರ್? ನನಗೆ ಗೊತ್ತಿಲ್ಲ. ನಾನು ಎಲ್ಲ ಸ್ವಲ್ಪ ಓಲ್ಡ್ ಸಾಂಗ್ ಹೇಳ್ತೇನೆ. ಮಂಡ್ಯ ಮಂಡ್ಯ ಸಾಂಗ್ ಎಲ್ಲ ನನಗೆ ಬರೋದಿಲ್ಲ. ಮಂಡ್ಯದ ಯಾವ ಸಾಂಗ್, ಯಾವುದಾದ್ರು ಸಾಂಗ್ ಇದ್ದರೆ ನಾನು ಗೊತ್ತಿದ್ದರೆ ಹಾಡ್ತೇನೆ, ಇಲ್ಲಾಂದರೆ ನನಗೆ ಗೊತ್ತಿಲ್ಲ. ಚಿಲ್ಲು ಟಿವಿ ನಗಾಡ್ತಾ ಇದ್ದಾರೆ. ರಕ್ಷಣ್ ಕುಲಾಲ್ ರಡ್ಡು ಜನ ಮಲ್ಪುಳೆ ನೂದು ಆಪುಂಡು ಚಿಲ್ಲುಗು ಬಣದುಲ್ಲೇರು. ಸ್ವಲ್ಪ ಆದ ಆಂಡ್ red left to complete 100 ಬಣದುಲ್ಲೇರು. 100 ನಾರಾಯಣ ಕುಲಾಲ್ 100 ಬಣದುಲ್ಲೇರು. ಆಂಡ್ ಚಿಲ್ಲು ಟಿವಿನ ಕಾಂಗ್ರ್ಯಾಚುಲೇಷನ್ ಬಣದುಲ್ಲೇರು. ರಕ್ಷಣ್ ಕುಲಾಲ್ ನೋಡಿ, ನಿಮಗೆ ಬಂದು 8 ಸಬ್ಸ್ಕ್ರೈಬರ್ ಈಗಾಗಲೇ ಆಗಿದ್ದಾರೆ. ಸೊ ನಿಮಗೆ ಕಂಗ್ರ್ಯಾಚುಲೇಷನ್. ಆದರೆ ನಾಳೆ ಬರದೆ ಕೂತ್ಕೊಳ್ಬೇಡಿ, ಡೈಲಿ ಬನ್ನಿ. ಹೇಮ ಸಾಲಿನಿ ಬತ್ತೀರಿ ವನಸಾಣ ಕೇಂದಿರಿ. ಆಯಿ ಹೇಮಕ್ಕ ಎಂಚೊಳ್ಳಾರೆ ಸೌಖ್ಯನೆ ವನಸಾತನೆನ್ನ ಇರ್ನಾಡೆ ದಾದೆ ಕಜುಪು. Thank you ಲೈವ್ಗೆ ಬತ್ತೀನಿಕ್. ಒಂಜಿ ಲೈಕ್ ಕೊಡ್ತು ಜಡ, ಪ್ಲೀಸ್ ಲೈಕ್ ಕೊರ್ಲೆ. ಮುತ್ತಿನ ಚೆಂಡು ಬಂದಿರಿ ಯಾನ್ ಪ್ರಶ್ನೆಗೆ ಎಂದನಾ ಎಂಕೆ ನೆನಪುಜ್ಜಿ. ತಪ್ಪು ಉತ್ತರ. ಮನ್ಫಿಶು ಆಲ್ ಆಯ್ ಏಮಕ್ಕ ಬಣ್ಣದಲ್ಲೇರು. ಪ್ರಮೋದ್ ಕುಲಾಲ್ ಬ್ಲೂ ಕೊರ್ಲೆ ಇಂಕ್ ಬಣ್ಣದಲ್ಲೇರು. ಇರೇಗ್ ಬ್ಲೂ ಬೊರ್ಚಿ ದಾಯಗ್ ಇರು ಯೂಟ್ಯೂಬ್ ಸರ್ಚ್ ಮಂತದ್ದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬ್ಲೂ ಕೊರಡು ನಿಜ ಬ್ಲೂ ಕೊರದು ಮನ್ಪೋಚಿ. ಈರು ಯೂಟ್ಯೂಬ್ ಸರ್ಚ್ ಮನ್ಪ್ಲೆ ಅವೇ. ಈರ್ ಸರ್ಚ್ ಮಂತಂದ ಚಿಲ್ಲು ಟಿವಿಯಿಂದ ಪಂಡ ಬರ್ಪುನಾರ್ ಚಾನೆಲ್ದ ಚಿತ್ರದುಲೆ ಗೊತ್ತಾಪುಂಡು. ಶ್ರೀನಾಥ್ ಅಂಬರೀಷನ ಮುಂಡು ಬಣ್ಣದಲ್ಲೇರು. ಹೇಮಸಾನಿಲ್ ಅವರು ಬೆಂಡೆ ಸಾರು ಬಣ್ಣದಲ್ಲೇರು. ಓ ಅಂದೆ ಎನ್ನ ಇಷ್ಟದ ಫೇವರೇಟ್ ವೆಜ್ ಅವು. ಮನ್ಪೀಶ್ವರಂ ತೆಲ್ತೊಂದುಲ್ಲೇರು. ನಾರಾಯಣ ಕುಲಾಲ್ ತಪ್ಪು ಉತ್ತರ ಬಣ್ಣದಲ್ಲೇರು. ಶ್ರೀನಾಥ್ ದಾದೆ ಯಾನು ಪದ್ಯ ಪನ್ನಿ ಮಣುದು ಅತ್ತ ಮಂಡ್ಯದ ಪದ್ಯ ಪಂಡ ಓವುಂದು ಹೆಂಗೆ ಗೊತ್ತುಜ್ಜಿ. ಕನ್ನಡೋಡಲ ಮೆರ್ನ ಓಂಡಲ ರಾಮಚಾರಿ ಅತ್ತ ನಂಡ ಯಜಮಾನ ಅಂಚಿನವಲ ಪಿಕ್ಚರ್ ಉಂಡ ಗೊತ್ತುಜ್ಜಿ. ಸೊ ಐತಪ್ರ ಪದ್ಯ ಒಂಜೊಂಜಿ ಪನೋಲಿ ಇಜಿನಲ ಬಾಕಿ ಪುರ ಎಂಕ್ ಆತ್ ಗೊತ್ತುಜ್ಜಿ. ಗೊತ್ತುಜ್ಜಿ ಪಂಡ್ರೆ ಬೋದು ಪಕ್ಕಡೆ ಮುರಂದಲ ಕಾವು ಬೊಕ್ಕ. ಮನ್ಪೇಶ್ ಪಾರಂ ತೆಲ್ತೊಂದುಲ್ಲೆರ್. ನಾರಾಯಣ ಸಾಲಿನ ತಪ್ಪು ಉತ್ತರ ಪನೊಂದುಲ್ಲೆರ್. ಶ್ರೀನಾಥ್ ದಾದೆ ಯಾನ್ ಪದ್ಯ ಪನ್ನಿ ಪನೊಂದುಲ್ಲೆರ್. ಮನ್ಪೇಶ್ ದಾದೆ ಪದ್ಯ ಅಕ್ಕ ಆಗೆನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಮಂಡ್ಯದ ಗಂಡು ಪನ್ನಿ ಪನೊಂದುಲ್ಲೆರ್. ಹೇಮ ಲೈಕ್ ಕೊರಿಯ ಪನೊಂದು thank you ಹೇಮಕ್ಕ. ಶ್ರೀನಾಥ್ ಅವೇ ಮಂಡ್ಯದ ಗಂಡು ಪನೊಂದುಲ್ಲೆರ್. ಓ ಅಂದ ಅವು ಪೂರ ಗೊತ್ತುಜ್ಜಿ ಅದು ಮಂಡ್ಯದ ಗಂಡು ಗೊತ್ತುಜ್ಜಿ. ನಮ್ಮ ಪೂರ ದುಂಬು ಪೂರ ಕೆಲವು ಕಲ್ತಿದ್ದೀನಿ ಆತೆ. ಶಿಲೆಗಲ್ಲು ಸಂಗೀತ ಅವ ಪನೊಲಿ ಬೋಡಂಡ. ಮನ್ಪೀಶ್ ಪರಮ ಅವ್ವೇ ಪನೊಂದುಲ್ಲೆರ್. ಅವೇ ಮಂಡ್ಯದ ಗಂಡು. ಎಮಸನಿಲ್ ಮನು ಫಿಶ್ ಆಯ್ ಪನೊಂದುಲ್ಲೆರ್. ಮನು ಫಿಶ್ ತೆಲ್ತೊಂದುಲ್ಲೆರ್. ಎಲ್ಲಿದ್ದೀರಿ ಚಿಲ್ಲು ಟಿವಿ? ನೀವು 100 ಸಬ್ಸ್ಕ್ರೈಬರ್ ಆದ ತಕ್ಷಣ ಎಲ್ಲಿ ಹೋದ್ರಿ? 100 ಆಯ್ತಾ ನಿಮಗೆ? ಕನ್ಫರ್ಮ್ ಮಾಡಿ ನಮಗೆ thank you ಅಂತ ಹೇಳಿ ಎಲ್ಲರಿಗೂ. ಶ್ರೀನಾಥ್ ಮಂಡ್ಯದ ಗಂಡು ಮುತ್ತಿನ ಚೆಂಡು ಪನೊಂದುಲ್ಲೆರ್. 18 ಮಂದಿ ಇದ್ದೀರಾ. ಯಾರೆಲ್ಲ ಚಾನೆಲ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಒಂದೊಂದು ಮೆಸೇಜ್ ಹಾಕಿ ನಮ್ಮ ಲೈವನ್ನು ಚಂದಗಾಣಿಸಿಕೊಡಿ. ನಿಮ್ಮ ಸಪೋರ್ಟಿಗೆ ನಾವು ಯಾವಾಗಲೂ ಚಿರಋಣಿಯಾಗಿರುತ್ತೇವೆ. ಶ್ರೀನಾಥ್ ಮಂಡ್ಯದ ಗಂಡು ಮುತ್ತಿನ ಚೆಂಡು ಬಣ್ಣದಲ್ಲಿರು. ಹೌದು ಮನ ಅಂದಿ ಒಟ್ಟು ಎನ್ಮ ಜನ ಪಣ್ಣತೆ ಎರಡು ಸತಿ ಬರೆದು ಪಾಡಿ. ಹಾಂ ಹಾಂ ಹೇಳ್ತೇನೆ ಬೋರ್ಡ್ ಪಾಸ್ ಬಂದಿನಿ. ಮನ್ಫಿಶ್ ಪಾರ ಮಾಯಣ್ಣ ಪಡ ಆಯಕ್ಕ ಪಣದುಲ್ಲೇರು. ಶ್ರೀನಾಥ ಮಂಡ್ಯದ ಗಂಡು ಮುತ್ತಿನ ಚೆಂಡು ಇಜ್ಜಾವು ಗೊತ್ತುಜ್ಜಂಗ್ ಪದ್ಯ. ನಾರಾಯಣ ಕುಲ ಚಿಲ್ಲು ಪೋಯಿನಿ ಮಣ ಇಜಾರ್ ತೂದು ಸೆಲೆಬ್ರೇಷನ್ ಮಂತೊಂದುಲ್ಲೇರ ಅಂದು ನಲ್ತೊಂದುಲ್ಲೇರ ತಾಟಿ ಪಟ್ಟೊಂದುಲ್ಲೇರ ಖುಷಿಟ್ಟು ನೂದು ಆಯ್ನಂತ ಲೆಕ್ಕೊಡು. ಶ್ರೀನಾಥ್ ಎನ್ನ 7 ಸಬ್ಸ್ಕ್ರೈಬರ್ ಆತನ ಮಂಡೇರು ಪಂಡ ಈರ್ ಮಂತಿನ 7 ಹತ್ತದಾದೆ. ರಕ್ಷಣ್ ಕುಲಾಲ್ ಕ್ಯಾಟರಿಂಗ್ ಜನ ಪಾಡುವರ ಈರು ಅಂದ್ ಪನೊಂದುಲ್ಲೆರ್. ಈ ಒಂಜಿ ಪೋ ಮಾರೆ ಈ ಕೆಟರಿಂಗ್ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಾಯರ ಆಪುಜಿ. ಒಂಜಿ 10 ಜನಂಡಲ ಒಪ್ಪುಜೆರ್ ಅವ್ಲು. ಒಂಜಿ ಒಂಜಿ ಸಾರ ಮುಟ್ಟ ಬೇಗ ಆವಡಂದು ಯಾನ್ ಕಾತೊಂದುಲ್ಲೆ. ಈ ಎನಡಕ್ಕೆ ಏನೊಂದುಲ್ಲ ಕೆಟರಿಂಗ್ ಜನ ಪಾಡುವರ ಈರಂದು. ಅವು ಎಂಕುಲು ಮೂಲು ಕ್ಲೀನಿಂಗ್ ಜನ ಪಾಡು, ಕೆಟರಿಂಗ್ ಗತ್ ಮೇಂಟೆನೆನ್ಸ್ ಪೇಂಟಿಂಗ್ ಐಕ್ ಪೂರ. ಯೂಟ್ಯೂಬ್ 7 ಸಬ್ಸ್ಕ್ರೈಬರ್ ಆತನ ಪಂಡ ಎಂಚಿನ ಇರ್ನ ಚಾನೆಲ್ ಆತಿನ ತೆಂಚ ಯಾಲ್ನ ಇರಗೆ ಸಬ್ಸ್ಕ್ರೈಬ್ ಮಂತಿದೆ ನಾನು ಮುರಣಿ ಪೋದು. ರಕ್ಷಣ್ ಕುಲಾಲ್ ಎಲ್ಲಂಜಿ ಮಲ್ಪೆ ವಂಡೇರು. ಶ್ರೀನಾಥ್, ಯಾನ್ ಇರೆಗ್ ಐನು ಜನ ಸಬ್ಸ್ಕ್ರೈಬ್ ಮಲ್ಪಾದೆ ಅವನು. Okay, thank you so much, bro. ಈ ಇಂದ ನಾಳೆ ಮಾಡುವ ಕೆಲಸವನ್ನು ಇವತ್ತು ಮಾಡಿ, ಇವತ್ತು ಮಾಡುವ ಕೆಲಸವನ್ನು ಈಗ ಮಾಡಿ, ಗೊತ್ತಾಡ? ಸೊ ಇತ್ತ ಚಿಲ್ಲು ಟಿವಿಗೆ ನಮ್ಮ ಪೂರ ಸಪೋರ್ಟ್ ಮಂತ ನೂದಾಯ್ಜ. ಐಕ್ ನಿಕುಲು ಅಂಚೆನೆ ಎಂಕ್ ಎಣ್ಣೆಕ್ಲ ಪಲ್ಲೆ ಅಂತ ಮಾತಾಡ ತಿಕ್ಕಿನ ಕಡೆ ಪಲ್ಲೆ ದಾಲ ಪೋಡೆಚ್ಚಿ. ಒಂಜಿ ಎನ್ನೊಂಜಿ ಚಿಕ್ಕನ ಚಾನೆಲ್ ಉಂಡು ಮಾರೆ, ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಾರೆ, ಯಾರು ಮಂಡೆ ತಿನ್ಪಿರ ಅಂತ ಪನ್ನು. ಸೀದಾ ಪನ್ನು, ತೊಂದರೆ ಇಚ್ಚಿ. ದಾದಾರುಂಡು ಐಟ್ ಅಕುಲು ಡಾಟಾ ಇಜ್ಜಿ ಬಂದಿಡೆ. ನಿನ್ನ ಡಾಟಾ ಕೊರು, ಶೇರ್ ಮನ್ಪು ಪಕ್ಕ. ಈ ಮಂತ್ ಬಿಡು. ಓಕೆ, ಯಾನ್ ಮಂತ್ ಕೊರ್ಪೆ ಅಂತ ದಿನಕ್ಕೊಂಜಿ ಐದು ಜನ ತಿಕ್ಕೇಡ ಪನ್. ಅಂಚೆನೆ ಬೇತೆ ಬೇತೆ ಜನ ಬರ್ಪೇರತ್ತ. ವಿಡಿಯೋ ತೂವಾಡು ಕುಲ್ಲಡ, ಅವು ಬಕ್ಕದ ಪ್ರಶ್ನೆ. ಏಮಕ್ಕ, ಗುಡ್ ನೈಟ್ ಪೂರೇರಿಗಳ ಪಣಂದ್ರೆ. ಓ ಓ they ಅಕ್ಕ ಬತ್ತದ ಸೀದಾ ಪೋಪಿನಿ. ಒಂಚೂರು ಕುಳ್ಳೇರ ಹೇಳಿತ್ತಿನ. ನೀರು ಬಣ್ಣಗ ಲೇಟ್ ಆಂಡ್. ನನ್ನ ಸಂಪದನೆ ಬರ್ಪೇರಿ. ತಾರೊಂಜಿ ಓಡೆ ಬೇತಗೋಡಿ ಪೋತೇರೆ, ಅಡೆ ಪೋದು ಬರ್ಪೇರಿ ಪಿರ ಪಾತೆರೆ. ಭಾಗ್ಯಶ್ರೀ ಅಕ್ಕ ಬತ್ತೀರಲ್ಲ? ಆರ್ಲೊಂಚೂರು ಕೊಡೆ ಬೇತಗೋಡಿ ಪೋಯರು, ಬತ್ತೀರಿತ್ತೆ. Okay, welcome to back Bhagyashree ಅಕ್ಕ. ನಿಕುಲ್ಪುರ ಇಜ್ಜಿಂಡ ಬಾರಿ ಚಾಟ್ ಕಮ್ಮಿ ಬೂರುಂಡಿ ಅಂತೆ. ಈರು ಸಂಪತ್ತನೆ ಪ್ರಯತ್ನ ಚಾಟ್ ಪಕ್ಕ ಪಕ್ಕ ಬರ್ಪುಂಡು. ಓಕೆ, ಅಂಚ ರಕ್ಷಣ್ ಕುಲಾಲ್, ಡಿಶ್ದ ಎದುರು ಬೋರ್ಡ್ ಪಾಡ್ವೆ ನವೀನ್ ತುಳು ವ್ಲಾಗ್ಸ್ ಅಂದು. ಆ ಅವು ಮಂತಂದ ಉಂಡತ್ತ, ವೆರಿ ಸುಪ್. ಅವು ಮನ್ಪುಜೇರಿ. ಅಕುಲು ಡಿಶ್ದನೇ ತೂಂದು ಪೇರು ಐಟಮ್ ಎಂಚಿನ ಉಂಡು. ಐಡ್ದಿ ಟೊಪ್ಪಿಡ್ ಒಂಜಿ ಬರೆದು ಪಾಡಿನ. ಓಕೆ, ನಂದು please support Naveen Tulu vlogs ಅಂದು. ಅಪ್ಪಂಡೊಂಜಿ ತೂದು ಮನ್ಪೆರ ಚಾನ್ಸ್ ಉಂಡು. ಮನ್ಪನಾ ಟೊಪ್ಪಿಡ್ ದಿಂಚ ರಕ್ಷಣ್ ಕುಲಾಲ್. ಶ್ರೀನಾಥ್, ದಾಲ ಇಜ್ಜಿ, ಮೊಬೈಲ್ ದೆತೋನು ಯೂಟ್ಯೂಬ್ ಆನ್ ಮನ್ಪು, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕರೆಕ್ಟ್, ಅವೇ ಬೆಸ್ಟ್. ಯಾನ್ ಅವೇ ಮನ್ಪಿನಿ. ಸೊ ನಿಕುಲು ಮಾತೆರ್ಲ ಒಂಜಿ ಪಕ್ಕ ಪಕ್ಕ ಸಪೋರ್ಟ್ ಮನ್ಪುಲೆ ಅವೇ. ಮುದ್ದುಶ್ರೀ ಸಂಪಣ್ಣ ಇಜ್ಜೇರಿ ಏನೆಂದರೆ. ನಾರಾಯಣ ಕುಲಾಲ್, ಒಂಜಿ ಸಾರ ಪ್ಲಸ್ ಮಲ್ಪಾಲೆ ಬಂದು ಪಣೊಂದುಲ್ಲೆರ್. ಹೇಮಸ್ ಅನಿಲ್, ಮನು ಫಿಶ್ ಲೈವ್ ಇಜ್ಜಾಗ ಕೇಂದ್ಲೇರು. ಅರೆಗೆ ಜ್ವರಗೆ ಯಮಕ್ಕ, ಅಂಚಾದ ಮಂತಿಜ್ಜರಿಗೆ. ಅಂಚಾದ ನಮ್ಮಲ್ಪ ಉಲ್ಲೇರು ಅರಿನಿ. ಸೊ ಅರೆಗೆ ಎಂಕುಲು ಸಪೋರ್ಟ್ ಮನ್ಪೆರೆ ಅಂದು ಅರೆಗುಲ ಅರ್ನ ಪಿನ್ ಮಂತದೆ ಅನ್ನು. ಇರು ಆಲ್ರೆಡಿ ಸಪೋರ್ಟ್ ಮಂತುಪ್ಪರಂದು ಎನ್ನಿವೆ. ಸಂಪೂರ್ಣ ಇಜ್ಜರಿಗೆ ಏನಂದುಲ್ಲೇರು. ಸಂಪೂರ್ಣ ಒಂಚೂರು ಪೋತೇರಿ, ಬರ್ಪೇರ ರೀತೆ. ವೇಟ್ ಮನ್ಪುಲೆ, ಇರು ಪೋಚಿ. ಬೊಕ್ಕ ಚಿಲ್ಲು TV, today I am very friends, ಕಾರಣ ನೀವು 100 subscriber, thank you friends ಅಂತ ಖುಷಿಯಿಂದ ಮೆಸೇಜ್ ಮಾಡಿದ್ದಾರೆ ಎಲ್ಲರಿಗೂ. Thank you so much ಚಿಲ್ಲು ಟಿವಿ. ನಿಮಗೂ ನಿಮ್ಮ ಖುಷಿ ಹಾಗೇ ಇರಲಿ. 1,000ದಿಂದ 1K ವರೆಗೆ ನೀವು ಬೇಗ ಪ್ರಯಾಣ ಮಾಡಿ. ಲಕ್ಷಣ್ ಕುಲಾಲ್, ಕೆಟರಿಂಗ್ ಎನ್ನ ಅಮ್ಮೇರ್ನ ತಂಡ ಟೊಪ್ಪಿಡ್ ಫುಲ್ಲು ಪ್ರಮೋಟ್ ಮಾಡ್ತದ್ವಿ ಅವನರು. ಹೌದಲ್ಲ ಪೂಜೆ? ಎರಡ ಪಾತೆರಿ ಏರು ಕೆಟರಿಂಗ್ ದಾನಿ ಎರಡ ಪಾತೆರಿ. ಎನ್ನ ಟೊಪ್ಪಿದಿಪ್ಪೆ ಐಟೊಂಜಿ ಎನ್ನ ಚಿಕ್ಕನ ಚಾನೆಲ್ ತಂದುಂಡು. ಇರ್ನ ಕೆಟರಿಂಗ್ ದಲ್ಲ ಆರ್ ಪಂಡೆಡ್ ಒಂತೆ ಪ್ರಮೋಟ್ ಆಪುಂಡು ಪಣ್ಣು. ಅರೆಗೆ ಒಂಜಿ ಐಡಿಯಾ ಕೊರು ಆಂಡಾಡಿ. ನಾರಾಯಣ ಕುಲಾಲ್, ನಮ್ಮ ಇಡೀ ಇತ್ತಂಡ ಆತ ಡ್ರೆಸ್ ಪಾಡುನ ಚಾನೆಲ್ಡ ಪಾಡುಂಡ ಡ್ರ ಚಾನೆಲ್ ದಾದ ನಮ್ಮ ಐಡಿಯಾ ಇತ್ತನತ ಅನ್ನಂದ ಅಪಗ ಇತ್ತನು. ಅವು ಬೊಕ ಪೋಂಡು. ಚಿಲ್ಲು ಟಿವಿ ಡನ್ ಪಂಡು. ನನ್ನ ಒಂಜಿಕೆ ಆಯ್ ಬೊಕ ಬೋಡನ ಪಾಡ್ಗದಲ್ಲ ಫಂಕ್ಷನ್ ಉಪ್ಪುಗ ಅವ. ಹೇಮಸ್ ಅನಿಲ್, ಅರೆಗ್ ಸಪೋರ್ಟ್ ಮಲ್ತದೆ ಪಣಂದಿರು ಮಲ್ತಿತ್ತೆ ಅಂದು. Okay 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 thank you so much ಅಕ್ಕ. ಲಿಖಿತ್ ರಾಜ್ ಬತ್ತೇರು. ಮ್ಯಾಜಿಕಲ್ ಬಡ್ಡೀಸ್, ನಿಕ್ಲೆಡ ಕೊಲ್ಯಾಬ್ ಮಲ್ಪುಲೆ, ರಪ್ಪ ಸಬ್ಸ್ಕ್ರೈಬ್ ಆಪುನು ಪಣಂದುಲ್ಲೇರು. ಅಕುಲು ಓಲೇರು ತಿಕ್ಕು ಜರತ್ತೆ. ಈ ಅಕ್ಲೆ ಒಂಜಿ ಶೇರ್ ಮನ್ಪು ನಮ್ಮ ವಿಡಿಯೋನು. ಅಕ್ಲ ಪನ್ನ ನಿಮ್ಮ ವಿಡಿಯೋದನ್ನು ನಾವೆಲ್ಲ ನೋಡ್ತಾ ಇದ್ದೇವೆ, ನೀವು ಸಹ ಇವರನ್ನು ಸಪೋರ್ಟ್ ಮಾಡಿ ಅಂತ ಒಂದು ಮೆಸೇಜ್ ಪಾಡಕ್ಲೆ, ಕಾಮೆಂಟ್ ಪಾಡು. ಅಪಗ ಅಕಲು ಪನ್ಪುವೇರು. @Naveen Tulu vlogs ಅಂತ ಬರೆ ಅವ. ಲಿಖಿತ್ ರಾಜ್, ಮುದ್ದು ಲಾಸ್ಟ್ ನಾನು ಕೊಟ್ಟದ್ದು ಬನಂದ್ರೆ. ಓ ಅಂದೆ. Okay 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 Trisha Kulal, congratulation ಚಿಲ್ಲು TV for 100 subscribers ಪಣಂದುಲ್ಲೇರು. ಅವು 100 ಸಬ್ಸ್ಕ್ರೈಬರ್ ಪಾಪ ಅರೆಗೂ ಗೊತ್ತು ಏತು ದಿನ ಅನ್ನಂದು. ನೀವೊಂದು ಕೆಲಸ ಮಾಡಿ ಚಿಲ್ಲು ಟಿವಿ, ನಿಮಗೆ ಎಷ್ಟು ದಿವಸ ಆಯಿತು 100 ಸಬ್ಸ್ಕ್ರೈಬರ್ ಮಾಡಲಿಕ್ಕೆ? ನಮಗೊಂದು ಇದು ಕೊಡಿ, ಐಡಿಯಾ ಕೊಡಿ. ಮುದ್ದು, ಕಾಂಗ್ರೆಸ್ ಚಿಲ್ಲು ಟಿವಿ ಪಣದುಲ್ಲೇರು. ಬಲ್ಲೆ ಗೈಸ್, ಪಾತೆರ್ಗ ಪಣದುಲ್ಲೇರು ಮುದ್ದಕ್ಕ. ಅಂದಂದು ಕರೆಕ್ಟ್. ಬನ್ನಿ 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 ಜನರೇ, ಬನ್ನಿ ಮಾತಾಡುವ ಲೈವಲ್ಲಿ. ಯಾರೆಲ್ಲ ಇದ್ದೀರಿ? ನಮ್ಮ ಪ್ರಶ್ನೋತ್ತರ ಎಲ್ಲ ಎಲ್ಲಿ ಹೋಯ್ತು? ಅದು ಎಂಚಿನ ಗೊತ್ತುಂಡ? ಪ್ರಶ್ನೆ ಪೂರ ಓದಿನನೇ ಬರ್ಪುಂಡು ಮಾರೆ. ಏರು ಕಡಪುರ್ನಲ ಅಂಚೆನೆ ಓದಿನನೇ ನಮ್ಮ ಕೇಂದಿನನೇ ಬರ್ಪುಂಡು. ಅಂಚಾದ ಜಾಸ್ತಿ ಇಜ್ಜೆ ಆಯ್ತು ಕನ್ನಡ ಪೂರ. ಅನ್ನ ಬಲೇ ಬನದುಲ್ಲೇರು. ಸಂಪತ್ ಅನ್ನಾಗ ಪಾಪ ಮೇರ್ ತೂಲ ಏತ್ ಮೆಸೇಜ್ ಮಾಡುವರು. ಯಾರು ಬರೊಂದೇ ಇಜ್ಜೆರ್. ಅನ್ನ ಚೂರು ಜೆಟ್ಟು ಜೆಟ್ಟಿ ಬರ್ಪೆ ಅವೇ ಬನದುಲ್ಲೇರು. ಅವು ಜೆತ್ತದಾತ್ ಜೆಟ್ಟಿಯ ಈರು ಜೆತ್ತದ ಬನ್ನಾಗ ಎಂಗ್ಲ ಲೈವ್ ಬಂದ ಆಪುಣ ಅಂದ್. ಎಂಕುಲು ಇತ್ತ ಏತಾನೆ ಎನ್ಮರೆ ಅಂಡ ಒಂಜಿ ಪತ್ತೊಂಜಿ ಗಂಟೆ ಉಲ್ಲ ಊರ್ದ. ತೂಲೆ ಬರ್ರಂಡ ಬಲ್ಲೆ ಇಜ್ಜಿನ ಮಲ್ಲೆಜ್ಜಿ. ರೇಗ್ ಜ್ವರ ಅತ್ತೆ ಎಲ್ಲೆ ಬಲ್ಲೆ ಅವೇ. ಇರ್ನ ಲೈವ್ ಇಜ್ಜಿಂದ ಬತ್ತು ಸಪೋರ್ಟ್ ಮನ್ಪುಲೆ. ಇತ್ತನಂಡ ಮಲ್ಲೆಜ್ಜಿ, ನೋ ಪ್ರಾಬ್ಲಮ್. ಇರ್ನ ಒಂಜಿ ರಡ್ಡಿ ಜನನ ಕಡಪುರ್ಲೆ ಏರೆ ನಂಡಲ ಸಪೋರ್ಟ್ ಮನ್ಪೆರೆ ಎಂಕ್ಲೆ. Thank you so much. ಮನ ಪಿಶ ಮಹೇಶ್ ಅಣ್ಣ ಜೆತ್ತುದು ಬಂಡರ. ಓಕೆ, ಅವು ಗೊತ್ತಾನೆ ಗೊತ್ತಾನೆ. ಮುದ್ದು ಭಾಗ್ಯಶ್ರೀಕ ಅಣ್ಣನ ಮಂಡೆ ಪನೊಂದುಲ್ಲೆರ್. ಅವು ಆಪುಜಿ ಪನೊಂದುಲ್ಲೆರ್. ದಾದೆ ಆಪುಜಿ? ಜೆತ್ತದ ಲಕ್ಕುನನ ಅತ್ತು ಲೈವ್ ಉಪ್ಪುನ ಬರ್ಪಿನನ ಲೈವ್ ಬರ್ರೆನ? ಮುದ್ದು ಯಾನು ಉಲ್ಲೆ ಅಣ್ಣನ ತಂಗಿ ಪನೊಂದುಲ್ಲೆರ್. Thank you Bhagyashree ಅಕ್ಕ. ಈರ್ ಮಸ್ತ್ ಪೊರ್ತುಪ್ಪುಲೆ ಅವೆ ಎಂಕಲಟ್ಟಿಗೆ. ಸಂಪತ್ತನೆ ಖಂಡಿತ ಬರ್ಪೇರು, ಹೆಂಗೆ ಗೊತ್ತುಂಡು ಆರು ಬರ್ಪೇರೆಂದು. ಮನ್ಪೀಶ್ ಪಾರ ಮರೆಗೆ ಕೆಲವು ಕಮಿಟ್ಮೆಂಟ್ ಉಪ್ಪುಂಡು. ಸೊ ಆರು ಮಾತೆರಿಗ್ಲ ಕಮಿಟ್ಮೆಂಟ್ ಉಪ್ಪೇರೆ, ನಾನು ಬರ್ಪೆ ಇತ್ತು ಪೊರ್ತುಗೊಂದು. ಆ ಪೊರ್ತುಗಾರ್ ಆರು ಪೋಪೇರೆ, ಪೋದು ಅವ್ರು ಪಾತೆರ್ದು ಬರ್ಪೇರು ಅಂತೆ 10 ನಿಮಿಷ ಅಂಚ. ಜನ ಕಡಪುರ್ರೆ. ಓ ಅಂದೆ, ಓಕೆ ಓಕೆ ಓಕೆ. ಇರ್ನ ಲೈವ್ ಉಪ್ಪುನ ಇಜ್ಜಿನಲ್ಲ ಈರು ಏರೇನು ಕಡಪುರ ಪಂಡೆ. ಸರಿ, ಅವು ಸರಿ ಮಲ್ಲೆಜ್ಜಿ. ಈರ್ ಎಂಕ್ಲೆ ವೀಡಿಯೋ ತೂದೆ ಹೆಲ್ಪ್ ಮನ್ಪುಲೆ. ಅತ್ತಂದ ಅಂಡ ಇರ್ನ ಚಾನೆಲ್ ಒಂಜಿ ರಡ್ಡ್ ಸತಿ ಎಂಕ್ಲ ಪುದರ್ ಪಂದ್ ಎಂಕ್ಲೆ ಸಪೋರ್ಟ್ ಮನ್ಪೆರ ಪನ್ನೆ, ವೀಡಿಯೋ ತೂಯರ ಪನ್ನೆ. ಲೈವ್ದ ಬಗ್ಗೆ ಪಣೊಚ್ಚಿ ಬೋಡಣ್ಣ ಮಲ್ಲೆಜ್ಜಿ. ಇರ್ನ ಲೈವ್ ಮಿಸ್ ಆಯರ ಬಲ್ಲಿ ಹಾಕುಲು. ಇರ್ನ ಲೈವ್ ದಕುಲು ಇರ್ನ ಲೈವ್ ತಿಕ್ಕೆಡ್ ಎಡ್ಡದೆ. ಸೊ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಪಿನ್ ಮಿನಿ ಮನ್ಪುಲೆ ದಾದಂಡಲ ಅಪಗ ಒಂಜಿ ಚೂರು ಚಾನ್ಸ್ ಉಂಡು. ಎಂಕಲೆಗ್ ಒಂಜಿ ನೂತು ನೂತೈವ ಆವೊಡು. ಅಂಚ ಅದು ನೂತಾಜಿಪ ನೂತ ಎಲ್ಪನ ಆವೊಡು. ಸೊ ಟೈಮ್ ತಾಗು ಇರೆ ಗಂಡ ಉಂತೈತೆ ಬೇಗ ಆಪುಂಡು, ತೊಂದರೆ ಹೆಚ್ಚಿ. ಎಂಕುಲು ಮಂತ್ ಕೊರ್ಪ ಇರೆಗ್ ಸಾಧಾರಣ ಮಂತ ಇನಿ ಮಂತ ನನ್ನ ತುಲೆ ಎಲ್ಲ ಏನ ಗೊತ್ತಾಪುಂಡು ಇರೆಗ್. ಮುದ್ದು ಭಾಗ್ಯಶ್ರೀಕ್ ಮಹೇಶ್ ಅನ್ನಿ ಪಾಪ ಅಂಚ ಮಲ್ಪುಜೇರು ಬಂಡೇರು. Okay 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 okay. ಹೆಂಗೆ ಗೊತ್ತು ಜಿ ಅರ್ನ ವಿಷಯಪುರ ಅಣ್ಣ. ಏನು ವೀಡಿಯೋ ತೂತೆ ಅರ್ನ ರಡ್ಡು ಸತಿ ಲೈವ್ ಪೋತೆ, ರಡ್ಡು ಮೂರು ಸತಿ ಎಡ್ಡೆ ಪಾತೆರು ಬೇರೆ ಜಾಸ್ತಿ ಪೊರ್ತು ಉಪ್ಪೇರೆ ಆತಿಜಿ ಬಂಡ ಎಂಕ್ ಅಂಚ ಅಂಚ. ಅದು ಇಜಿನ ಅಲ್ಪರ್ದ ಜನ ಪತ್ತ ಕಂದು ಅಂತ ಎನ್ನ ಪಂಡ ಸಬ್ಸ್ಕ್ರೈಬರ್ ಲೈವ್ಗೆ ಬಲೇಂದತ್ತು ಸಬ್ಸ್ಕ್ರೈಬರ್ ಮನ್ಪುದು. ಯಾನು ಓಲ್ಲ ಬಂತಿಜಿ ಎನ್ನ ಲೈವ್ ಇಡ್ಲ ಪೋದು, ಎನ್ನ ಲೈವ್ ಬಲೇಂದು ಮನ್ಪುಜಿ. ಪಂಡ ಅಕ್ಲೆಗ್ ಸಬ್ಸ್ಕ್ರೈಬ್ ಅಂತ ನೋಟಿಫಿಕೇಶನ್ ಪೋದು ಅಕ್ಲಾದ್ ಬತ್ತೆಡ ಓಕೆ ತೂದು. ಬೊಕ್ಕ ಒರಿಯಗ್ ಸಪೋರ್ಟ್ ಮಂತಂತಿನ ಅಕ್ಲೆಗ್ ನಮ್ಮ ಲೆಪ್ಪೆರ ಬಲ್ಲೆ ಆತೆ. ಅಕ್ಲೆಗ್ ಪಾಪ ಬೇಜಾರಾಪುಂಡದೆ ಐಕ್ ಬೋಡದು. ಮನ್ಪೀಶ್ ಅಂದು ಪನೊಂದುಲ್ಲೆರ್. ಮನ್ಪೀಶ್ ಪಾಪ ಪನೊಂದುಲ್ಲೆರ್. ಮನ್ಪೀಶ್ ಆ ಈರು ಬೈದರ್ ಪನೊಂದುಲ್ಲೆರ್. ಸಂಪತನ್ನಿ ಹಾಯ್ ಪನೊಂದುಲ್ಲೆರ್. ಅಲ್ಲ ಸಂಪತನ್ನೆ ಬತ್ತಿರತ್ತ ಯಾನು ಸ್ಪೀಡ್ ಓದಿಯೆ. ಸಂಪತನ್ನೆ ಹಾಯ್ ಪನೊಂದುಲ್ಲೆರ್. Welcome ಅಂತಿನಿಜ್ಜಿ. Welcome ಸಂಪತನ್ನ, welcome back. ಇರ್ನ ವಿಷಯ ಇತ್ತೆ ಪಾತಿರ್ನಿ ಎಂಕುಲು. ಭಾಗ್ಯಕ್ಕ ಪೋಪೆ ಪೋಪೆ ಪನೊಂತೇರು. ಯಾನು ಇರೇನು ಈರ್ ಬರ್ಪರ್ ಖಂಡಿತ ಬರ್ಪರ್ ಬಂದು ಉಂತಾಯಿನಿ ಇರೇನು ಬಂಡೆ. ನವೀನನ್ನ ಇರೇಗ ಮಸ್ತ್ thanks ಪನೊಂದುಲ್ಲೆರ್. ದಾದಕ್ಕೆ? ಯಾನು ಪೇಮೆಂಟ್ ಕಡಪುದು ಜೈಕ್ ಪ್ರಶ್ನೆಗೆ ಉತ್ತರ ಕೊಡ್ತೀನಿ ಪೂರ. ದಾದಕ್ಕೆ thanks? ಸಂಪತ್ತನ್ನಿ ಮೂಜಿ ಪೆಗ್ ಬಾಸ್ಲೆ. ಮೂಜಿ ಪೆಗ್ಗಿಜ್ಜಿ, ಎನ್ನ ಕಮ್ಮಿಡ್ 15 ಪೆಗ್ಗಾಂಡು ಅಂಚ. ಸಂಪು ಕಂಪನ್ನೆ ಬತ್ತೆರು ಪನೊಂದುಲ್ಲೆರ್. ಇತ್ತೆ ಭಾಗ್ಯಶಕ್ಕ ಕುಸಿಯಾನ್ ಸಂಪನ್ನೆ ಬತ್ತೆಗ ಪಾತೆರು. ಮನಫೀಶ್ ಪಾರಂ ಹಾ ಪನೊಂದುಲ್ಲೆರ್. Thanks ಪನೊಂದುಲ್ಲೆರ್. Thank you ಮನಫೀಶ್ ಅನ್ನ, ಮಹೇಶ್ ಅನ್ನ. ಸಾರಿ, ಇರ್ನ ಪುದರ್ ಪಂಡ್ರೆ ನಿ ಮರತೋಪುಂಡು. ಅವೇನು ಓದುದು ಅವೇನೇ ಮನ್ಪೀಶ್ ಅನ್ನಂದೇ ಪನ್ಕಂದ ಆಪುಂಡು. ಅಂಚ ಬೇಜಾರಿಜ್ಜತೆ. ಮಹೇಶ್ ಅನ್ನ ಬಂಡಲ ಓಕೆ, ಮನ್ ಫಿಶ್ ಅನ್ನ ಬಂಡಲ ಓಕೆ ಅತ್ತೆ. ಎಲ್ಲಿ ಹೋದರು ನಾರಾಯಣರಾವ್ ಬಾವ ಮತ್ತೆ ರಕ್ಷನ್ ಮತ್ತೆ ಶ್ರೀನಾಥ್ರವರು? ಎಲ್ಲಿ ಹೋದ್ರು? ಎಲ್ಲ ಊಟ ಮಾಡ್ಲಿಕ್ಕೆ ಹೋಗಿದ್ದಾರೆ ಏನು? ಸಂಪತ್ತನ್ನೇ ಮೀನು ತೆಲಿಪೊಡ್ಚಿ ಯಾರು ಮಹೇಶ್ ಅನ್ನೇ. ಸಂಪದನೆ ಹಾಯ್ ಪನೊಂದುಲ್ಲೆರ್. ನಾರಾಯಣನ್ ಬಾವೆ ಹಾಯ್ ಪನೊಂದುಲ್ಲೆರ್. ಅವು ಹೊರವರ ಉಂಡತೆ ಎಂಚಿನ ಗೊತ್ತುಂಡೆ ನಮ್ಮ ಓದೊಂದು ಪೋಪತೆ. ಸೊ ಅವೇ ಪುದರ್ನ ಓದು ಪೋಪುಂಡು ಅಂಚ. ಅವು ಅರ್ನ ಪುದರ್ ಮಹೇಶ್ ಅನ್ನೇ ನೆನಪಾರ್ಪುಜಿ. ಮನ್ಪಿಸ್ ಮಹೇಶ್ ಪಂಡ ಒಂತೆ ಖುಷಿ ಆಪುಂಡು ಪಂಡೇರು. ಓಕೆ ಓಕೆ, ಆವಿ ಆವಿ ಮಹೇಶ್ ಅನ್ನ ಪನ್ಪ ಅವೇ. ಅವು ಫಿಶ್, ಅವು ಫಿಶ್ ಅನ್ನ ಪನೊಂದುಲ್ಲೆರ್. ಭಾಗ್ಯಶ್ರೀ ಅಕ್ಕ ಅಂದ ಅಂದ ಅಂದ್. ಯಾನ್ ಉಲ್ಲೆ ಶ್ರೀನಾಥ್ ಪಂಡ. Okay okay, thank you so much. ಏರ್ ಮಾತ ಉಲ್ಲರಾ? Thank you. ನಾತ್ ಒಂತೆ ಪೊರ್ತು ಉಪ್ಪುಲೆ. ಇತ್ತೆ ಸಂಪತನೆ ಒಂತೆ ಪೊರ್ತ ಕೇನುವೆರ್ ಕುಲ್ಲುಗನ ಕುಲ್ಲುಗನ ಅಂದ್. ಸೊ ಮುದ್ದು ಇರೆನ ಮಂಡೆಗ್ ಕುಟ್ಟಿ ಪಾಡ್ವೆ ಅವೇ ಪನೊಂದುಲ್ಲೆರ್. ಮನ್ಫಿಶ್ ಪಾರಮ್ಮು ಏ 3 ಫೀಟ್ ಮುದ್ದು ಪನೊಂದು. ಅರೆನ್ ತೂತಾರೆ ಕುದ್ದೆ ಉಲ್ಲೆರ್ ಅಂದ್ ಆರ್. ಭಾಗ್ಯಶ್ರೀ ಅಕ್ಕ ಯಾನ್ ಮಾತ್ರ ಫಿಶ್ ಅನ್ನೇ ಪನ್ಪುಂಡು ಪಂಡೆರ್ ಅಂದೆ. ಓಕೆ ಓಕೆ, ಮಂಡೆ ಗುದ್ದುವೆ ಪನೊಂದುಲ್ಲೆರ್. ಮಂಡೆ ಫಿಶ್ ಮನ್ ಸಾರಿ ಮಹೇಶ್ ಅನ್ನಿ. ಭಾಗ್ಯಶ್ರೀ ಅಕ್ಕ ಅನ್ನ ಅಂತ. ಸಂಪದನ್ನಿ ಕುಲ್ಲುಗನ ಇತ್ತೆ ಮಾಲ್ ಓವು ಅವು ಪನೊಂದುಲ್ಲೆರ್. ಎನ್ನ ಒಡ್ಕ ಒಡ್ಕಾಯಿ ವೈಟ್ ಪಂಡ ಏರ್ಲ ಕೇಂಡ ಪನೊಲೆತೆ ನೀರು ಬರ್ಪಿನಿಂದು. ಯಾನ್ ಐಕ ಅವೇನೇ ಪಾಡುನು. ಕುಂಟಿ ಮದ್ದು ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಪಣ ತೆಲ್ತೊಂದುಲ್ಲೆರ್. ಸಂಪತ್ತನ್ನೇ ವೇದಕ್ಕ ಒಡ್ಕನ ಬಡ್ಕನ ಪನೊಂದುಲ್ಲೆರ್. ಒಡ್ಕ ಒಂಜಿ ಬೊಲ್ತುದ ಬರ್ಪುನತೆ ಅವಿ. ಇರ್ನ ಅಜ್ಜಿ ಪೋಲೆ ಅಣ್ಣ ಪನೊಂದುಲ್ಲೆರ್. ಶ್ರೀನಾಥ್ ಕುಲ್ಲುಗನ ಮುಲ್ಲುಗನ ಬೂರ್ಗನ ಅಂದ್ ಆಪುಂಡು ಅಂದ್. ತ್ರಿಷಾ ಕುಲಾಲ್ ನಯನ್ ಮಾಮು ಓಲ್ಲೆರ್ ಅಂದ್ ಕೇನೊಂದುಲ್ಲೆರ್. ನಾರಾಯಣ್ ಮಾಮು ಮಹೇಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್. ಎಲ್ಲಿದ್ದೀರಿ ಜನರೇ? ಬನ್ನಿ ಬನ್ನಿ, ಲೈವಿಗೆ ಬಂದು ನಮ್ಮ ಕೇಳುವ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಮುದ್ದು ಈರು ದಾದ ತೆಲಿಪುನು ಮರ್ಲೆ ಇರೆಗ್ ಪನೊಂದುಲ್ಲೆರ್. ಹಸಿರು ಮೈ ಹಳದಿ ಮೈ ಜೇಬಲ್ ಪೇಟೆಯಲ್ಲಿ ಕುಳಿತು ಎಲ್ಲರನ್ನು ಕರೆಯುತ್ತೆ, ಎಂತದು? ಹಸಿರು ಮೈ ಹಳದಿ ಮೈ ಪೇಟೆಯಲ್ಲಿ ಕುಳಿತು ಎಲ್ಲರನ್ನು ಕರೆಯುತ್ತೆ. ಓ ಯಾನ್ ಲಾ ಉನ್ಪುನಿ ಸೇಮ್ ಸೇಮ್ ಪನೊಂದುಲ್ಲೆರ್. ಓ ಈಲ ಉನ್ನೊಂದುಲ್ಲನಾ? ಓಕೆ ಓಕೆ, ಈತ್ ಲೇಟ್ ಅವನ ಸೌದಾನೆ. ಶ್ರೀನಾಥ್ ಓ ಉಂತುಲೆ ಮಾಮು, ಉನ್ಲೆ ಮಾಮು ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಪಪ್ಪಾಯ ಪನೊಂದುಲ್ಲೆರ್, ತಪ್ಪು. ಅವು ಫ್ರೂಟ್ಸ್ ಅಂದ್, ಬಟ್ ಉತ್ತರ ತಪ್ಪು. ಟ್ರಾಫಿಕ್ ಲೈಟ್ ಪನೊಂದು ತಪ್ಪು. ಈ mango correct. Trisha Kulal goes to 5000 minus. ಅಮ್ಮಾರ್ದ 5000 ಕಡ್ಪು ಈ ಸತಿ. ಸಂಪತ್ತನ್ನೆ ಕಂಬುಡೆ ಕೆಂಬುಡೆ ಪನೊಂದು ತಪ್ಪು. Mango correct answer. Prasad Kallapu ಬತ್ತೀರು, ನಮಸ್ತೆ ಪ್ರಸಾದ್ ಅಣ್ಣ, ಎಂಚೊಲ್ಲರು ಸೌಖ್ಯನೆ? ವನಸಾಂಡಿ ದಾದೆ ಕಜಿಪು? ಮ್ಯಾಂಗೋ ಸರಿಯಾದ ಉತ್ತರ ಆಂಡಲ ಏರ ಪಂಡ್ ದಾಣವೆ ನಾವೇ. ಸೊ ನನಂಜಿ ಪ್ರಶ್ನೆಗೆ ಉತ್ತರ ಕೊರ್ಲೆ. ತ್ರಿಷಾ ಕುಲಾಲ್ ಮೈನಸ್ ಪನೊಂದುಲ್ಲೆರ್. ಅವ ಅಮ್ಮ ಗೊತ್ತಾಪುಂಡು ಅವ. ಸಂಪತ್ತನ್ನೆ ಮುದ್ದು ಪನೊಂದುಲ್ಲೆರ್. ಪೂರ ಓದಿನನೇ ಉಪ್ಪುಂಡು ಮಾರ್ರೆ, ಕೋಡೆ ಪಂತಿನನೇ ಉಪ್ಪುಂಡು, ಬೇತೆ ಒವ್ಲಜ್ಜಿ. ಆ ಒಂಜಿ ಪೊಸತ್ ತಿಕ್ಕುಂಡು, ಕಾಸಿಜ್ಜೆ ಏಕೇನಂದುಲ್ಲೆ. ಮನ್ ಫಿಶನ್ ಮಹೇಶನ್ನೆ ಅನ್ನ ಡಬ್ಲ್ಯೂ ಎಚ್ 5 ತಿಂಗೊಳುದ ಉಲಾಯ ಕಂಪ್ಲೀಟ್ ಆವೊಡು ದಾದೆ ಮಲ್ಪೊಡು ಐಕ್? ಅವು ಏರ್ ಪನ್ನಿ 5 ತಿಂಗೊಳ್ದ ಉಲಾಯ ಆವೊಡುಂದು? 5 ತಿಂಗೊಳ್ದ ಉಲಾಯ ಆವೊಡುಂದು ಇಜ್ಜಿ ಮಹೇಶ್ ಅಣ್ಣ. ಪ್ರಸಾದ್ ಕಲ್ಲಾಪು ನಮಸ್ತೆ ಕೊರೊಂದುಲ್ಲೆರ್. ಪ್ರಸಾದ್ ಅಣ್ಣ ಲೈಕ್ ಕೊರಿಯರ ಒಂಜಿ ಕೊರ್ತುಜ, ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತುಜಡ್ಡ ಮಂತುದಾರಂದು ಗೊತ್ತುಜ್ಜಿ ಎಂಕ್. ಮಂತುದಡ್ಡ ಓಕೆ, ಒಂಜಿ ಮೆಸೇಜ್ ಮಿನಿ ಪಾಡ್ಲೆ ಗೊತ್ತಾಪುಂಡು. ಮಂತುಜಡ್ಡ ಮನ್ಪುಲೆ ಅವೇ. ಎಂಕಲೊಂಜಿ ಆಟದ ವೀಡಿಯೋ ಉಂಡು ಕೋಡೆ ಲಾಸ್ಟ್ ವೀಕ್ದ ಆಟದನ ಕೋಲದ ಗುಳಿಗನ ಕೋಲದ ಐಟ್ ಒಂಜಿ ಕಾಮೆಂಟ್ ಪಾಡ್ಲೆ ಮಂತುಜಡ್ಡ ಅವೇ. ಮಂತುಜಡ್ಡ ಓಕೆ, thank you. Srinath ಕಾಸಿಜ್ಜಿ ಪನೊಂದುಲ್ಲೆರ್. ಮುದ್ದು ಸಂಪನ್ನೆ ನೆರ್ಪುನೆ ಎಂಕ್ ಪನೊಂದುಲ್ಲೆರ್. ದಾದೆ ಮುದ್ದು ಯಾನ್ ದಾದ ಪಂಡೆ ಇರೆಗ್ ಪನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ತೆಲ್ತೊಂದುಲ್ಲೆರ್. ಬೇಗ ಆವೊಡಂಡ ದಾದ ಮಲ್ಪೊಡು? ಬೇಗ ಆವೊಡಂಡ ಈರ್ ಏತ್ ವೀಡಿಯೋ ಪಾಡುವರು ಆತ್ ಎಡ್ಡೆ. ವೀಡಿಯೋ ಪಾಡ್ದು ಜನಕುಲು ಅವೆನ್ ಲೀಗಲಿ ತೂವೊಡು, ಸಪೋರ್ಟ್ ಮನ್ಪೊಡು. ಅಂಚನೆ ದಿನೋಲ ಲೈವ್ ಮಂತೊಂದಿತ್ತಡ ಒಂತೆಂತೆ ವಾಚಾವರಂಡಲ ಬತ್ತನ ಒಂಜಿ 10 ಗಂಟೆನ 15 ಗಂಟೆನ ಅವುಲ ಎಡ್ಡೆನೆ. ಅಂಡಲ ಅವು ಬೇಗ ಆಪುಜಿ, ಮಸ್ತ್ ನಮ ಕಾಪೊಡೆ. ಒಂಜಿ ವರ್ಷದ ಉಲಯ ಆವೊಡು ಪಂಡ ನಮ ಒಂಚೂರು ತೆರಿಯೊಂದಿನ ತಪ್ಪಾತುಂಡು. ಒಂಜಿ ವರ್ಷದ ಉಲಯ ಪಂಡ ನಮ ಸ್ಟಾರ್ಟ್ ಮಂತದ ಒಂಜಿ ವರ್ಷ ಅತ್ತು. ಇರ್ನ 4000 ವಾ ಪೀರಿಯಡ್ 16 ತಿಂಗಳು 4000 ಅಂದ್ ಬರ್ಪುಂಡ ಅಪಗ ಇರೆಗ್ ಮೊನಟೈಸ್ಗ್ ಅಪ್ಲೈ ಮನ್ಪೆರೆ ಬರ್ಪುಂಡು. ಅಂಚ ಎಂಕ್ ನನ 5 ತಿಂಗೊಲುಂಡು 4 ತಿಂಗೊಲುಂಡು ಅಂಚ ಲೆಕ್ಕ ಪಾಡ್ರೆ ಇಜ್ಜಾವೆ ನಾವೇ. ನಾರಾಯಣ ಕುಲ ಕೂಕಿ ಮನಸ್ ಮಲ್ತಾನ ಯಾನ್ ಐತ ಬಗ್ಗೆ ಒಂಜಿ ವೀಡಿಯೋ ಮನ್ಪೊಡು ಅಂತ ತೂಪಿನಿ. ವೀಡಿಯೋ ಮಂತ್ ಪಾಡುವೆನ್ ಕ್ಲಿಯರ್, ಅವು ಗೊತ್ತಾವು ಜನಕ್ಲೆ ಪೂರ. ನಾರಾಯಣ ಕುಲಾಲ್ ಕೂಕಿ ಮನಸ್ ಮಲ್ತಾನ ಕೇನೊಂದುಲ್ಲೆರ್. ಮುದ್ದು ಭಾಗ್ಯಶ್ರೀ ಬೊಕ್ಕ ದಾದ ಸಂಪು ಅಣ್ಣ ಕೇನೊಂದುಲ್ಲೆರ್. ಸಂಪತ್ತನ್ನ ಅನ್ನೆ ಮೆಗ್ದಿಗ್ ನೆರ್ಪುನ ಸಹಜ ಅತ್ತೆ ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಕರೆಕ್ಟ್, ಅವು ಏರ್ ಮೆಗ್ದಿಗ್ ನೆರವೊಲಿ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಮುದ್ದು ಮಹೇಶ್ ಅಣ್ಣ ತೂಲೆ ಪಾಪ ನೆರ್ಪುನೇರ್ ಎಂಕ್ ನೆರ್ಪುಜೆರ್ ಎಂಕ್ ಮಹೇಶ್ ಅಣ್ಣ ಎಂಕ್ ನೆರ್ಪುಜೆರ್ ಪನೊಂದುಲ್ಲೆರ್. ಅವು ಕೆಲವು ಅಣ್ಣನಕುಲು ಜೋರು ಉಪ್ಪುವೆರ್, ಕೆಲವು ಅಣ್ಣನಕುಲ್ಲ ಪಾಪ ಉಪ್ಪುವೆರ್ ಅಂಚ ಉಂಡು. ವನಸ್ ಮಲ್ತೊಂದುಲ್ಲೆ ಪನೊಂದುಲ್ಲೆರ್. ಮನ್ಪೀಶ್ ಪರಂ ಅವ್ವೇ ಪನೊಂದುಲ್ಲೆರ್. ಬೊಕ್ಕ ಮನ್ಪೀಶ್ ಪರಂ ನೆರ್ಪುಜಿ ಪನೊಂದುಲ್ಲೆರ್. One piece ಪರಂ ತೆಲ್ತೊಂದುಲ್ಲೇರಿ. ಮುದ್ದಕ್ಕ ತೆಲ್ತೊಂದುಲ್ಲೇರಿ. ಯಾನ್ ಪ್ರಶ್ನೆ ಕೇಂಡನದಲ್ಲ. ಶ್ರೀನಾಥ್, ಈರ್ ಒಂಜಿ ವಿಡಿಯೋ ಮನ್ಪುಲೆ, how to make 1000 followers in the month ಪಾಡ್ಲೆ ಎಂದು. ಅಂದ್ how to make ಎಂಗ್ ಗೊತ್ತು ಪಡತ್ತೆ ಎಂಚ ಅನ್ಕೊಂಡು ಎನ್ನನೆ ಆತಿಜಿ ಮೂಲು 1000. ಅಂಚ ಕೆಲವು ಪಾಡ್ದು ವ್ಯೂಸ್ ಬರ್ಪುಂಡಿ ಅಂಡಲ ಅವು ಒಂಜಿ ಆತ್ ಎಡ್ಡೆ ಕಂಟೆಂಟ್ ಕೊರ್ರೆ ಆಪುಜಿ. ನಂಗೆ ಗೊತ್ತಿತ್ತಂಡ ಓಕೆ, ನಂಗೆ ಎಂಚ ಮನ್ಪುಣು ಪಂಡದು ಅತ್ತಂಡ 1000 ಫಾಲೋವರ್ಸ್ ಆಯ್ ಬೊಕ್ಕ ಮನ್ಪೊಡು ನಮ್ಮ ಅಂಚ ಅವು ಪ್ಲ್ಯಾನ್ ಇತ್ತನೆ ಮನ್ಪುಣ. ಸೊ ಎನ್ನ 1000 ಆಯ್ ಬೊಕ್ಕ ಅವು ಮನ್ಪೊಲಿ ಅಂಚ ಮಂತ್ ಪಾಡೊಲಿ ಇಂದು. ಅಪ್ಪಗ ಇರೆಗ್ 1000 ಆಪುಂಡು ಒಂದು ಪಂಡೊಂದುಲ್ಲೆರ್. ಆ ಒಂದಿಜ್ರಲ್ಲ ಅಂಡ ಎಂಕ್ 1000 ಆತುಜತೆ ಅವು ಪಂಡ ಯಾನ್ ಐತ ಬಗ್ಗೆ ಪಂಡ ಆಕಡೆ ತೆಲಿಪಿಜರೆ ಈ ಎಂಚಿರೆ ಇರ್ನನೆ 1000 ಆತುಜಿ ಎಂಕ್ಲೇ ಪನೊಂದುಲ್ಲ how to make ಅಂದ್. ಕೆಲವು ಪಾಡೊಂದುಲ್ಲೆರ್ 200 300 ಸಬ್ಸ್ಕ್ರೈಬರ್ ಇತ್ತಿನಕುಲ ಪಾಡೊಂದುಲ್ಲೆರ್ ಅಂಚ ಮಂತುದು. ದಾದಂದಿಜ್ಜಿ ಪೊಕ್ಕಡಿಂಜಿ 5 ನಿಮಿಷದ ವೀಡಿಯೋ ಮನ್ಪುವೆರ್, ಇಂಚ ಮನ್ಪುಲೆ ಅಂಚ ಮನ್ಪುಲೆ ಪಂಡದು ಬುಡ್ಪೆರ್ ಆಂಡ್. ಅಂಡ ಅಂಚಿನೇನ್ ಮಾತೆರ್ಲ ತೂಪೆರ್ ಅವು ಒಂಜಿ ಮಲ್ಲ ವಿಷಯ. ಮುದ್ದು ಸಂಪಣ್ಣ ಗುದ್ದುವೆ ಪನೊಂದುಲ್ಲೆರ್. ಸಂಪತ್ತನ ಮುದ್ದು ದಾದೆ ಕಜಿಪು ಇರೆಗ್ ವನಸ್ ಪಂಡೆರ್. ನಾರಾಯಣ್ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಚಿಲ್ಲು ಟಿವಿ 15 minutes I am back brother ಪನೊಂದುಲ್ಲೆರ್. Oh, thank you so much, welcome back, thank you so much. Chillu TV, I ask one question to you. ಎಷ್ಟು ಸಮಯ ತಾಗಿತ್ತು ನಿಮಗೆ 100 ಸಬ್ಸ್ಕ್ರೈಬರ್ ಮಾಡಲಿಕ್ಕೆ? ಚಾನೆಲ್ ಸ್ಟಾರ್ಟ್ ಮಾಡಿ ಎಷ್ಟು ದಿವಸ ಆಯಿತು ನೀವು? ಚಿಲ್ಲು ಟಿವಿ ಪ್ರಸಾದ್ ಕಲ್ಲಾಪು ಕ್ವಶನ್ ಪಾಡ್ಲೆ ಪನೊಂದುಲ್ಲೆರ್. ಓಕೆ. ಕಾದಾಡಲು ಬಂದವಳು ನಗು ಮಾಡುತ್ತಾ ಬಾಳುತ್ತಾಳೆ, ಏನದು? ಮೀನು ಕಜಿಪು ಮುದ್ದೆಶ್ರೀ ಪನೊಂದುಲ್ಲೆರ್. ಶ್ರೀನಾಥ್, ಈರ್ ಲಾಸ್ಟ್ ಎಂಡ್ ಆನಗ ಪಲ್ನೆ ಎನ್ನನೆ 1000 ಆತುಜಿ ಇಂದ್. ಕಾಮಿಡಿ ಆವತ್ತೆ ಅಪಗ. अस्सलाम मामा जी, कलर्स किया? अच्छा, वही टाइपिंग किया। हाँ, अल्लाह तभी। अच्छा, टाइपिंग सब करके आप कर दिया। हाँ, okay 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 okay, हाँ ओके, हाँ ओके ओके, सही है सही है सही है। ओके मामा, मैं देखता हूँ कल। हाँ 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 हाँ, 5000, 5000 दिरहम मेरे को अभी डाउट है मामा। मैं फ़ोन करता हूँ कल सुबह आपको, सदानंद से थोड़ा बात करके फ़ोन करता हूँ आपको। वो देगा, वो देगा, वो कैश देगा मांगते तो मैं घर पे आके देगा उधर। हाँ, नहीं अभी नहीं, अभी नहीं, कल कल कल। हाँ हाँ हाँ, वो कार्ड बनाएगा, मैं बनाएगा वो। अभी वो लोग बाद में बताएगा, जब भी कार्ड रेडी होएगा ना, जब भी बताएगा किधर कलेक्ट करने का, मैं बताएगा उसको। ओके, हाँ, कल कल बात करेगा बोल के बोलो। हाँ, okay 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 मामा, ओके ओके, सही सही है मामा, सही है, thank you मामा। हाँ सही है सही है, अच्छा किया अच्छा किया। ओके मामा, okay okay, no problem, okay okay. हाँ मेरा पास है, मेरा पास है। ओके ओके मामा, ओके, हाँ ओके ओके मामा, ओके ओके, हाँ सही है सही है। मैं कल कॉल करता हूँ मामा आपको। ओके, हाँ गया गया, हाँ वो 10 दिन में आएगा इंशाल्लाह। ओके ओके मामा, ಸಾರಿ ಸಾರಿ. ಮೀನು ಕಜಿಪು ಇರು ಲಾಸ್ಟ್ ಎಂಡ ಪಂಡೆ ಓದಿಯೆ. ಸಂಪತ್ತನೆ ಚಿಕನ್ ಚಿಲ್ಲಿ ಬೋಡ ಮುದ್ದು ಕೊರ್ಪೆ ಪಂಡೇರು. ದಾದೆ ಸಂಪತ್ತನಿಗೆ ಏನಿಲ್ಲ, ಒಂಜಿ ಫೋನ್ ಒಂಜಿ ಬತ್ತನ ಅರ್ಜೆಂಟ್. ಎಂಕ್ ನೆರ್ದು ಚಿಕನ್ ಚಿಲ್ಲಿ ಬೋಡ ಕೇನೋಡು ಸಂಪನ್ನ ಪನೊಂದುಲ್ಲೆರ್. ಕ್ಯಾ ಬಾತ್ ಹೇ ಸಂಪತ. ಅಚ್ಚ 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 ಪನೊಂದುಲ್ಲೆರ್. ಕೂಕಿ ಸಂಪತನ್ನೆ ಮುದ್ದು ದಾದ ನೆರಿಯ ಇರೆಗ್ ಪಲ್ನೆ ಪನೊಂದುಲ್ಲೆರ್. ಅರಡ ಪಲ್ನೆ ಈ ಲೈವ್ಗ್ ಬರ್ರೆ. ಅರ ಅರಬ್ಬಿ ಮಾರೈತೆ ಅರೆಗ್ ಬರ ಆರ್ ಬರಪುಜೆ ಪಕ್ಕಡೆ. ಲೈಕ್ ಜಾಸ್ತಿ ಆಪುಂಡು. ಬೊಕ್ಕ ಸಂಪತನ್ನೆ ಟೀಕ್ ಹೇ ಮುದ್ದು ಪನೊಂದುಲ್ಲೆರ್. ಟೀಕೆ ಟೀಕೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಸಯ್ಯೆ ಸಯ್ಯೆ ಪನೊಂದುಲ್ಲೆರ್. Okay okay madam, thanks. ಅವೆ ನಿಕುಲು ಯಾನೊಂಚೂರು ಪಿದಾಯಿ ಪೋದುಪ್ಪುನ ನಿಕುಲು ಮೆಸೇಜ್ ಪಾಡಿಯರತ್ತೆ. ಗಯಾ ಪಾಪ ಗಯ ಗಯ ಪನೊಂದುಲ್ಲೆರ್. Thank you so much. Sorry ಅವೆ ನಿಕ್ಲೆ ಡಿಸ್ಟರ್ಬ್ ಆದಂಡ. ಯಾನ್ ಪಂಡಿನ ಗೊತ್ತಾಯ್ತು. ಕಾದಾಡಲು ಬಂದವಳು ನಗು ಮಾಡುತ್ತಲ ನಗು ಮಾಡುತ್ತಾ ಬಾಳುತ್ತಾಳೆ, ಏನದು? ಹರೀಶ್ ಕುಲಾಲ್ ಬತ್ತೀರ. ಆಯ್ ಅಣ್ಣ ಪನೊಂದುಲ್ಲೆರ್. ಆಯ್ ಹರೀಶ್ ಅಣ್ಣ, ಎಂಚಲ್ಲರು? ಸೌಖ್ಯನೇ? ಮನಸಾಂಡೆ ದಾದೆ ಕಜಿಪು? Welcome to live. Like ಕೊಡ್ತು ಒಂಜಿ ಲೈಕ್ ಕೊರ್ಲೆ ಹರೀಶ್ ಅಣ್ಣ. ಸಂಪತನ್ನ ಇಜ್ಜಿ ಅಣ್ಣ ಪನೊಂದುಲ್ಲೆರ್. Okay okay. Trisha Kulal Russian ಅನ್ನಡಲ ಅರಬ್ಬಿ ಅತ ಅರೆಡ ಪಾತೆರುಳ್ಳಿ ಅರೆ ಅಲೆ ಬಿನ್ನೆರ್ ಬತ್ತೀರು ಪನೊಂದುಲ್ಲೆರ್. ಏರಿ ಹರೀಶ್ ಅಣ್ಣದ? Okay okay. ಮುದ್ದು ಭಾಗ್ಯಶ್ರೀ ತೆಲ್ತೊಂದುಲ್ಲೆರ್. ಶ್ರೀನಾಥ್ ಲಿಪ್ಸ್ಟಿಕ್ ಹಾಗೇನೊಂದುಲ್ಲೆರ್. ತಪ್ಪು. ಕಾದಾಡಲು ಬಂದವಳು ನಗು ಮಾಡುತ್ತಾ ಬಾಳುತ್ತಾಳೆ. ಇಂದು ಎಕಡೆ ಒಂಜಿ ಏರ ಬೇ ಐಕ್ ಉತ್ತರ ಒಂಜಿ ಉತ್ತರನು ಎಕಡೆ ಏರ ಕೊರ್ದಿತ್ತೇರು ಉತ್ತರ. ಅಪಗ ಸಂಪತ್ತನೆ ದಾದೆ ಇರೆಗ್ ಈತ ಬೇಗ ಬೈದಿನ ಅಂದ್ ಕೇಂಡೇರು. ಸಂಪತ್ತನ ನೆನಪಿತ್ತಂಡ ಉತ್ತರ ಕೊರ್ಲೆ. ಆಯೆ ನಿದ್ರೆದ ನಿದ್ರೆ ಡಿಪ್ಪಿ ಪನೊಂದುಲ್ಲೆರ್. ಅಂದಂದ ಆಯೆ ನಿದ್ರೆ. ಸಂಪು ಕಂಪು ಅಣ್ಣ ಪನೊಂದುಲ್ಲೆರ್. ಮಹೇಶನ್ನೆ ಪೋಯೆರಂದತ ಅರ್ನ ಪಿನ್ ದೆಪ್ಪುಗದ ನಮ್ಮ ಅವು ಅವು ಎಂಕ್ ತೋಜೊಂದುಂಡು ಎದುರು. ಆರೆ ಮೆಸೇಜ್ ಮಂತಿನಿಂದ ಆಪುಂಡು. ಮಲ್ಲಜ್ಜಿ ಅರೆಗ್ ಎಂಡತಿಯ? ತಪ್ಪು. ಅವ ಅಂಚ ಕೇಂದ್ರಜ್ಜವೆ ಎಂಡತಿಯ ಬಂಗಾರ ಬುಳ್ಳಿಯ ಅಂತ. ಕ್ಲೂ ಬೇಡ. ಮಸ್ತ್ ಶಬ್ದ ಮನ್ಪುಂಡು. ಸಂಪತ್ತನ್ನಿ ದಾದೆ ಯಾನೊಂಜಿ ಕ್ವಶನ್ ಕೇಳತೆ ಕಾ. ಏ ಓಡಿ ಫೋನ್ ಮಾರ್ರೆ ಅವು. ಆಂಡ್ ಪೋಂಡ ಅಂದ್ ಮಾರ್ರೆ. ಒಂಜಿ ನಿಮಿಷ. ಓಡಿನ ಫೋನ್. ಗೆಜ್ಜೆ ಪನೊಂದುಲ್ಲೆರ್. ತಪ್ಪು. ನಾಯಿ ಪನೊಂದುಲ್ಲೆರ್. ತಪ್ಪು. ಸರಿತಕ್ಕ ಬ್ಲೂ ಕೊರ್ಲೆ ಪನೊಂದುಲ್ಲೆರ್. ತಪ್ಪು. ತ್ರಿಶಾ ಕುಲಾಲ್ ಕೂಕಿ ಕುಕ್ಕರ್ ಪನೊಂದುಲ್ಲೆರ್. ತಪ್ಪು. ಛೇ, ಇನ್ನೊಂಜಿ ಎಂಕ್ ಮೂವಿ. ಆಡ್ಲೆ ಪಾಡ್ಲೆ, ಮೆಸೇಜ್ ಪಾಡ್ಲೆ. ತಪ್ಪು ತಪ್ಪು ದಾದಾ. ಯಾನೊಂಜಿ ನಾಡೊಂದುಲ್ಲೆ. ಒಂಜಿ ಪೇಪರ್ ದೆತ್ತೆ ಮಾರೆ. ಓಡೆ ಪೋಣದು ಎಂಕೆ ಗೊತ್ತಿತ್ತು. ಹಾ ಓಕೆ. ಕಾದಾಡಲು ಬಂದವಳು ನಗು ನಗುತ್ತಾ ನಗುತ್ತಾ ಮಾಡುತ್ತಾಳೆ ಬಾಳುತ್ತಾಳೆ, ಏನದೊಂದು? ಅವು ಎಂಜಿನ ಗೊತ್ತನೆ ಸಂಪತನ್ನ. ಯಾನೆ ಕಡೆ ಈರು ಒಂಜಿ ಮುದ್ದಕ್ಕ ದಾದನ ಪಣ್ಣೆಕ್ ಈರು ಪಂಡಾರು. ದಾದೆ ಈರೆಗ್ ಆತ ಬೇಗ ಬತ್ತನ ಅಂದ್ ಕೇಂಡಾರು. ಅವು ಉತ್ತರ ಪಂಡ ಈರೆ ಗೊತ್ತಾಪುಂಡು. ಏಕೆ ಉತ್ತರ ಪನ್ಪುಜಿ. ನೆನಪಿತ್ತು ನಂಡ ಈರು ಪಲ್ನೆ ಎಂದು. ಅವು ಬರ್ಪುಜಿ ಮಾರ್ರೆ ಪನೊಂದುಲ್ಲೆರ್. ಸಂಪತ್ತಲ್ಲಿ ದಾದೆ ಕ್ವಶನ್ ರಿಪೀಟ್ ಪನ್ನೆ ಪಂಡೇರು. ಕಾದಾಡಲು ಬಂದವಳು ನಗು ಮಾಡುತ್ತಾ ಬಾಳುತ್ತಾಳೆ, ಏನದು? ಒಂದು ಶಬ್ದ ಮಲ್ಪುನು ಸಂಪತ್ತನ್ನೇನು. ಸಂಪತ್ತನ್ನ ತೋರಣ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ದಾದೆ ಕ್ವಶನ್ ಕೇನೆ ಉತ್ತರ ಪಂಡೆ. ಸರಿತಕ್ಕಾಗ ಬ್ಲೂ ಕೊರ್ಲೆ ಎಂದು ಪಂಡಿನಿ. ಜಾನ್ಸ್ ಪಂಡಿತ್ ಆ ಬ್ಲೂ ಕೊರಡೊಂದು ಇಜ್ಜಿದೆ ನಿಕ್ಲೆಗ್ ಪೂರ. ದಾಯೆಗ್ ಬ್ಲೂ ಪೊಕ್ಕಡೆ ಓಂಡು? ಸರಿತನ ಮೆಸೇಜ್ ಬೈಜಿಯಾನ. ಎಂಚ ಬ್ಲೂ ಕೊರ್ಪಿನಿ? ಒಂಜಿ ಮೆಸೇಜ್ ಪಾಡಾಡು ಸರಿತ ಅದಕ್ಕ. ಶಬ್ದ ಮಲ್ಪುನು ಸಂಪತ್ತನ್ನೇ ವಂಡೇರು. ದಾದೆ ಶಬ್ದ ಮಲ್ಪುನ ಅಂಚತ್. ಅವು ಇರೆ ಉತ್ತರ ಕೊಡ್ತಾರೆ ಕಡೊಂಜಿ ಐಕ್. ಅವು ಇತ್ತೆ ನೆನಪು ಜಾತೆ. ಭಾಗ್ಯಕ್ಕ ಉತ್ತರ ಕೊಡ್ತಾರೆ ಅಂದ ಅಂದು. ಆ ಅಚ್ಚ ಬ್ಲೂ ಕೊರ್ಜಿಂಡ ಡೈರೆಕ್ಟ್ ಚಾನೆಲ್ ತೋಜುಜಿ ಅಂದ. ಡೈರೆಕ್ಟ್ ತೂವೊಡೊಂದು ಇಜ್ಜಿ, ಐಟ್ ಸರ್ಚ್ ಮಂತದ ತೂವೊಲಿ ಬೋಡಂಡ. ಮಲ್ಲೆ ಜನ್ ಬ್ಲೂ ಕೊರ್ಪೆ, ಎಂಕೊಂಜಿ ಮೆಸೇಜ್ ಪಾಡ್ಲೆ, ಅಪಗ ಎಂಕ್ ಮಿತ್ತ್ ಬರ್ಪುಂಡು. ಅವು ಇಜ್ಜಿಂಡ ನಾಡೋಡು ಓಡುಂಡು. ಚಪ್ಪಾಳೆ ತಪ್ಪು. ಸರಿತಾ ನವೀನ್, ಓಕೆ. ಸರಿತಾ ನವೀನ್ಗೆ ಮ್ಯಾನೇಜಿಂಗ್ ಬ್ಲೂ ಕೊರ್ತೆ ಅವ. ಈ ಏರ್ಲ ಬ್ಯಾಡ್ ಕಾಮೆಂಟ್ ಪಾಡಿಯಡ್ಡ ಅಕ್ಲಿನ ಬ್ಲಾಕ್ ಮನ್ಪೊಲಿ ಅಥವಾ ಡಿಲೀಟ್ ಮನ್ಪೊಲಿ. ಬಟ್ ಒರಾನೆ ಮನ್ಪೊಚ್ಚಿ ಏರೆಲ್ಲ. ಸುಶಾಂತ್, ಶಾಂತಕ್ಕ ಬತ್ತೇರು. ಸಂಪು ಮೂಲುಲ್ಲರ ಅಂದ್ ಸಂತ ಸಂಪತನ ನಾಡೊಂದು ಬತ್ತೇರು ಶಾಂತಕ್ಕ. Welcome back ಶಾಂತಕ್ಕ. ಸಂಪತ್ತನೇ ಮೂಲೆ ಉಪ್ಪೇರು ರಾತ್ರಿಡ್ ಪತ್ತೊಂಜಿ ಪತ್ತೊಂಜಿ ರ್ಯಾಂಡ್ ಉಪ್ಪೇರು ಎಂಗ್ಲಂಟಿಗೆ ಅವೇ. ಸೊ ಆರು ಓಡೆಲ್ಲ ಬರ್ಪುಜೇರು. ನಡೂಟು ಒಂಜಿ 10 ನಿಮಿಷ 15 ನಿಮಿಷ ಪೋಪೇರು ಆರು. ಅವು ಆರು ಪೋಪೇರು ಬೊಕ್ಕ ಬರ್ಪೇರು. ಅವು ದಿನೋಲಾರ್ನ ಅಂಚೆನೆ ಕೆಲಸ. ಪ್ರಮೋದ್ ಕುಲಾಲ ಹಾಯ್ ಪಣೊಂದುಲ್ಲೆರ್. ಓಕೆ, ಪ್ರಮೋದ್ ಕುಲಾಲ ಬ್ಲೂ ಕೊರ್ಕ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಭಾಗ್ಯಶ್ರೀ ಅಕ್ಕ ದಾದನ ಅಂಚ ಯೋಚನೆ ಅಂತಂದ್ರೆ ದಾದನ್ ಗೊತ್ತುಜಿ. ನಿಮ್ಮ ಯೋಚನೆ ಏನು ಭಾಗ್ಯಕ್ಕ? ನಾನು ಕೊಟ್ಟ ಪ್ರಶ್ನೆಗೆ ಉತ್ತರ ಸಿಗಲಿಲ್ಲವೇ? ಬಿಗಿಲು ಯಾಕಡೆ ಸಂಪತ್ತನ್ನ ಆಲ್ರೆಡಿ ಉತ್ತರ ಕೊಡ್ತೀರಿ. ಓಕೆ, ನಿಕ್ಲೆಗೆ ಪನ್ಪೆ. ಪಟಾಕಿ ಕರೆಕ್ಟ್. ಶ್ರೀನಾಥ್ ತಾತ ಕರೆಕ್ಟ್. ಶ್ರೀನಾಥ್ ಪಣ್ಣಿ ಪಟಾಕಿ ಸರಿ ಸರಿ ಸರಿ. ಪಟಾಕಿಗಳು ಸರಿ. ನೀರು ಕುಡಿಯೋದಿಲ್ಲ, ಆದರೆ ನೀರಲ್ಲೇ ಬಾಲುತ್ತದೆ, ಏನು? ಎನ್ನ ಮೆಸೇಜ್ ತೋಜ್ ಹಾಕೊಂಡ್ರೆ ಇನ್ನೊಂದೇ ಮೆಸೇಜ್ ಓದಿನಿ. ಪಟಾಕಿ ಅಂದ್ ಶ್ರೀನಾಥ್ ಪಂಡೆ. ಇರೆಗೆ ಉತ್ತರ ಕೊರ್ನಿ. ಐನ್ ಐನ್ ಸರ ಇರೆಗೆ ಪೋಯಿನವು. ಯಾನ್ ಪಂಡೆನೇ ಪಣೊಂದುಲ್ಲೆರ್. ಏರ್ ಪೋಯೆ ಈರ್ ಪಂತಿನಿ? ಈರ್ ಪಂತ್ ಶ್ರೀನಾಥ್ ಪಂತಿನಿ. ಐದು ಬೊಕ್ಕ ಈರ್ ಪಂತ್ ಜನ ಅಂತ ಸಂಪತ್ತನೆ ಪಂತಿಜಾರ. ಸಂಪತ್ತನೆ ತೋರಣ ಬನ್ನಿ ಆತೆ. ಶ್ರೀನಾಥ್ ರಡ್ ಸತಿ ಪಂಡೆರ್ ಅಂದಂದು. ಮೀನು ಪನೊಂದುಲ್ಲೆರ್ ತ್ರಿಷಾ ಕುಲಾಲ್, thank you. Srinath ಉಪ್ಪು ಪಂಡೊಂದುಲ್ಲೆರ್, ತಪ್ಪು. ಮೀನು ಸರಿ ಆನ್ಸರ್. ಅವು ಎಕ್ಕಡ ಪಂತಿರಿ ಎಂದು ಪಂಡೆರ್. ಓ ಅಂದ, ಓಕೆ ಓಕೆ ಓಕೆ. ಸಂಪತ್ತನೆ ಓಲ್ಲೆ ಏನೊಂದುಲ್ಲೆರ್. ಶಾಂತಕ್ಕ ಅಂಸ ಪನೊಂದುಲ್ಲೆರ್, ತಪ್ಪು. ಶಾಂತಕ್ಕ ಸಾಲ್ಟ್ ಪನೊಂದುಲ್ಲೆರ್. ಸಂಪತ್ತನೆ ತಪ್ಪು. ಮುದ್ದು ಅಂಸ ಪನೊಂದುಲ್ಲೆರ್, ತಪ್ಪು. ಅವು ಆಂಡ್ ಮೀನಾಂಡ್ ಪೋಂಡವು. ಮೀನು ಮೀನು ಕಜಿಪಾದ ಆಂಡವು. ಇತ್ತೊಂಜಿ ಹೊಸ ಪ್ರಶ್ನೆ ಬರೋದುಂಡು, ಬಾರಿ ಶೋಕುದ. ಅಲ್ಲಿ ಇಲ್ಲ, ಇಲ್ಲಿ ಇಲ್ಲ, ಆದರೆ ಎಲ್ಲೆಲ್ಲೋ ಕೇಳುತ್ತದೆ, ಏನದು? 32,000. ಶ್ರೀನಾಥನ್ನೇ ಮುದ್ದು ಎನ್ನ ಕಾಪಿ ಮಲ್ಪುನು ಪನೊಂದುಲ್ಲೆರ್. ಅಂದ ಕಾಪಿ ಮಲ್ಪರ ಆಪುಜ ಅಂದ್ ಮುದ್ದಕ್ಕ ತೇಳ್ತೊಂದುಲ್ಲೆರ್. ಸಂಪತ್ತನೆ ಸೌಂಡ್ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್. ಗಾಳಿಯ ಮಗಳು, ಬೆಂಕಿ ಅಕ್ಕ, ಏನದು? ಸಂಪತ್ತನೆ ಸ್ಪೀಕರ್ ಪನೊಂದುಲ್ಲೆರ್. ಶಬ್ದ. ಸರಿತ ನವೀನ್ ಶಬ್ದ. ಶಾಂತ ಪ್ರವೀಣ್ ಶಬ್ದ. ಶ್ರೀನಾಥ್ ಈಕೋ ಪನೊಂದುಲ್ಲೆರ್. ಯಾನ್ ಪಂಡಿನಿ ಪಂದ್ ತ್ರಿಷಾ. ಶಬ್ದ ಆತು, ಧ್ವನಿ ಧ್ವನಿ. ಅವಾರ್ ಪಂಡೇರ್, ಸಂಪತ್ತನೆ ಪಂಡೇರ್. ಗಾಳಿಯ ಮಗಳು, ಬೆಂಕಿಯ ಅಕ್ಕ, ಏನದು? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವಿಗೆ ಬಂದು ನಮಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಲೈಕ್ ಮಾಡಿ. ಯಾರೆಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಗಲ್ಲು ಗಲ್ಲೆನ್ನುತ್ತ ನೀರು ತಪ್ಪು. ತಪ್ಪಾದ ಆನ್ಸರನ್ನು ನೀವು ಕೊಟ್ಟಿದ್ದೀರಿ. ನಿಮಗೆ 5,000 ಮೈನಸ್ ಆಗುತ್ತದೆ. ಶಾಂತಕ್ಕಲ ನೀರು ಪನೊಂದುಲ್ಲೆರ್, ಅವಲ ತಪ್ಪು ಉತ್ತರ. ನಾರಾಯಣ್ ಕುಲಾಲ್ ಮಿಂಚಿ ಪನೊಂದುಲ್ಲೆರ್, ಅವಲ ತಪ್ಪು ಉತ್ತರ. ನಿಕಲೆಗ್ ತಿಂಗೊಳು ತಿಂಗೊಳು ಬಿಲ್ಲು ಬಣ್ಣಗಲ ಗೊತ್ತಾಪುಜ. ಮಿಂಚು ಆಮ್ಲಜನಕ. ಸಂಪತ್ತನ್ನು ಕೇಂಡ ಸರಿತನ. ಮಿಂಚು ಕರೆಂಟ್ ಕರೆಕ್ಟ್. ಕರೆಂಟ್ ಇಂಗ್ಲೀಷ್ ವಿದ್ಯುತ್. ಅವ ರಡ್ಡು ಜನ ಉತ್ತರ ಕೊಡ್ತಾರೆ ಅಂಚಾಂಡ ಸಂಪತ್ತನೆ ಕರೆಂಟ್ ಮಾತೆಲ್ಲ ಕರೆಂಟ್ ಪನೊಂದುಲ್ಲೆರ್. ಸರಿತಕ್ಕ ಆಯ್ ಪನೊಂದುಲ್ಲೆರ್. ಮುದ್ದಕ್ಕ ಬಾಯಿಶ್ ಭಾಗ್ಯಶ್ರೀ ಅಕ್ಕ. ಯಾರೆಲ್ಲ ಲೈಕ್ ಮಾಡಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಹಾಗೆ ನನ್ನ ಚಾನಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ವಿಡಿಯೋಗಳನ್ನು ಫುಲ್ ನೋಡಿ ಸಪೋರ್ಟ್ ಮಾಡಿ. ನಮ್ಮ ಡಬ್ಲ್ಯೂ ಎಚ್ ಅನ್ನು ಹೆಚ್ಚ ಮಾಡಲಿಕ್ಕೆ ಸಪೋರ್ಟ್ ಮಾಡಿ ಅಂತ ಹೇಳುತ್ತಾ ಮುಂದಿನ ಪ್ರಶ್ನೆಗೆ ನಾವು ಹೋಗ್ತಾ ಇದ್ದೇವೆ. ಮಂದಾರದಲ್ಲಿ ಹುಟ್ಟಿದ ಹಸಿವಿನ ನೆನಪಿನ ಚಿಹ್ನೆ. ಆ ಬೊಡ್ಚವ್ ಅದು ಸರಿ. Cancel, cancel the question. ಕಣ್ಣು ಇಲ್ಲ, ಮೂಗು ಇಲ್ಲ, ಆದರೆ ವಾಸನೆ ಬಿಡುತ್ತೆ, ಏನದು? ಸುಂದರ ಈ ಮಂದಾರ ವನದಲ್ಲಿರು ಪಾಪ ಮುದ್ದು ಬಂದರು. ಓಲೆ ಮಂದಾರಕ್ಕ ಬರ್ತೀರಾ? ಹಾಯ್ ಭಾಗ್ಯಕ್ಕ, ಮುದ್ದು ಬೂಸು ವನದಲ್ಲಿರು. ಸರಿತಾನೆ ಎಂಚ ಉಳ್ಳಾರು ಮಂದಾರಕ್ಕ? ಓಲಿ ಮಂದಾರಕ್ಕ ಆಗ್ತೀರಾ? ಮಂದರಕ್ಕ ಬೈಜೇರಪ್ಪ ನಿಕುಲು ಏರ್ ಮಂದರಕ್ಕ ಮಂದರವನು. ಅವೇ ನಾನು ಓದಿಜಿ ಸಂಪದನ್ನವೇ ಕೂಕಿ ಐನ್ ಎಂಚ ಪನ್ಪುನಿ. ಸಂಪಿಗೆ ಕರೆಕ್ಟ್. ಆ್ಯಕ್ಚುಲಿ ಅವು ಹೂವು ಅವೆ ಆಯ್ತಾ, ಉತ್ತರ ಹೂವು ಅಂಡ ಇದು ಸಂಪಿಗೆ ಮಂಡರ ಅವಳೊಂಜಿ ಪೂ ಐತೆ. ಐಕೆ ಅಂಕುಲು ಅವೇನು ಉತ್ತರ ಓಕೆ ಮನ್ಪುವ. 5000 ಶಾಂತಕ್ಕನಿಗೆ ಹೋಗಿದೆ. ಸರಿತಾ ನವೀನ ಆಯ್ ಸಂಪತ್ತ ಎಂಚ ಉಳ್ಳಾರಂದು ಕೇನೊಂದುಲ್ಲೇರು. ಬರುವುದ ಇದು ಬರುವುದರ ಮುನ್ನ ಲೈಟ್ ಹೋಗುತ್ತೆ, ಏನದು? ಮೇರ್ ಮಹೇಶನ್ ಇತ್ತೀರ? ಮಹೇಶನ್ನ ಗುಡ್ ನೈಟ್ ಪನೊಂದುಲ್ಲೇರು. ಮಹೇಶನ್ನ ಎಂಕುಲು ತುಳುಟ್ಟು ಶುಭರಾತ್ರಿ ಪಂಡ್ರೆ ಕಲ್ಪೊಂದುಲ್ಲ. ಸೊ ಈರ್ಲ ಮಾತೆರೆಲ ಶುಭರಾತ್ರಿ ಬನ್ನಿ ಅಂಚನೆ ಮಾತೆರ್ಲ ಇರೆಗ್ ಶುಭರಾತ್ರಿ ಪನೊಂದುಲ್ಲೇರು. ಶುಭರಾತ್ರಿ ಭಾಗ್ಯಕ್ಕ ಪನೊಂದುಲ್ಲೇರು. ಏ ಭಾಗ್ಯಕ್ಕ ಪೋಪಿನ? ಓ ದೇವರೇ ಭಾಗ್ಯಕ್ಕ ನೀವು ಹೋಗುದಾ? ಸಂಪತನ್ನ ಶಾನು ದಾದ ಇರ್ನ ಒಲ್ಪದ ಟ್ಯಾಲೆಂಟ್ ಪನೊಂದುಲ್ಲೇರು. ನಾರಾಯಣ ತೆಡಿಲ್ ಪನೊಂದುಲ್ಲೇರು. ಇದು ಬರುವುದರ ಮುಂಚೆ ಕರೆಕ್ಟ್ ಮಿಂಚುಂದೇರು ಉತ್ತರ ಕೊಡ್ತೀರೋ ಕರೆಕ್ಟ್. ಸಂಪದನ್ನೇ ಕರೆಂಟ್ ಕೂಡ ಪನ್ಪೇರು. ಶಾಂತಕ್ಕ ಗುಡುಗು ಪನೊಂದುಲ್ಲೇರು. ಸರಿತಾ ಮುಂಚಿ ಮೆಂಚಿ ಪನೊಂದುಲ್ಲೇರು. ನಾರಾಯಣ ಕುಲ ದಾದೆ ಏನೊಂದುಲ್ಲೇರು. ಕರೆಕ್ಟ್ ಅವು ಪಂಡ ಗುಡುಗು ಬ ಇದು ಬರು ಇದು ನಾನು ಎಂಜಿನ ಓದಿಯೇ ಪ್ರಶ್ನೆ ಒಂದೇ ಗೊತ್ತಾಗ. ಇದು ಬರುವುದರ ಮುನ್ನ ಲೈಟ್ ಹೋಗುತ್ತೆ ಪಂಡ ಆ ಲೈಟ್ ಪಂಡ ದಾದ ಪೋಪಿನಿ ಇಂದವು. ಅನ್ವಿತಾ ಕ್ರಿಯೇಷನ್ ಬತ್ತೀರು. ಆಯ್ ಅನ್ವಿತಕ್ಕ ಎಂಚ ಉಳ್ಳರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು ಒಂಜಿ 30ನೇ ಲೈಕ್ ಇರ್ನ ಸೈಡ್ ದಾವಡಂದು ಯಾನು ಕೇನಂದುಲ್ಲೆ. ನಾರಾಯಣ ಕುಲಾಲ್ ಹಾಯ್ ಅನ್ವಿತಕ್ಕ ಪನೊಂದುಲ್ಲೇರು. ಕ್ಷಮಿಸಿ ಶುಭರಾತ್ರಿ ಇಂದು ಫಿಶ್ ಮಹೇಶನ್ನೇ ಪನೊಂದುಲ್ಲೇರು. Thank you ಮಹೇಶಣ್ಣ, ಈತ್ ಪೊರ್ತು ನಮ್ಮ ಲೈವ್ ಇಡ್ತಾರೆ ಸಪೋರ್ಟ್ ಮಾಡ್ತಾರೆ. ಅಂಚನೆ ಇರೇಗ್ಲ ಎಂಕ್ಲ ಜನಕುಲು ಪೂರ ಸಪೋರ್ಟ್ ಮನ್ಪುವೆರ್ ಅವೇ ಎಂಕ್ಲೆಗ್ಲ ಅಂಚನೆ ಇರ್ನ ಸಪೋರ್ಟ್ ಉಪ್ಪಾಡು ಪ್ರೀತಿ ಉಪ್ಪಾಡು. Anvita creations daily vlogs hi Narayan ಪನೊಂದುಲ್ಲೇರು. ಸಂಜನಾ ಕುಲಾಲ್ ಬತ್ತೀರು ಬಾರಿ ಸಮಯ ಬೊಕ್ಕ. ಹಾಯ್ ಸಂಜನಾ ಎಂಚ ಉಳ್ಳರು ಸೌಖ್ಯನೇ. ಮುದ್ದು ಭಾಗ್ಯಶ್ರೀ ಅನ್ನೆ ಕನ್ಫ್ಯೂಸ್ ಪನೊಂದುಲ್ಲೇರು. ಏರಿಯೇ ಆ ಈರ್ ಪೊಕ್ಕಡೆ ಬನ್ಯ. Okay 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 okay. So thank you thank you. ಈರ್ ಇತ್ತಂಡ ಖುಷಿ ಆಪುಂಡು ನಿಕುಲು ಈರ್ ಸಂಪತ್ತನೆ ಪೂರ ಇತ್ತಂಡ ಚಾಟ್ ಬರೊಂದು ಉಪ್ಪುಂಡು ಚಾಟ್ ಬರೊಂದು ಉಪ್ಪುಂಡು live actually chat ಬರೋದು ದಾದ ಆಪುಂಡು ಗೊತ್ತಿರಿ. ಅಂಚನೆ ಸೈಡ್ದ ಪೂರ ಒಂದು ಅವು ಪೂರ ಬರೋಡಿಗೆ ಎಂಜಿನ ಬರ್ಪುಂಡತ್ತೆ ಆರ್ಟ್ ಅವು ಒಂದು ಪೂರ ಅವು ಪೂರ ಬತ್ತಂಡ ಒಂಚೂರು ಲೈವ್ ಆ್ಯಕ್ಟಿವ್ ಆದ್ ಉಪ್ಪುಂಡು. ಪಂಡ ಜನಕುಲು ಇತ್ತದು ಪಾತೆರೊಂದು ಉಪ್ಪುಡು ಪನ್ಪೆರ್ ಲೈವ್ ಪಂಡಂಡ ಸೋಕ ಆಪುಂಡು. ಐಕೆ ಯಾಲ್ನಂತೆ ಪಾತೆರುನು ಜಾಸ್ತಿ ಇಜ್ಜಿಂದಂಡ ಯಾಲ್ನಂತೆ ಮನಿ ಪಂದ್ ಉಲ್ದೆ. ಮಹೇಶ್ ಅಣ್ಣೆ ಓಕೆ ಪನೊಂದುಲ್ಲೆರ್. Thank you Mahesh ಅಣ್ಣ. ನೀವು ನಮ್ಮ ಲೈವಿಗೆ ಬಂದು ನಮ್ಮ ಲೈವನ್ನು ಚಂದಗಾಣಿಸಿ ಕೊಟ್ಟಿದ್ದೀರಿ. ನಿಮಗೆ ಶುಭವಾಗಲಿ, ಶುಭರಾತ್ರಿ. ನಿಮ್ಮ 1K ಆಯದಷ್ಟು ಬೇಗ ಆಗಲಿ, ನಾಳೆ ಮುಗಿಯಲಿ ಅಂತ ನಾವು ದೇವರಲ್ಲಿ ಪ್ರಾರ್ಥಿಸುತ್ತೇವೆ. ಕ್ರೇಜಿ ರೈಡರ್ ಬತ್ತೀರು. ಬ್ರದರ್ ಸಾಂಗ್ ಹಾಡುವ ಪನೊಂದುಲ್ಲೆರ್. ಯಾವ ಸಾಂಗ್ ಬೇಕು ನಿಮಗೆ? ಸಂಪತ್ತನ್ನು ಸ್ಕಿಪ್ ಅಂದರೆ ಸಂಪತ್ತನ್ನ ಯಾವುದೋ ಮೆಸೇಜ್ ನಾನು ಸ್ಕಿಪ್ ಮಾಡಿದೆ ಎಂತ ಅಂತ ನೋಡ್ತೇನೆ. ಕರೆಂಟ್ ಸ್ಕಿಪ್ ಮಂತುಜಿ ಯಾನ್ ಸಂಪತ್ ಶಾನ್ ದಾದ ಇರ್ನ ವಡಪಾವ್ದ ಟ್ಯಾಲೆಂಟ್ ಅಂದ್ ಪನೊಲ್ಲೆರ್. ವಡಪಾವ್ ಬಾಂಬೆದ ಅಚ್ಚ ಅಚ್ಚ ಯಾನ್ ಅವೆನ್ ದಾದನ ಬೇತೆನೆ ಓದಿಯೆ ಅಂಚಾದ್ ಯಾನ್ ಬುಡಿಯನ ಅಂದ ಅತ್ ಓದಿಯನ ಗೊತ್ತುಜ್ಜಿ. ಮಹೇಶನ್ನ ಬೇಗ ಆವಡ್ ಅಂದ್ ಪನೊಲ್ಲೆರ್. Thank you. ಸಂಪತ್ತನ್ನೇ 31 ಪನೊಂದುಲ್ಲೆರ್. Thank you. ಯಾವ ಒಂದು ಹಾಡು ಯಾವುದೋ ಒಂದು ಹಾಡು ಯಾವುದೋ ಒಂದು ಹಾಡಿ ಪನೊಂದುಲ್ಲೆರ್. ಓಕೆ, ನಿಮ್ಮ ಒಂದು ರಿಕ್ವೆಸ್ಟಿನ ಮೇರೆಗೆ ನಾವೊಂದು ಕನ್ನಡ ಗೀತೆಯನ್ನು ಹಾಡುವ ಯಾವುದಾದ್ರೂ. ಮನ್ಫಿಶ್ ಎಂಕ್ ಬಡ ಆಪುಂಡು ಪನೊಂದುಲ್ಲೆರ್ ಉಂತು ಜರ ಇರ್ನಲ್ಲ ತಿರ್ತ್ ಬಲೆ ಸ್ಕಿಪ್ ಪನೊಂದುಲ್ಲೆರ್ ತಿರ್ತ್ ಬಲ್ಲಿನ ಮಿತ್ತು ಬೋಲೆನ ಯಾವುದೋ ಒಂದು ಹಾಡಿ. ಓಕೆ, ಅರೆಗ್ ಒಂಜಿ ಪದ್ಯ ಪಲ್ನೆ ಎಕಾಡದಿಂಚ ಕೇನುವೆರ್ ಪಾಪ. ಓಕೆ ಓಕೆ, ಕೇನ್ಗ. ತಿರ್ತ್ ಬಲೆ ಸ್ಕಿಪ್ ಪನೊಂದುಲ್ಲೆರ್. ಓಕೆ, ಬೊಕ್ಕ ಎಂಕ್ ಬಡ ಆಪುಂಡು. ಅನ್ವಿತಕ್ಕ ಆಯ್. ಸರಿತಾ ಅವರೇ, ನೀವು ನನ್ನ ಲೈವ್ಗೆ ಬಂದಾಗ ಚಾನೆಲಲ್ಲಿ ಬನ್ನಿ. ಅವರು ನೇಮ್ ಹೇಳಿದರೆ ಸಬ್ ಮಾಡಲ್ಲ. ನಮ್ಮ ಚಾನೆಲ್ ಐಡಿ ಅಲ್ಲಿ ಬನ್ನಿ ಎಂದು ಪನೊಂದುಲ್ಲೆ. Okay okay, no problem. Okay, ಉನೋಡು ಪನೊಂದುಲ್ಲೆರ್. ಶ್ರೀನಾಥ್ ಆಯ್ ಪನೊಂದುಲ್ಲೆರ್. ಈರ್ ಎಲ್ಲೆನೆ ಮನಸ್ಸು ಮಲ್ಪುಲೆ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಮಹೇಶನ್ನ ಸಬ್ ಮಾಡಿ ಪಂಡೇರು. ಸಂಪತ್ತನ್ನೆ ಮುದ್ದು ಕೂ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಂಕ್ ಟೊಪ್ಪಿ ಬೋರ್ಡು ಪನೊಂದುಲ್ಲೆರ್. ಓಕೆ ಬ್ರದರ್, ಮೊದಲು ಸಾಂಗ್ ಆಡಿ ಬಂದ್ರೆ. ಓಕೆ, ನಾನು ಆಡ್ತೇನೆ. ಶಿಲೆಗಳು ಸಂಗೀತವ ಹಾಡಿವೆ, ಶಿಲೆಗಳು ಸಂಗೀತವ ಹಾಡಿವೆ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ, ಅನುದಿನ ಅನುಕ್ಷಣ ಕುಣಿಯುತ್ತಲೀ ಶಿಲೆಗಳು ಸಂಗೀತವ ಹಾಡಿವೆ. ಕುಣಿಯುವ ಕಾಲ್ಗೆಜ್ಜೆ ಗಲಗಲ ಎನ್ನುವಂತೆ, ಅರಳಿದ ಕಣ್ಬೆಳಕು ಫಲ ಫಲ ಒಳೆದಂತೆ, ಕುಣಿಯುವ ಕಾಲ್ಗೆಜ್ಜೆ ಗಲಗಲ ಎನ್ನುವಂತೆ, ಅರಳಿದ ಕಣ್ಬೆಳಕು ಫಲ ಫಲ ಒಳೆದಂತೆ, ಆ ಶಿಲ್ಪಿಯ ಒಂಗನಸಿನ ಸೌಂದರ್ಯದ ಕನ್ನಿಕೆಯರು ಕರವ ಮುಗಿದು ಶರಣು ಎಂದು ಬಕುತಿಯಲಿ ಶ್ರೀಹರಿಯ ಸ್ತುತಿಸು ಸಂಗೀತವ ಹಾಡಿವೆ, ಶಿಲೆಗಳು ಸಂಗೀತವ ಹಾಡಿವೆ, ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು ಸಂಗೀತವ ಹಾಡುದೆ. Thank you so much. Anvita Krishna ಆಯ್. ಸರಿತಾ ಬಂದ್ರೆ ಆಡಲ್ವಾ ಕೇಂದ್ರ ಸ್ಕಿಪ್ ಮೇರೆ ಎಂಚಿನ ಸ್ಕಿಪ್ ಪನೊಂದುಲ್ಲೆರ್ ಗೊತ್ತಾಯ್ಜಿ. ಪೊಕ್ಕಡೆ ದಾದನ ಎನ್ಕ್ ಸ್ಕಿಪ್ ಪನ್ಪೆರ್. ಎಂಕಾರ್ನ ಮೆಸೇಜ್ ತೋಜಿ ಮಾತ್ರ ಅವು ಎಂಚ? What is this? I don't know. Sanjana hi ಪನ್ನಿ. ಮುದ್ದು ಈರು ಅಂಚ ಪನೊಡ್ಚಿ ಪನೊಂದುಲ್ಲೆರ್. ಸರಿತಾ ನವೀನ್, ಅನ್ವಿತಾ ಸಿಸ್. ಓಕೆ, ಅನ್ವಿತಾ ಹಾಯ್. ಸರಿತಾ ಬಂದ್ರೆ ಕೇಸ್ ಬದದ ಸಾಂಗ್ ಆಡಲ್ವಾ ಕೇಳೊಂದುಲ್ಲೆರ್. ಮಹೇಶ್ ಅನ್ನ ಉಂತುಲೆ ಪನೊಂದುಲ್ಲೆರ್. ಬೇಗ ಆವಡ್ ಪನೊಂದು. Thank you. 31 ಯಾವುದು ಪದ್ಯ ಪನ್ನೆ. ಓಕೆ, ತಿರ್ತು ಬಲೆ ಸ್ಕಿಪ್. ಶ್ರೀನಾಥ್ ಎಂಕ್ ಬುಡ ಬಡವ ಆಪುಂಡು ಪನೊಂದುಲ್ಲೆರ್. ಅನ್ವಿತಾ ಓದಿಯೆ ಉನ್ನೋಡು. ಓಕೆ, ಎಲ್ಲೆ ಮನಸ್ಸು ಮಲ್ಪಲೆ. Okay brother, song ಆಡೋಲ್ಲ ಅವ ಆಡು. ಓಕೆ, ಮುದ್ದು ಇರೆಗ್ ದಾಯಗ್ ಜಕ್ಕೆ ಆರು ಬೊಕ್ಕ ಮಲ್ಪುವೆರ್ ಅಡಿಕ ಪ್ರಸಂಗ ಅಂದ್ಮನೆ. ಅವು ಅನ್ನ ಮದ್ದು ದೆತ್ತೊಲ್ನೆ, ಬೇಗ ಹುಷಾರಾಲೆ ಅನ್ನ ಪನೊಂದುಲ್ಲೆರ್. ತ್ರಿರ್ಗುಣಿ ನೆಟ್ವರ್ಕ್ ಫೋನ್ ಕೂಡ ಪನೊಂದುಲ್ಲೆರ್. ಅಂದ ಶುಭರಾತ್ರಿ ಮಹೇಶ್ ಅಣ್ಣ. ನಾರಾಯಣ ಮಾಮು ನೇಮ್ ನಮ್ಮ ಸೇಮ್ ಅದುಪ್ಪು. ಅಂದು ಹೊರ ಹೊರ ಸ್ಟಕ್ ಆಪುಂಡು. ಅವು ಏನಾರ ಮೊಬೈಲ್ ಟಚ್ ಮಂತೊಂದುಲ್ಲ ಅಂಚಾದ ಅಂದ. ಅವು ಏನು ಮೊಬೈಲ್ ಸ್ಟ್ಯಾಂಡರ್ಡ್ ಆತಿನಿ ಫ್ಲೆಕ್ಸಿಬಲ್ ಅದು ಇಜ್ಜವು, ಒಂಚೂರು ಶೇಂಡಿಂಗ್ ಉಂಡು. ಶಾಂತಕ್ಕ ಈರು ಎಣ್ಣೆ ಪಲ್ನಿ ಅನ್ನ ಪನೊಂದುಲ್ಲೆರ್. ಎಣ್ಣೆ ಪಾಡ್ಲೆ ಅನ್ನ. ಬೊಕ್ಕ ಶ್ರೀನಾಥ್ ಕೈತಲಾತೆ ಪನೊಂದುಲ್ಲೆ. ಸಂಪತ್ತನೆ ಹಾಯ್ ಪನೊಂದುಲ್ಲೆರ್. ಭಾಗ್ಯಶೇಖರ್ ತೆಲ್ತೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಮೊಬೈಲ್ಡ್ ಬರ್ಪುಂಡು, ಟಿವಿಡ್ ಬರ್ಪುಜಿ ಪನೊಂದುಲ್ಲೆ. ಓ ಅಂದ. ಶ್ರೀನಾಥ್ ಸೂಪರ್ ಪನೊಂದುಲ್ಲೆರ್. Thank you. ಶಾಂತಕ್ಕ ಕೊಡಗನ ಕೋಳಿ ನುಂಗಿತ ಸಾಂಗ್ ಪಲ್ನಿ. ಆ ಎಂಕಲೆ ಅವು ಪದ್ಯ ಕೇಂಡಕುಲು ಇಜ್ಜೆರ್. ಕೇಂಡ ಪಂಡ್ರೆ ಗೊತ್ತಾಪುಂಡು. ಎಂಕ್ ನೆನಪು ಬರ್ಪುಜಿ ಒರ ಓ ಪನೊಡುಂದು. ಅವಂಡ ಎಂಕ್ಲ ಇಷ್ಟ ಉಂಡು ಪದ್ಯ ಕೊಡಗನ ಕೋಳಿ ನುಂಗಿದ. ಗೊತ್ತುಜಿ ಪೂರ ಬರ್ಪುನ ಅಂದ್, ಏತ್ ಬರ್ಪುನ ಆತ್ ಪನ್ಪೆವೆ. ಶ್ರೀನಾಥ್ ಕೊಡಗನ ಕೋಳಿ ನುಂಗಿತ್ತ ಸಾಂಗ್ ಪಲ್ನೆ ಪಂಡೇರು. ಓಕೆ. ಸಂಪತ್ತನ್ನೇ ಶಾನು ಇರಿನ ದಾದಿ ಮುದ್ದು ಸೂಪರ್ ಅಣ್ಣ ಪಂಡರ್. Thank you. ಇರು ಟಿವಿಡ್ ತೂವೊಂದುಲ್ಲಾರ ಕೇನೊಂದುಲ್ಲೆರ್. ಅಂದ್ ಯಾನ್ ಪದ್ಯ ಪನೊಡಣ್ಣ ಪನೊಂದುಲ್ಲೆರ್. ಪಲ್ನೆ ಪಲ್ನೆ ಭಾಗ್ಯೇಶ್ ಅಕ್ಕ. ಶಾನ್ ದಾದೆ ಈರ್ ಅಂಚ ಪಾತೆರುನಿ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಪೂ ಮುದ್ದು ಈರ್ ತಾಸ್ಯದ ಮರ್ತನೆ ಈರ್ ತಾರಸಿದ ಮರಟ್ ನೇರುಲೆ ಪೋಲೆ ಉದ್ದ ಆಪರ್ ಪನೊಂದುಲ್ಲೆರ್. ಬೊಕ್ಕ ಮುದ್ದು ತೆಲ್ತೊಂದುಲ್ಲೆರ್. ಓಕೆ, ಇತ್ತೊಂಜಿ ನಮಕ್ ಮೇರ್ ರಿಕ್ವೆಸ್ಟ್ ಮಂತೆರ್ ಒಂಜಿ ಪದ್ಯ ಕೊಡಗನ ಕೋಳಿ ನುಂಗಿತ್ತ. ಅವೆನೊಂಜಿ ಪಂದ್ ಮುಗಿಪುಗ ಎಲ್ಯ. ಆರ್ಲ ಕನ್ನಡದಾರ್ ಉಲ್ಲೆರ್, ಆರ್ ಕೇನ್ವೆಡೆ ಕೇನಡ ಅರೆಗ್ಲ. ಕ್ರೇಜಿ ರೈಡರ್ ನೀವು ಇದ್ದೀರಾ? ಇದ್ರೆ ಒಂದು ನಾವೊಂದು ಕನ್ನಡ ಜಾನಪದ ಪದ್ಯವನ್ನು ಆಡ್ತೇವೆ. ಸೊ ಒಳ್ಳೇದಾಗಿದ್ರೆ ಸಪೋರ್ಟ್ ಮಾಡಿ, ಇಲ್ಲಾಂದರೆ ತೊಂದರೆ ಇಲ್ಲ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದ ಪಾತರದವಲ ಮದ್ದಲೆ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಮೆಲ್ಲಲು ಬಂದ ಮುದುಕಿಯನ್ನೇ ನಲ್ಲು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ, ಹಗ್ಗ ಮಗ್ಗವ ನುಂಗಿ ಲಗ್ಗವ ಲಾಲಿ ನುಂಗಿ, ಮಗ್ಗದಾಗಿರುವ ಅನ್ನ ನನ್ನೇ ಮನೆಯು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಗುಡ್ಡ ಗವಿಯನ್ನು ನುಂಗಿ ಗವಿಯ ಇರುವೆಯ ನುಂಗಿ, ಗುಡ್ಡ ಗವಿಯನ್ನು ನುಂಗಿ ಗವಿಯು ಇರುವೆಯ ನುಂಗಿ, ಗೋವಿಂದ ಗುರುವಿನ ಪಾದವೇ ನನ್ನ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. Thank you so much. ಸ್ವಲ್ಪ ಉಂತದಿತ್ತೇನು ಮುದ್ದು ಈರು ತಾರಸಿದ ಮರಟ್ ನೇಲೆ ಆಂಡ್ ಕೊಡಗನ ಕೋಳಿ ನುಂಗಿತ್ತ. ಓಕೆ, ಅವಾರ್ಡ್ ಶ್ರೀನಾಥ್ ಅಂದ್ ಬಂಡೇರು. ಶಾಂತಕ್ಕ ಸೋಕಾಂಡ್ ಬಂಡೇರು. Thank you. ಸಂಪತ್ತನೆ ಶಾನು ಇರೇನು ದಾದ ಪಟಾಕಿ ಅಂಗಡಿ ದೀತರ ಅಂದ್ಕೇನು. ಬೊಕ್ಕ ಪದ್ಯಗು ಪೂರ ಸಪೋರ್ಟ್ ಮಂತೇರು. ದಾಯ ಸಂಪು ಒಂದು ಶಾಂತ ಕೇಂಡೇರು. ಶಾಂತಕ್ಕ ಫೈರ್ ಕಡಪುರುಂದುಲ್ಲೇರು. ಶಾಂತಕ್ಕ ಗುಲಾಬಿ ಕಡಪುರ್ದೇರು. ಮುದ್ದು ಶ್ರೀ ಸೂಪರ್ ಅಣ್ಣ ಬಂಡೇರು. Thank you so much. Narayana ಅಣ್ಣೆಲ ನಾರಾಯಣ ಬಾವೆಲ್ಲ super ಅಣ್ಣೆ ಬಂಡೇರು. ಸಂಪತ್ ಅನ್ನೆಲ ಶಾನ್ ಇರಿನ ಕೋಡಪನ ಗೂವೆಲ್ಡ್ ಉಂಡಾಕೇಂಡೇರು. ಶಾಂತಕ್ಕ thank you ಅಣ್ಣ ಪಂಡೇರು. Thank you ಅಕ್ಕ. ಈರ್ ಕೇಂಡರಿ ಅನ್ ಪಂಡೆ ಎಡ್ಡೆ ಆತ ನನ್ಗೆ ಗೊತ್ತಿಜ್ಜಿ ಅಂಡಲ ಓಕೆ ಎಂದು ನಿಕ್ಲ ಸಪೋರ್ಟ್ ತುನಗ ಎಡ್ಡೆ ಆದು ಪುಂದೆ ನೀವೇ. Okay, thank you so much. ಮರಲಿ ಇರೇರು ಸಂಪು ಒಂದು ಶಾಂತಕ್ಕ ಪನೊಂದುಲ್ಲೇರು. ಎಂಕ್ ನಿದ್ರೆ ಬರ್ಪುಂಡು ಜೆಪ್ಪುವೆ ಪನೊಂದುಲ್ಲೆ. ಭಾಗ್ಯಶೇಖ ನನ್ನ ಏತ್ ನಿಮಿಷ ಉಂಡು ಗೊತ್ತನೆ ನಮ್ಮ. ಓ ನಲ್ಲ ಮಸ್ತ್ ನಿಮಿಷ ಉಂಡು. ಈ ರಾತ್ರಿ ಪೊರ್ತು ಕುಳ್ಳುವರ ಗೊತ್ತುಜ್ಜಿ. ತೂಕ ತೂಲೆ ಈರ್ ಎಂಚಿನ ಅನ್ಪರ ಪನ್ಪುಲೆ. ಎಂಕ್ಲು ಈರು ಮೆರಡ ಬಾತ್ ನಮ್ಮ ಸಂಪತ್ತ ಕೇನೆ ದಾದ ಅನ್ಪುಣಂದು. ಎಂಕಲ್ನ 2 ಗಂಟೆ ಆಂಡ್ ಜೆಪ್ಪುಂಡ ಜೆಪ್ಪುಗ. ಎಂಕಲ ಕಾಂಡೆ ಲಕ್ಕೆರೆ ಉಂಡು. ಜಿಂದಡ ಕುಳ್ಳು ಕುಳ್ಳು ಅಂತೆ. ಎಂಕ್ ರಡ್ಲ ಓಕೆನೆ. ಶುಭರಾತ್ರಿ ಮಾತೆರೆಗ್ಲ ಪನೊಂದುಲ್ಲೆರ್. ಆವು ಭಾಗ್ಯಶ್ರೀ ಅಕ್ಕ ಇರೆಗ್ಲ ಶುಭರಾತ್ರಿ. ಎಂಕಲೊಟ್ಟಿಗೆ ಬತ್ತದ ಈತ್ ಪೊರ್ತು ಎಂಕಲೊಟ್ಟಿಗೆ ಪಾತೆರೊಂದು ಖುಷಿ ಮಂತೊಂದು ನಮ್ಮ ಲೈವ್ನೊಂಜಿ ಪೊರ್ಲು ಮಂತ ಕೊರೊಂದುಲ್ಲಾರ್. ಸಂಪತ್ತಣ್ಣನೊಟ್ಟಿಗೆ ಪೂರ ಪಾತೆರ್ದು ಕಾಮಿಡಿ ಮಂತದು. So thank you so much. ಅಲ್ಲೇ ತುಲೆ ಸಂಪತ್ತನ್ನೇ ಪಾಪ ಇರೇ ಪಣೊಂದುಲ್ಲೆರ್, ಮುದ್ದು ಜೆಪ್ಪೊಚ್ಚಿ ಪ್ಲೀಸ್ ಅಂದ್. ಸೊ ಆರ್ನ ಒಂಜಿ ರಿಕ್ವೆಸ್ಟ್ ಕೇಂದು ಕುಲ್ಲು ಅಂತ ಬರ್ತು ಕುಲ್ಲುಲೆ. ಟೈಮ್ 3 ಗಂಟೆ ಕರೆಯೋಡಣ, ಟೈಮ್ ನನ್ನ ಮಸ್ತ್ ಉಂಡು. ನನ್ನ ಒಂಜಿ 35 40 ನಿಮಿಷ ಉಂಡು. ಸೊ ಆತ ಕುಲ್ಲರೆ ಆಪುಂಡಜ್ಜ ಗೊತ್ತುಜ್ಜಿ. ಏತ್ ನಿಕುಲು ಉಲ್ಲರು, ಏತ್ ಪೊರ್ತು ಉಲ್ಲರ ಆತ ಪೊರ್ತು ಕುಲ್ಲುಗ. ಬೊಕ್ಕ ನಿಕುಲು ಮಾತೆಲ್ಲ ಜೆಪ್ಪುಗ ಬಂಡಡು ನಮ್ಮಲ ಜೆಪ್ಪುಂಡು, ತೊಂದರೆ ಇಜ್ಜಿ. ನಂಗೆ 2 ಗಂಟೆದ ಟಾರ್ಗೆಟ್ ಅಂಡ ಒಂತೆ ಚೂರು ಹೊರ ಜಾಸ್ತಿ ಆಪುಂಡು. ನಂಗೆ ಪಂಡ ಪಾತೆರ್ದು ಖುಷಿ ಆಪುಂಡತೆ, ಅಪ್ಪ ಜಾಸ್ತಿ ಆಪುಂಡಂತೆ. ಶಾಂತಕ್ಕ, ಸಂಪುಗು ದಾನೆ ನಿದ್ರೆ ಬರ್ಪುಜಾ ಕೇನೊಂದುಲ್ಲೆರ್. ಆರು ಎಂಚಿನಿ ಆರು ಒಂಜಿ ಹಂಡ್ರೆಡ್ ಕುಲ್ಲೇರು. ನಮ್ಮ ಪತ್ತೊಂಜಿ ರಾಯ್ಬೊಕ್ಕ ಬೇತೆ ಲೈವ್ ಉಪ್ಪುವೇರು. ಯಾನ್ ಹೊರಾರು ಪೋಪೆ ಬೇತೆ ಲೈವ್ಗ್ ಟೈಮ್ ಇತ್ತಂಡ. ಇನಿ ಪೋಪುಜಿ ದಾವಂಡ ಎಂಕ್ ಕಾಂಡ ಲಕ್ಕೆರುಂಡು ಬೇಗ ಅಂಚ. ಸೊ ಶುಭರಾತ್ರಿ ಭಾಗ್ಯಕ್ಕ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಮುಲ್ಯ, ಸಂಪುಗು ದಾನೆ ನಿದ್ರೆ ಬರ್ಪುಜ ಕೇಂಡೇರು. ಸಂಪತಣ್ಣಿ, ಕುಲ್ಲುಗೈ ಓಲು ರಪ್ಪ ಪಲ್ನೆ ಮಾಲು ಓ ಪಲ್ನೆ ಪಣೊಂದುಲ್ಲೆರ್. ಶ್ರೀನಾಥ್ ಅನ್ನಿ, ಶ್ರೀನಾಥ್ ದೂರ ಪೋಯೆರು. ಸಂಪತ್ತನ್ನಿ ಪಾಪ ಅರೆ ಡ್ಯೂಟಿ ಉಂಡು ಅಂದ್ ಕಾಂಡೆ ಮಲ್ಲೆಚಿ. ಸಂಪತ್ತನ್ನಿ, ಮುದ್ದು ಒಂತೆ ಪೊರ್ತು ಪ್ಲೀಸ್ ಪಣೊಂದುಲ್ಲೆರ್. ಯಾರೆಲ್ಲ ಲೈವನ್ನು ನೋಡ್ತಿದ್ದೀರಾ, ಬನ್ನಿ, ಸಪೋರ್ಟ್ ಮಾಡಿ. ಹಾಗೆ ಆ ಉಲ್ಲೆ ಪಣೊಂದುಲ್ಲೆ. Okay okay, thank you, thank you so much. ಶಾಂತಕ್ಕ, ದಾನೆ ಸಂಪು ಕೇನೊಂದುಲ್ಲೆರ್. ಮುದ್ದಕ್ಕ, ಅವು ಒಂಜಿ ಸಂಪು ಅನ್ನಿ ಎಂದು ಪಂಡೇರು. ಬನ್ನಿ ಬನ್ನಿ, ಮಾತಾಡೋಣ ತುಳುವಲ್ಲಿ, ಕನ್ನಡದಲ್ಲಿ ಮಾತಾಡಿ. ನಮ್ಮ ಟಾಪ್ ಫ್ಯಾನ್ಸ್, ಟಾಪ್ ಫ್ಯಾನ್ಸ್ ಎಂಕೊಂಜಿ ಇಂದು ಬತ್ತುಂಡು. ಏರ್ ತುಪೆನ್? ಓಕೆ, ನಾರಾಯಣ ಕುಲ ಕೂಕಿ ಪಣೊಂದುಲ್ಲೆರ್. ಸರಿತ ನವೀನ್ ಉಲ್ಲೆ ಪಣೊಂದುಲ್ಲೆರ್. ಅವು ಒಂಜಿ ಸಂಪು ಅನ್ನಿ, ಯಾನ್ ಏಪಲ ಬರ್ಪೆನ್ನ ಪಣೊಂದುಲ್ಲೆರ್. Thank you ಅಕ್ಕ, thank you. Support ಇರ್ನ ಸಪೋರ್ಟ್ ಇಂಚೇನೆ ಉಪ್ಪಾಡು. ಅಂಚನೆ ಎಂಕಲ್ನ ಒಂಜಿ ಲಾಂಗ್ ವೀಡಿಯೋನ ಪೂರ ತೂವೊಂದು ಪ್ಲೇ ಟೈಮ್ ಇತ್ತಂದಂಡ ಇರಡ ತೂದು ಒಲ್ಲ ದಾದಣ್ಣ ಬೇಲೆ ಮನ್ಪುನ ಮಿನಿ ಚಾಲು ದೀದ್ ಬುಡ್ಲೆ. ಒಂತೆ ಎಂಕ್ಲೆಗ್ ಡಬ್ಲ್ಯೂ ಎಚ್ ಆರ್ ಸಪೋರ್ಟ್ ಮನ್ಪುಲೆ. Thank you so much. Red red mobile ಇತ್ತಂಡ ರೆಡ್ ರೆಡ್ ಮೊಬೈಲ್ಲ ಚಾಲು ದೀಲೆ. ಡಾಟಾ ಇತ್ತಂಡ ನೆಟ್ವರ್ಕ್ ಮಿನಿ ಫ್ರೀ ಇತ್ತಂದಂಡ ಅಂದ್ ಯಾನೇ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ, ಮುದ್ದು ಉಂತುಲೆ, ಎಂಗೋಸ್ಕರ ಉಂತುಲೆ ಪ್ಲೀಸ್ ಪಣೊಂದುಲ್ಲೆರ್. ನಾರಾಯಣ್ ಬಾಬುಗ್ ಯಾನೇ ಟಾಪ್ ಡಿಪ್ಪುನಿ ಪಣೊಂದುಲ್ಲೆ. ಓಕೆ, ಮಾತೆಲ್ಲ ಜೆಪ್ಪುಗ ಪಲ್ನೆ ಪಣೊಂದುಲ್ಲೆರ್. ಕಿರೀಟ ಕಿರೀಟ, ಓಕೆ ಓಕೆ. ಸಂಪತ್ತನ್ನೇ, ಮುದ್ದು ಅಕ್ಕ ಪಾಪಯೆ ನವೀನಣ್ಣ ಅಂದ್ ಪಣೊಂದುಲ್ಲೆರ್. ಅಂದೆ ಅಂದೆ, ಯಾರು ಪಾಪಯೆ? ಪಾಯಿಂಟ್ ಸೇಮ್ ಉಂಡು ಪಣೊಂದುಲ್ಲೆರ್. ಅಂದೆ. ಬೊಕ್ಕ ನಾರಾಯಣ್ ಬಾವಗ್ಲ ಯಾನ್ ಪನ್ಪಿನಿ, ಒಂಜಿ ನಮ್ಮ ಲೈವ್ ಯಾನ್ ಪ್ಲೇ ಲಿಸ್ಟ್ ಮಂತದೆ. ಸೊ ನಿಕುಲು ಒಂಜಿ ವಾರಗ್ ರಡ್ಡ್ ಸತಿಲ ತೂವೊಲಿ. ಅವೆನ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ತೂದು ಸಪೋರ್ಟ್ ಮನ್ಪೊಲಿ. ಚಾಲು ದೀದ್ ಬುಡ್ಲೆ. ಫ್ರೀ ಉಪ್ಪುನಗ ಏರ್ಲ ಬೇಲೆ ಮನ್ಪಂದಪ ಟಿವಿ ತೂವಂದಪಗ ಟಿವಿಡ್ ಅಂಡ ಟಿವಿಡ್ ಚಾಲು ದೀದ್ ಬುಡ್ಲೆ. ಅವು ಅವೊಂದೆಪ್ಪುಂಡು, ಓಕೆನಾ? ಸೊ ಸೌಂಡ್ ದೆತ್ತು ಬುಡಿ ಅಡ್ಡ, ನಿಕ್ಲೆ ಡಿಸ್ಟರ್ಬ್ ಆಪುಜಿ. ಓಕೆ, ಸೊ ಒಂಚೆ ಹೆಲ್ಪ್ ಮನ್ಪುಲೆ ನಿಕುಲು ಪೂರ ಚಾನ್ಸ್ ಉಪ್ಪುನಗ. ಚಾನ್ಸ್ ಇತ್ತಿನಕುಲು ಒಂಜಿ ಹೆಲ್ಪ್ ಮನ್ಪುಲೆ, ಚಾನ್ಸ್ ಇಜ್ಜನಕುಲು ಬೊಡ್ಚಿ. ವೈಫೈ ಫ್ರೀ ಇತ್ತಿನಕುಲು ಹೆಲ್ಪ್ ಮನ್ಪುಲೆ. ಬೊಕ್ಕ ಶ್ರೀನಾಥ್, ಪಾಯಿಂಟ್ ಸೇಮ್ ಉಂಡು ಪಣೊಂದುಲ್ಲೆರ್. ಸಂಪತ್ತನ್ನೇ, ಮುದ್ದು ಅಕ್ಕ ಪನ್ಪೆ ನವೀನಣ್ಣ ಪಾಪಯ ನವೀನಣ್ಣ ಓದಿಯಾನ. ಓಕೆ. ಸಂಪತ್ತನ್ನೇ, ಕುಲ್ಲುಗ ನವೀನಣ್ಣ ಪಣೊಂದುಲ್ಲೆರ್. ಓಕೆ ಓಕೆ, ಕುಲ್ಲು ಈರ್ ಪಂಡಾಟ ಕುಲ್ಲು. ನನ್ನ ಏತ್ 40 ನಿಮಿಷ ಆತೆ. ನೋ ಕನೆಕ್ಷನ್ ಎಂಕ್ ಪಣೊಂದುಲ್ಲೆರ್. ತ್ರಿಷಾ ದೀಪ ದೀಪೆ ಕಾಂಡೆ ಪಂಡೇರು. ಓಕೆ. ಸಂಪತ್ತನ್ನ 32 ಪಂಡೇರು. ಓಕೆ, thank you. ಅವು ಎಂಕ್ ತೋಜಿ, ನನ್ನ ತೋಜುಡು. ಸಂಪತ್ತನ್ನೇ 31 ಪಣೊಂದುಲ್ಲೆರ್. ನೆಟ್ ಇಜ್ಜಿ ಕೂಕಿ, ನೆಟ್ವರ್ಕ್ ಇಜ್ಜಿ ಆಕೇನೊಂದುಲ್ಲೆರ್. ಹೆಲೋ, ಆ ಬತ್ತನೆ ಪಣೊಂದುಲ್ಲೆರ್. ಹಾಯ್ ಪ್ರಮೋದ್ ಕುಲಾಲ್ ಬತ್ತೇರು. ಸಂಪತ್ತನ್ನೇ, ರಕ್ಷಣ್ ಪೋಯನ ಕೇನೊಂದುಲ್ಲೆರ್. ಅಂದ್, ಶುಭರಾತ್ರಿ ಪಣೊಂದುಲ್ಲೆರ್ ಪ್ರಮೋದ್ ಕುಲಾಲ್. ಓಕೆ, ಜೆಪ್ಪುನೆ, thank you so much. ಮುದ್ದು ಓಕೆ ಅನ್ನ ಪಣೊಂದುಲ್ಲೆರ್. Thank you Bhagyashree ಅಕ್ಕ. ನಾರಾಯಣ್, ಎಂಕ್ಲೆಗ್ ಇತ್ತೆ ಬತ್ತನೆ ಪಣೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಮಾತೆರೆಗ್ಲ ಗುಡ್ ನೈಟ್, ಶುಭರಾತ್ರಿ ಪಣೊಂದುಲ್ಲೆರ್ ಪ್ರಮೋದ್ ಬಾವೆ. ಯಾರು ಎಲ್ಲ ಡ್ಯೂಟಿ ಉಂಡು ಅಂದ್ ಜೆಪ್ಪುವೆರ್ಗೆ ಮಲ್ಲೆಜ್ಜಿ ಜೆಪ್ಪಾಡು. ಜೋಕುಲು ಶಾಲೆ ಪೋಪಿನಕುಲು ಪೂರ ಇತ್ತಡ ಜೆಪ್ಪುಲೆ, ತೊಂದರೆ ಇಜ್ಜಿ. ನಿಕುಲು ಶುಭರಾತ್ರಿ ಪನ್ನೆ ಮಾತೆರೆಗಳ ಜೆಪ್ಪುಲೆ. ಸಪೋರ್ಟ್ ಉಂಡಿಯೇ ಪಣೊಂದುಲ್ಲೆರ್. Thank you. ಸಂಪತ್ತನ್ನೇ, ಮುದ್ದು ಅಕ್ಕ ಬಾಯ್, ಶುಭರಾತ್ರಿ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಹಾಯ್ ಕಡಪುರ್ದೆರ್. ನಾರಾಯಣ್ ಬಾವೆ, ಪ್ರಮೋದ್ ಅಣ್ಣ ಶುಭರಾತ್ರಿ ಪಣೊಂದುಲ್ಲೆರ್. ನಿಕ್ಲೆಗ್ ಒಲ್ಲ ಟಯರ್ಡ್ ಆಪುಂಡ ನಮ್ಮ ಬಂದ್ ಮನ್ಪುಗ, ತೊಂದರೆ ಇಜ್ಜಿ. ಓಕೆ, ಸೊ ಒಂತೆ ರೆಸ್ಟ್ ಬೋಡುಂದಂಡ ಎಲ್ಲ ಬಾತೆರ್ಗ, ತೊಂದರೆ ಇಜ್ಜಿ. ಎಂಚ ಪನ್ಪರಂಚ ಉಂತಾವನಂಡ ಉಂತಾಗ, ತೊಂದರೆ ಇಜ್ಜಿ. 2 ಗಂಟೆ ಆಂಡ್, 2 ಗಂಟೆ 20 ನಿಮಿಷ ಒಂದು ಬತ್ತುಂಡು. ತ್ರಿಷಾ ಕುಲಾಲ್ ಪಿ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಮೆಸೇಜ್ ಡಿಲೀಟ್ ಮಂತೇರು. ಸಂಪತ್ತನ್ನೇ, ಶಾನಕ್ಕ ಪೋಯೆರ ಕೇನೊಂದುಲ್ಲೆರ್. ಅಂದಿ, ಲೇಟ್ ಆಂಡತೆ ಪಂಡ ಅಕ್ಲೆಗ್ ಬೊಕ್ಕ ಜೆಪ್ಪೆರೆ ಪೂರ ಅಪ್ಪುಂಡತೆ. ಇತ್ತೆ ಒರಂಬರೆ ಪತ್ತೊಂಜಿ ಒಂದು ಬತ್ತುಂಡು. ಸೊ ನಮ್ಮ ರಾತ್ರಿ ಲೇಟ್ ಮುಟ್ಟಲ ಉಂತುಲೆ ಉಂತುಲೆ ಪಂಡ್ರೆಲ ಆಪುಜತೆ. ಈರ್ ಕುಲ್ಲುಗ, ನಮ ಕುಲ್ಲುಗ. ಓಕೆ, ಏರಿ ಒಂಜಿ ರಡ್ಡ್ ಮೂಜಿ ಜನ ಬೋಡತ್ತೆ ಕುಲ್ಲರೆ, ಪತ್ತೊಂದು ಜನ ಉಲ್ಲರು. ಶ್ರೀನಾಥ್ ಇತ್ತೆಡ ಕುಲ್ದೊಲಿ ಅಂತೆ, ಶ್ರೀನಾಥ್ಲ ಪೋಯರ ಅಂತ ಹೋಜಿನ ಎಂಕ್. ಇತ್ತೆಡ ಒಂಜಿ ಉಲ್ಲೆ ಮೆಸೇಜ್ ಪಾಡ್ಲೆ. ಎರಡು ಕುಳ್ಳು ಪಾತೆರ್ನಕುಲು ಒಂಜಿ ರಡ್ಡ್ ಮೂಜಿ ಜನ ಬೋಡ ಪಂಡ ಸರಿ ಆಪುಂಡು. ಇಜ್ಜಿನಕುಲು ಒಂದು ನಮಾನೆ ಎರಡು ಜನ ಪಾತೆರಡು ಆಪುಂಡು. ಬೊಕ್ಕ ಬರ್ಪೇರು ಮಾತ್ರ ಜನ ಒರಿ ಒರಿ. ಶ್ರೀನಾಥ್ ಯಾನ್ ಉಲ್ಲೆ ಪನೊಂದುಲ್ಲೆ. ಓಕೆ ಓಕೆ, 10 ನಿಮಿಷ. ಓಕೆ, ಹಾಂ, 10 ನಿಮಿಷ ಸರಿ, ಪತ್ತೊಂಜಿ ಆಪು ಆಪುಂಡು. ಓಕೆ ಓಕೆ, ಶಾಂತಕ್ಕ ಉಲ್ಲೆ ಪನೊಂದುಲ್ಲೆರ್, ಇಜ್ಜಿ ಉಲ್ಲೆ ಪನೊಂದುಲ್ಲೆ. Okay okay, thank you ಶಾಂತಕ್ಕ, thank you. ಮಾತೆಲ್ಲ ಉಪ್ಪುಲಿ ಅಂಚೆನೆ ಪಾತೆರಂದು ಉಪ್ಪುಗ. ಹಸ್ಬೆಂಡ್ ಬೈಜೇರಿ ಪನೊಂದುಲ್ಲೆ. ಓ ಅಂದೆ, ದಾದ ಬೇಲೆ ಮಂತೊಂದುಲ್ಲೆರ್ ಆರು? ನಾರಾಯಣ ಕುಲ ಪೂರಾ ಉಲ್ಲೇರು ಮಣಿ ಪೂಜೆರ್. ಓ ಅಂದ, ಓಕೆ ಓಕೆ. ಸಂಪದನೆ ಕುಲ್ಲುಗೈ ಓಲು ಮಾಲ್ ಅಂದ್ ಪನೊಂದುಲ್ಲೆರ್. ಚಿಲ್ಲು TV 522 videos, 37K views, 100 subscriber, 1 month brother ಪನೊಂದುಲ್ಲೆರ್. Oh, very good bro. 522 videos, 37K views, 100 subscriber in 1 month. Actually you are making that all movie videos, right? That is why all views are coming but subscriber is not coming. So you have to make some good videos like food channel or some your lifestyle, like that. ನೀವೆಲ್ಲ life ಸ್ಟೈಲನ್ನು ತೋರಿಸಿ video ಮಾಡಿ ಮತ್ತು ಲೈವ್ಗೆ ಬನ್ನಿ, subscriber ಆಗ್ತಾರೆ. ಶಾಂತ ಪ್ರವೀಣ್ ಮೂಲ್ಯ ಒಂಜಿ ಸಾಂಗ್ ಪನ್ನೆ ಪನೊಂದುಲ್ಲೆರ್. ಶಾನ್ ದೆಂಗುದು ಕುಲ್ದೆ ಇಡಿಯೋ ಪಂಡೇರ್, ಇಡಿಯೋ ಪನೊಂದುಲ್ಲೆರ್. ಶಾಂತಣ್ಣ ಪ್ರವೀಣ್ I C I C love ಆರು ICICI Lombard, Lombard ICICI ಗೊತ್ತಾನು bank, bank ಅದು ಪೀರ್ ಟೈಪ್ ಮಂತಿನತೆ. Okay okay okay, ಅಕಲೆ ಈತ್ ಬರ್ತುಂಟ ಬೇಲೆ ಪುಂಡೆ ಬ್ಯಾಂಕ್ಡ್. ನಾರಾಯಣ ಕುಲಾಲ್ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ನೆಟ್ವರ್ಕ್ ಪೋಂಡು ಪನೊಂದುಲ್ಲೆರ್. ಓಕೆ, ಸಂಪತನ್ನೆ ಸ್ಕಿಪ್ ಪನೊಂದುಲ್ಲೆರ್. ಅಲ್ಲೇ ಸಂಪತನ್ನೆ ದಾದೆ ಸ್ಕಿಪ್ಪು? ಆ ಕುಲ್ಲುಗೈ ಓವು ಮಾಲಂದು ಕೇಂಡರ್. ಐದು ಬೊಕ್ಕ ಶಾನ್ ದೆಂಗುದು ಕುಲ್ಲುದು, ದೆಂಗುದು ಕುಲ್ದು ಐಡುಡಿ ಎಂದು ಪಂಡರ್. ನಾವು ಓದಿಯ ನಾವು ಎಂಕ್ ಐಡುಡಿಯೇ ಅರ್ಥ ಆಯ್ಜಿ. ಎಂಕ್ ದೆಂಕುದು ಕುಲ್ಲುದು ಇಡಿಯುವೆ ಅಂತ ಅರ್ಥ. ನಂಚೆ ನಂಚ ಓದಿನಿ, ಸಾರಿ. ಅವೇ ಶ್ರೀನಾಥ್ ನಾ ಮಾಲ್ ಅಮಲ್ ಆಪುನ ಇಜ್ಜಿ ಎಂದ್ಕೇನೆ. ಶಾಂತಕ್ಕ ದಾನೆ ಸಂಪು ದೆಂಗುಲು ಕುಲ್ಲರೆ ಈರಾ ಅಂತ ಪನೊಂದುಲ್ಲೆರ್. ಯಾರೆಲ್ಲ ಇದ್ದೀರಿ ಬಂದು ಪಟ ಪಟ ಅಂತ ಸ್ವಲ್ಪ ಮೆಸೇಜ್. ಅಚ್ಚಚ್ಚ, ಆರು ಬಣ್ಣಗ 2 hours journey. Oh my God. ಆ ಬದ್ಲಾಪುರ ಅತೆ ಆತು ದೂರ ಉಂಡವು ಬಾಂಬೆಡ್ದು. Okay okay okay, no problem. Okay, so ಇರೆಗ್ ಪದ್ಯ ಬೋರ್ಡ್ ಪಂಡರ್. ಓ ಪದ್ಯ ಪನ್ಕ, ಓ ಪದ್ಯ ಪನ್ಪಿನಿ? ಎರಡು ಒಂಜಿ ಪದ್ಯ ಸಜೆಸ್ಟ್ ಮನ್ಪಿ. ಪಡು ಪಟ ಪಟ ಗಾಲಿ ಪಟನಾ? ಅವು ಗೊತ್ತುಜ್ಜಿ ಎಂಕ್. ಶಾನ್ ಎಂಕೆ ರಿವರ್ಸಾ ಕ್ವೆಶ್ಚನ್ ಕೇನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ದೂರ ಅಣ್ಣ ಪನೊಂದುಲ್ಲೆರ್. ಒಂಜಿ ನೂರೊಂದು ನೆನಪು ಒಂಜಿ ಪದ್ಯ ಪನ್ಪೆ, ಸ್ಲೋ ಉಂಡು ಅಂತೆ. ಸೊ ಇಷ್ಟಾಂಡ ಒಂಜಿ ಮೆಸೇಜ್ ಪಾಡೊಂದುಪ್ಲೆ. ನಮ ಪೋಯಿ ನವೀನನ್ನ ಕುಲ್ಲುಗೈ ಓಲು ರಪ್ಪ ಪನ್ನೆ ಪನೊಂದುಲ್ಲೆರ್. ಶಾಂತ ನವೀನ್ ಕೋಟಿ ಪಲ್ಲವಿ ಸಾಂಗ್ ಅವು ಗೊತ್ತುಜ್ಜಿ ಅಕ್ಕ ಎಂಕ್. ಯಾನೊಂಜಿ ಸುಲಭ ಸುಲಭದ ಪದ್ಯನ ಮಾತ್ರ ಕಲ್ತದೀನಿ, ಆತೆ ಗೊತ್ತುಪ್ಪು ನಿಂಗೆ ಜಾಸ್ತಿ ಗೊತ್ತುಜ್ಜಿ. ಸೊ ನೂರೊಂದು ನೆನಪು ಪನ್ಪೆ, ನಿಕ್ಲೆಗ್ ಇಷ್ಟ ಆಪುನ ಗೊತ್ತುಜ್ಜಿ, ಪನೊಡೆ. ಓಕೆ ಓಕೆ, ಪನ್ಲೆ ಪಂಡೆರ್. ಯಾನ್ ಸುರು ಸಂಪತ್ತನ ಮೆಸೇಜ್ ತೂಪೆ. ಯಾರು ಬೊಕ್ಕ ಎಂಕ್ ಸ್ಕಿಪ್ ಒಂದು ಮೆಸೇಜ್ ಪಾಡುವೆರ್. ಸೊ ಇತೊರ್ತು ಪೂರ ಓದಿಯೆ. ಬೊಕ್ಕ ನಾರಾಯಣ ಕುಲಾಲ್ ತ್ರಿಶನ ಪದ್ಯ ಅರ್ದು ದುಂಬು ಬತ್ ಬೈದುಂಡು ಪನೊಂದುಲ್ಲೆರ್. ದಾದ ದಾನೆ ಸಂಪು ಬೋಡ ಬೆರಿಕ್ ಅಂದ್ ಕೇನೊಂದುಲ್ಲೆರ್ ಶಾಂತಕ್ಕ. ಓಕೆ, ಪಲ್ನೆ ಪನೊಂದುಲ್ಲೆರ್. ತೂಕ ಸಂಪತ್ತನ್ನೆ ಮೂಜಿ ಪೆಗ್ ಪಲ್ನೆ ಪನೊಂದುಲ್ಲೆ. ಅವು ಗೊತ್ತುಜ್ಜಿ ಎಂಕ್, ಮೂರು ಪೆಗ್ ಗಿರ ಗಿರನೆ ಅವು ಗೊತ್ತುಜ್ಜಿ. ಶಾಂತಕ್ಕ ಓಕೆ ಪಂಡೇರು. ಐದು ಬೊಕ್ಕ ನಮ್ಮ ಪದ್ಯ ಶುರು ಮಾಡ್ಬೇಕ. ಬೊಕ್ಕದ ಮೆಸೇಜ್ ಬೊಕ್ಕ ಓದುವೆ ನಾವೇ. ಚೂರು ಬೆಚ್ಚ ನೀರು ಆಡೋನೆ, ಒಂಚೂರು ದೊಂಡೆಡು ಕಿರಿಕಿರಿ ಆಪುನವರ. ನೂರೊಂದು ನೆನಪು. ಸಾರಿ ಸಾರಿ, ಯಾನು ಬೇತೆ ಪದ್ಯ ದೆತ್ತದೀತೆ. ನಾನೊಂದು ತೀರ ನೀನೊಂದು ತೀರ ದೆತ್ತೀತೆ. ನೂರೊಂದು ನೆನಪತ್ತು. ಸಾರಿ ಸಾರಿ ಸಾರಿ. ಮೂಜಿ ಮನೆ ತೋಜೊಂದುಂಡು ಅವು ಸಾಂಗ್. ಅವು ಬಂಗಂಡಿತ್ತಂತೆ. ಅವು ಪದ್ಯ ಎಂಜಿನ ಗೊತ್ತುಂಡು, ಅವು ಸುರೂಕು ಪನೋಡು ಆ ಪದ್ಯನು. ಐಟ್ ರೆಡ್ ಸಿಂಗರ್ನಕುಲು ಉಲ್ಲೆರ್, ಫೀಮೇಲ್ ಮೇಲ್. ಬೊಕ ಲಿರಿಕ್ಸ್ ಪಕ್ಕ ಪಕ್ಕ ಬರ್ಪುಂಡು, ಅವೇನು ಪಕ್ಕ ಪಕ್ಕ ಪನೋಡು ಆಪುಂಡು. ಅಂಚ ಅದು ಒರಿಯಗೆ ಪಂಡ್ರೆ ಬಂಗ ಆಪುಂಡು. ಅದೇ ಐಕ್ ಎಂಕುಲು ಊರುಡು ಪುನಗ ಎಂಕಲ ಫೀಮೇಲ್ ಸಿಂಗರ್ ಉಲ್ಲೆರ್, ಒಟ್ಟಿಗೆ ಪನ್ಪ ಎಂಕುಲು. ಇತ್ತೆ ಎಂಕುಲು ಒಂಚೂರು ಪನೊಡ್ಲಿ ಅಂಡಲ ಫಸ್ಟ್ ಪನ್ನಗ ಅವೇನು ಪನ್ಕ, ಇನಿ ಒಂಚೂರು ಬಂಗ ಅವೇ. ನೂರೊಂದು ನೆನಪು ಗೊತ್ತಿತ್ತು ನಾನು ಎಂಕ್ ತೂಪೆ, ನೂರೊಂದು ನೆನಪುದ ಉಂದು ಉಂಡ ತೂಪೆ ಲಿರಿಕ್ಸ್ ಆಯ್ತಾ. ಒಂಚೂರು ನಡು ಎಂಚನಂದು ಚರಣ ಪಲ್ಲವಿ ದಾದ ಉಂಡ ತಾವು ಹೊರ ತೂಪೇನೆ ಅಂಚನೆ ನಿಕುಲು ಮೆಸೇಜ್ ಪಾಡ್ಲೆ. ಹಾಂ, ನೂರೊಂದು ನೆನಪು ಪನ್ಪೆ. ಓಕೆ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂಧ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಒಲವೆಂಬಲತೆಯು ತಂದಂತ ಹೂವು, ಮುಡಿಯೇರೆ ನಲಿವು ಮುಡಿಜಾರೆ ನೋವು. ಕೈಗೂಡಿದಾಗ ಕಂಡಂತ ಕನಸು, ಅದೃಷ್ಟದಾತ ತಂದಂತ ಸೊಗಸು. ಪ್ರೀತಿ ನಗುತ್ತಿರಲಿ, ಬಾಳು ಬೆಳಗಿರಲಿ. ಪ್ರೀತಿ ನಗುತ್ತಿರಲಿ, ಬಾಳು ಬೆಳಗಿರಲಿ. ನೀವೆಂದು ಇರಬೇಕು ಸಂತೋಷದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ತುಟಿ ಮೇಲೆ ಬಂದಂತ ಮಾತೊಂದೆ ಒಂದು, ಎದೆಯಲ್ಲಿ ಉಳಿದಿದ್ದು 301. ಮೂರು ಗಂಟಲ್ಲಿ ಈ ಬಾಳನಂಟು ಕೇಳಿ ಪಡೆದಾಗ ಸಂತೋಷ ಉಂಟು. ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ, ನಿನ್ನ ಹರುಷದಲ್ಲಿ ನನ್ನ ಉಸಿರಿರಲಿ. ನನ್ನೆಲ್ಲ ಹಾರೈಕೆ ಈ ಹಾಡಿನಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. Thank you so much. ಪದ್ದೆಗೆ ಬಲ್ತೇರಾ ಅಂದ್ ಪೂರ ಓಡೆ ಪೋಯಿರಂದು ಏರ ಕೇಂಡಿರಿ ಏರು ಮಾತೆಲ್ಲ ಶೋಕ್ ಪಂಡೊಂದುಲ್ಲೆ. ಮೂಜಿ ಮೋನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು. ಸಾಂಗ್ ಅಂದು ಸಂಪತನ್ನೆ ಪಂಡೇರು. ಬೊಕ್ಕ ಐದು ಸಂಪತನ್ನೆ ಪಂತೇರು ತೂಪೇನು ಮಿಸ್ ಮನ್ಪಲ್ಲಿ. ಅವು ಅವ್ವೆ ಇರೆಗ್ ದಾನೆ ಮೂಜಿ ಮೋನೆ ತೋಜೊಂದು ಸಂಪತನ್ನೆ ಪಣೊಂದುಲ್ಲೆರ್. ಬೊಕ್ಕ ಅಡ್ವಾನ್ಸ್ಡ್ ಮೆಸೇಜ್ ಪಣೊಂದುಲ್ಲೆರ್. ಬೊಕ್ಕ ಗುಡ್ ನೈಟ್ ಅಂದ್ ಅಡ್ವಾನ್ಸ್ಡ್ ಮೂಜಿ ಮೋನೆ ತೋಜೊಂದುಂಡು. ಓಕೆ, ಸೂಪರ್ ತ್ರಿಷಾ ಪಣೊಂದುಲ್ಲರು. ಐದು ಬೊಕ್ಕ ಶುಭರಾತ್ರಿ ಕುಕಿ ಪಣೊಂದುಲ್ಲೆರ್. ಅಂದ್ ಆಲ್ ಬೆಸ್ಟ್ ಆತ ಪಣೊಂದುಲ್ಲೆರ್. ತಿರ್ಗುನು ಪಣೊಂದುಲ್ಲೆರ್. ಓ ಅಂದೆ, ಅವು ಒಂಚೂರು ಮೊಬೈಲ್ ಯಾನ್ ಪಂದೊಂದುಲ್ಲೆ ಅಂಚಾದ ಅಂದ್. ಓಕೆ ಓಕೆ, ಇತ್ತೆ ಸರಿ ಆಂಡೆ. ಹಲೋ, ಸರಿ ಆಂಡಿತ್ತೆ. Thank you ಅಣ್ಣ. ಶಾಂತಕ್ಕ thank you. ಇತ್ತೆ ಒಂಜಿ ಎಂಕೊಂಜಿ ಮೆಸೇಜ್ ಬತ್ತುಂಡು, ಎನ್ನ channel total views 7000 ಆಂಡಿ ತೋರ್ತು. So thank you ನಿಕ್ಲೆಗ್ ಮಾತೆರೆಗ್ಲ. ಏರ್ ಮಾತ ಎನ್ನ ವೀಡಿಯೋಸ್ ತೂಯೆರ ಅಕ್ಲೆಗ್ ಒಂಜಿ ಮಲ್ಲ ನಮಸ್ತೆ, thank you. ದಯಪಂಡ ಯಾನ್ ಚಾನೆಲ್ ಸುರು ಮಂತದ್ದು ಇತ್ತೆ ಒಂಜಿ ಕಮ್ಮಿಡ್ 10 ತಿಂಗಳು ಕರಿಂಡು. ಸೊ ಪತ್ತೊಂಜಿ 12 ವರ್ಷ ಒಂದು ಬರೋದು ಬತ್ತಂಡು. ಇತ್ತೆ ಮುಟ್ಟ ಎಂಕ್ 7000 ವ್ಯೂಸ್ ಬತ್ತಂಡು total. So thank you so much. ಐಕ್ ನಿಕ್ಲೇರ್ ದಾತ್ರ ಪೂರ ಆಯ್ನಿ. ಕಾಂಗ್ರೆಸ್ ಪಣೊಂದುಲ್ಲೆರ್ ನಾರಾಯಣ್ ಬ್ರೋ. ಸರಿತಾ ನವೀನ್ ಸರಿ ಉಂಡಿಯೇ ಪಣೊಂದುಲ್ಲೆರ್. Okay, thank you so much. ಅಂಚನೆ ಸರಿತಾ ನವೀನ್ ಕಂಗ್ರ್ಯಾಚುಲೇಷನ್. ಶ್ರೀನಾಥ್ ಕಂಗ್ರ್ಯಾಚುಲೇಷನ್ ಪಣೊಂದುಲ್ಲೆರ್. Thank you so much. ಅವೇನು 70,000 100K ಮನ್ಪುಲೆ. 100K views total ಆಯ್ಲಕ್ಕ ಆವಡ್, ಅಪಗ ನಿಕ್ಲೆಗ್ ಯಾನ್ ಪಾರ್ಟಿ ಕೊರ್ಪೆ. ಸೇಮ್ ಇಂಚೆನೆ 5,000 10,000 ಪಂಡದ ಅವೇ. ಸಂಪತಣ್ಣ ಎನ್ನ ಆಶೀರ್ವಾದ ಏಪಲ ಇಪ್ಪುಂಡು ಇರೆಗ್. Thank you ಸಂಪತಣ್ಣ, thank you so much. ನಿಕ್ಲ ಆಶೀರ್ವಾದ, ನಿಕ್ಲ ಪ್ರೀತಿ, ಅಂಚನೆ ನಿಕ್ಲ ಸಪೋರ್ಟು ಅಂಚನೆ ದಿನೋಲ ಬರ್ಪಿನಿ. ಆ ಪೂರ ಇರು ಬತ್ತಿನೆಟ್ಟೆ ಆಪುಂಡು, ಇಜಿನಂಡ ಆಪುಜಿ ಅಂಚ. ಮಲ್ಲ ಮಲ್ಲಜ್ಜಿ ಸಂಪು ಬಂದು ಶಾಂತಕ್ಕ ಪನೊಂದುಲ್ಲೆರ್. ಶಾಂತಕ್ಕ ಸರಿ ಉಂಡು ಪಂಡೆರ್. Thank you ಶಾಂತಕ್ಕ. ಸೊ ಇನಿ ನಮ್ಮ ಒಗಟು ಕಾರ್ಯಕ್ರಮನು ಮುಗಿತೊಂದುಲ್ಲ, ಪದ್ಯದ ಕಾರ್ಯಕ್ರಮನ ಮುಗಿತೊಂದುಲ್ಲ. ಸೊ ನನ್ನ ಉಪ್ಪುನ 10 ನಿಮಿಷ ನಂಗೆ ಆತತ್. 10 ನಿಮಿಷ ಅತ್ತಿ ದಾದೆ ಟೈಮ್ ಪೋಂದಿಜ್ಜ? ಆ 3 ಗಂಟೆಗೆ ಪತ್ತ ಅವಡತ ಮೂಲು. ಓಕೆ ಓಕೆ ಓಕೆ, ಇತ್ತೆ ನಮ್ಮ 1 ಗಂಟೆ 50 ನಿಮಿಷ ಉಂಡುಲ್ಲ. ನನ್ನ ಅರ್ಧ ಗಂಟೆ ಉಂಡು. ಒಂಜಿ ವೇಳೆ ನಮ್ಮ 3 ಗಂಟೆ ಬಿಟ್ಟು ಕುಲ್ಲೊಡ್ಡ. ಸೊ ಎನ್ನ ರಡ್ಡು ಕಿರಾಕಿನಕುಲು ಫೋನ್ದುಲ್ಲೇರು. ಏರ್ ಮಾತ ಕುಳ್ಳುವೇರು? 10 ಜನ ಕುಳ್ಳುಗ. Thank you so much ನಿಕಲ್ನ ಸಪೋರ್ಟ್ಗು. 30 ನಿಮಿಷ ಉಂಡು ಪನೊಂದುಲ್ಲೆರ್. ಅಂದ್ ಅಂದ್, ಎಂಚಿನ 30 ನಿಮಿಷ ಉಂತುಗನ ಅತ್ತು ಪೋಯ? ಆ್ಯಸ್ you wish. ನಿಕುಲು ಎಂಚ ಮನ್ಪರ ಅಂಚ. ಅಂಡ ಒಂಜಿ ನಾಲ್ ಜನ ಅಂಡಲ ಬೋಡು. ಉಂತುಂಡ ಬೊಕ್ಕ ಬರ್ಪೇರು ಏರಂಡಲ ಪಿದೈರ್ದು. ಶ್ರೀಲಂಕಾ ಚಿಲ್ಲು ಟಿವಿ, ಚಿಲ್ಲು ಟಿವಿ, thank you. ಮಾತಾಡಿ ಮಾತಾಡಿ, ಯಾರಾದರೂ ಮಾತಾಡ್ತಾ ಇರಬೇಕು. ಇಲ್ಲಾಂದ್ರೆ ನಮ್ಗೆ ಇಲ್ಲಿ ಕೂತ್ಕೊಂಡು ನಿಮಗೆ ಸಹ ಬೋರ್ ಆಗ್. ಚೋಕಿ ಕನಲೆ ಅಣ್ಣ ಎಂಕ್ ಪಣದಲ್ಲಿರು. ಆವು ಶಾಂತಕ್ಕ, ಚಾಕ್ಲೇಟ್ ಕನಕ ಬೊಕ್ಕ ತ್ರಿಷಾ ಕುಲಾಲ್ ದಾದನ ಕಣ್ಣು ಬಿಡೋದಿಲ್ಲ. ಎಂಕ ಅವು ಎಂಚಿನ ಗೊತ್ತುಜಿ. ಪತ್ತೊಂಜಿ ಜನ ಉಲ್ಲಾರು. ಏರ್ಲ ಲೈಕ್ ಕೊಡ್ತುಜಡ್ಡ, ಪ್ಲೀಸ್ ಲೈಕ್ ಕೊರ್ಲೆ. ಬೊಕ್ಕ ಕೊರ್ಪೆ ಕುಲ್ದಿನ ಕುಲು ಏರಂಡಲ ಇತ್ತಡ್ಡ ಲೈಕ್ ಕೊರ್ಲೆ. ಅಂಚನೆ ಸಪೋರ್ಟ್ ಮನ್ಪುಲೆ. ಏರ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತುಜಡ್ಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಏರ್ ಮಾತಾ ಏರ್ನ ಜಾಸ್ತಿ ಫ್ರೆಂಡ್ಸ್ನ ಕುಳ್ಳಿರು, ಅಕಲೆ ಪೂರ ಪಂಡದ ಎಂಕ್ಲೆ ಸಪೋರ್ಟ್ ಮಲ್ಪಾಲೆ. ಶಾನ್ ಸಂಪತ್ ಅನ್ನೆ ಪನೊಂದುಲ್ಲೆರ್. ಶಾನ್ ಇರೆಗ್ ಲಾಲಿಪಾಪ್ ಕೊರ್ಲೆ ಅಣ್ಣ ಪನೊಂದುಲ್ಲೆರ್. ಶಾನ್ ಇರೆಗ್ ಲಾಲಿಪಾಪ್ ಕೊರ್ಲೆ ಅಣ್ಣ ಪನೊಂದುಲ್ಲೆರ್. ಸಂಪತ್ತನೆ ಸ್ಕಿಪ್ ಪನೊಂದುಲ್ಲೆರ್. ದಾದ ಸಂಪತ್? ಆ ವನಸ್ ಉಂಡ ಅಲ್ಪ ಬಡಾ ಪುಂಡಿಯೇ ಪನೊಂದುಲ್ಲೆರ್. ವನಸ್ ರೈಸ್ ಉಂಡಿ, ಆಮ್ಲೆಟ್ ಬೋಡನ ಮನ್ಪೊಡು ಆತೆ. ಆಮ್ಲೆಟ್ ಆವಾ, ಸಿಂಗಲ್ ಡಬಲ್ ಪಕ್ಕ ಪಲ್ಲೆ. ನಾನು ಆಮ್ಲೆಟ್ ಹಾಕದ್ ರೈಸ್ ಪಾಡ್ವೆ. ಇರ್ನ ದಾದೆ ಸ್ಕಿಪ್ ಪನೊಂದುಲ್ಲೆರ್. ಅವು ಒಂಜೊಂಜಿ ಮರಪ್ಪೆ ಅನ್ನ ವರ್ನ ಎಂಚ ಸ್ಕಿಪ್ ಆಪುಂಡು ಗೊತ್ತುಜಿ ಎಂಕ್. ಶಾಂತಕ್ಕ ದಾದೆ ಸಂಪು ಪನೊಂದುಲ್ಲೆರ್. ತ್ರಿಷಾ ಕೂಡ 30 ನಿಮಿಷ ಪನೊಂದುಲ್ಲೆರ್. ಬೊಡ್ಚಿ ತ್ರಿಷಾ, ಈ ಜೆಪ್ಪು, ಈ ಜೆಪ್ಪು. ಶಾಲೆ ಉಂಡತ್ತ ಜೆಪ್ಪುಲ. ಅಮ್ಮಲ್ಲ ಜೆಪ್ಪೆರಾನಿ ತೊಂದರೆ ಇಜ್ಜಿ. ಚಿಲ್ಲು ಟಿವಿ ಬ್ರದರ್, ನಿಮ್ಮ ಲೈವ್ನಲ್ಲಿ ಟೈಮ್ ಗೊತ್ತಾಗ್ತಾ ಇಲ್ಲ, ಗೊತ್ತಾಗ್ ಆಗ್ತಲ್ಲ ಬ್ರದರ್. ನಮಗೆ ಕನ್ನಡ ಬರಲ್ಲ, ಸಾರಿ ಪ್ಲೀಸ್. ನೋ ಪ್ರಾಬ್ಲಮ್ ಚಿಲ್ಲು ಟಿವಿ. ನಿಮಗೆ ಕನ್ನಡ ಬರದಿದ್ದರೂ ನೀವು ಬಂದು ಸಪೋರ್ಟ್ ಮಾಡ್ತೀರಲ್ಲ, ಅದು ನಮಗೆ ತುಂಬ ಖುಷಿ ಆಗ್ತದೆ. ಸೊ ಟೈಮ್ ಹೋಗೋದು ನಿಮಗೆ ಗೊತ್ತಾಗೋದಿಲ್ಲಲ್ಲ, ನಮಗೆ ಸಹ ಹಾಗೆ ಗೊತ್ತಾಗೋದಿಲ್ಲ. 3 ಗಂಟೆ ಹೇಗೆ ಆಗ್ತದೆ ಅಂತ ಗೊತ್ತಿಲ್ಲ. ಸೊ ಶಾಂತಕ್ಕ, ಈರು ವಾ ಪ್ಲೇಸ್ ಉಪ್ಪು ನನ್ನ ಕೆನೊಂದುಲ್ಲೆರ್. ಯಾನ್ ಆ್ಯಕ್ಚುಲಿ ದುಬೈಡ್ ಉಲ್ಲೆ. ದೇರ ದುಬೈ ಪಂಡದ ಎನ್ನ ಏರಿಯಾದ ಪುದರ್. ಸಂಪತ್ತನ್ನೆ ಬೊರ್ಚಿ ಕುಶಲ್ ಮಲ್ಪುನಿ ಪನೊಂದುಲ್ಲೆ. ಓ ಅಂದೆ, ಓಕೆ ಓಕೆ ಓಕೆ. ಶಾನ್ ಆರು ದುಬೈಡ್ ಪನೊಂದುಲ್ಲೆರ್. ಓ ಅಂದ ಅಂದ ಅಂದ, ದುಬೈಡ್ದು ಯಾನ್ ದೇರಡ್ ಉಲ್ಲ. ದೇರ ಪನ್ಪಿನ ಒಂಜಿ ಏರಿಯಾಡ್ ಅವೇ. ಏರ್ಲ ನಿಕ್ಲನ ದುಬೈಡ್ ಫ್ರೆಂಡ್ಸ್ನಕುಲು ಇತ್ತಂಡ ಅಕ್ಲೆ ಪೂರ ಶೇರ್ ಮನ್ಪುಲೆ ಎನ್ನ ಒಂಜಿ ಚಾನೆಲ್ನ್. ಒಂತೆ ಸಬ್ ಆಪುಂಡ ಆಡ್. ನಿಕ್ಲ ಒಂಜಿ ಗ್ರೂಪ್ ಉಪ್ಪುಣತೆ ಏಪಲ ಒಂಜಿ ಮೊಬೈಲ್ ಒಂಜಿ ಏರ್ನಂಡಲ ಒಂತೆ ಗ್ರೂಪ್ ಉಪ್ಪುಂಡು. ನಮ್ಮ ಕುಲಾಲೇರ್ ಮಸ್ತ್ ಜನ ಉಲ್ಲೇರು ದುಬೈಡ್. ಐಟ್ ಏರ್ನಂಡಲ ನಿಕ್ಲ ಗುರ್ತದಕುಲು ಇತ್ತೆಂಡ ಅಕ್ಲೆ ಒಂಜಿ ಶೇರ್ ಮನ್ಪುಲೆ. ಸೊ ದುಬೈದ ಕುಲಾಲ್ ಗ್ರೂಪ್ ಉಡ್ಲ ಅಕುಲು ತಿಕ್ಕಿಯಡ ಪಾತೆರೊಲಿ ಎಂಕ್ಲೆ. ಎಂಚ ಒಂತೆ ಸಪೋರ್ಟ್ ಆಪುಂಡು. ಬೊರ್ಚಿ ಕುಸಲ್ ಮಲ್ಪುನಿ ಪನೊಂದುಲ್ಲೆರ್. ಶಾನ್ ಈರ್ ದುಬೈಡ್, ಆರ್ ದುಬೈಡ್ ಪಂಡೇರು. ದೇರಾತಿ ಪನೊಂದುಲ್ಲೆರ್. ಅಂದ ಅಂದ, ದೇರಾ ಡೇರಾ ದುಬೈ ಪನ್ಪೆರ್ ಐಕ್. ಶಾಂತ ಪ್ರವೀಣ್ ಅನ್ನೆ, ಹೋ ಇರ್ನ ಕುಸಲ್ಗ್ ತೂ ಬುರ್ರೆ ಪನೊಂದುಲ್ಲೆರ್. ಆಫ್ ಮಲ್ಪೊಡಾತ್ ಉಪ್ಪಡ ಆನ್ ಪನೊಂದುಲ್ಲೆರ್. ಆಫ್ ಮಲ್ಪ, ಆಫ್ ಮಲ್ಪ, ತೊಂದರೆ ಇಜ್ಜಿ. ಅವು ಬಂದದಿದ್ದು ದಾಲ ಪ್ರಯೋಜನ ಇಜ್ಜಿ. ಮೆಸೇಜ್ ಪಾಡ್ನ ಮಾತ್ರ ಇಪ್ಪು ಲಾಭ. ಆಫ್ ಮನ್ಪುಲೆ, ಜೆಪ್ಪುಲೆ, no problem. Thank you so much. ಸಂಪತ್ತನ್ನೇ ಅಂದ್ ವಾ ಪ್ಲೇಸ್ಡ್ ಕೇಂಡಿನಿ ಸಂಪು ಒಂದು ಪಂಡೆರ್ ಅವೇ. ಸಂಪತ್ತನ್ನ ಶಾನ್ ಎಂಕೆ ನೆರ್ಪುನ ತೂಲೆ ನವೀನ್ ಅಣ್ಣ ಪನೊಂದುಲ್ಲೆ. ಶಾನ್ ಎಂಕೆ ನೆರ್ಪುನಿ ತೂಲೆ ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಚಿಲ್ಲು TV brother, my live channel is lock. Brother, my live channel is lock. Why your channel is lock? Narayan Kulal hi ಪನೊಂದುಲ್ಲೆರ್. You are not coming live in the same channel, same ID. You have different ID for live or what? Can you explain? Sarita Naveen, okay, ಶುಭರಾತ್ರಿ ಮಾತೆರೆಗ್ಲ ಪನೊಂದುಲ್ಲೆರ್. Thank you Sarita. ಈ ತೋರ್ತು ಪುಟ್ಟ ಕುಲ್ಲಿನೆಕ್. ಚಿಲ್ಲು ಟಿವಿ, ನೋ ಬ್ರದರ್ ಪನೊಂದುಲ್ಲೆರ್. ಸಂಪತ್ತನ್ನ ಯಾವಿಯೇ ಪೆಗ್ ನನ್ನ ಮಲ್ಪುವೆರಿ ಎಂದು ಪಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಶುಭರಾತ್ರಿ ಸರಿತಕ್ಕ ಪಣದುಲ್ಲೇರು. Actually, after 50 subscriber you can make live, bro. Sister Gautami sis, I forget your name every time. Today lock my live, why? ಶುಭರಾತ್ರಿ ಮಾತಾಡಲ್ಲ. Is there any problem? I don't know. Narayan Kulal ಶುಭರಾತ್ರಿ ಕೂಕಿ ಪಣದುಲ್ಲೇರು. ಸಂಪತ್ತನ್ನ ಎಂಕ್ ಇಂಗ್ಲೀಷ್ ಕಲ್ಪವರ ಕೇನದುಲ್ಲೇರು. ಇಂಗ್ಲೀಷ್ ಎಂಕ್ಲ ಜಾಸ್ತಿ ಅದು ಗೊತ್ತುಜ್ಜಿ ಅಂಡ ಒಂತೆ ಕೆಲಸದ ಕೆಲಸ ಹೋಗ್ಬೋಡ್ತೀನಿ ಅದು ಪಾತೆರ್ ನಾತೆ. ನಮ್ಮ ತುಳು, ಕನ್ನಡ, ಹಿಂದಿ ಪೂರ ಉಂಡತೆ. ಅಂಚ ಅದು ಇಂಗ್ಲೀಷ್ ಪಾತೆರೆ ಆತು. ಇಂಗ್ಲೀಷ್ ದಕ್ಲು ತಿಕ್ಕಂಡ ಮಾತ್ರ ಪಾತೆರ್ ನಿಜಿನಂಡ ಕನ್ನಡ, ತುಳುವೆ ಬೊಕ್ಕ ಹಿಂದಿ ಇಂಚೇನೆ ಉಪ್ಪುಂಡು ಎಂಕಲ್ನ ಮುಲ್ಪ ಲ್ಯಾಂಗ್ವೇಜ್. ಎಲ್ಲಿ ಹೋದಿರಿ ಎಲ್ಲ? ಬನ್ನಿ ಬನ್ನಿ, ಮೆಸೇಜ್ ಮಾಡೋಣ ಎಲ್ಲ. ಬನ್ನಿ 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 ಬನ್ನಿ, ಮಾತಾಡಿ ಮಾತಾಡಿ. ಚಿಲ್ಲು TV, can you explain little more why your channel is lock? Did you get any notification? Hi, ನಮಸ್ತೆ ಗೆಳೆಯರೇ, ಬನ್ನಿ. ಯಾರೆಲ್ಲ ಬರ್ತಿದ್ದೀರಾ? ಶಾನ್ ಬರ್ತೀರಿ ಬಣ್ಣದಲ್ಲಿ. ಓಕೆ, welcome to Shan ತಕ್ಕ ಬಲೆ. ಶ್ರೀನಾಥ್ ನಿದ್ರೆ ಬರ್ಪುಂಡಿಯೇ ಬಣ್ಣದಲ್ಲಿ. Okay Srinath brother, thank you so much. ಈತ್ನ ಟೈಮ್ಲೆ support ಮಾಡ್ತಾರೆ. ಇರ್ ಜೆಪ್ಪುಳೆ ಡ್ಯೂಟಿ ಉಂಡತೆ, ನೋ ಪ್ರಾಬ್ಲಮ್. ಎಲ್ಲ ತಿಕ್ಕಗ same time on the dot. ಸಂಪತ್ತಣ್ಣ, ಇರೆಗ್ಲ ನಿದ್ರೆ ಬರ್ಪುಂಡ ಮಲ್ಲೆಜ್ಜಿ. ನಮ್ಮ ಜೆಪ್ಪುಗ ತೊಂದರೆ ಜಕ್ಲೆಗ್ಲ ಪಾಪ ನಿದ್ರೆ ಬರ್ಪುಂಡ ಬಂಗಾತೆ. ಅಕುಲು ನಮ್ಮ ಲೈವ್ ಒಂದು ಸಕ್ಸಸ್ ಮನ್ಪೊಡೊಂದು ಕುಳ್ಳುವೇರು ಆಂಡಲ ನಿದ್ರೆ ಬತ್ತನ ಬಂಗಾಯಿ. 32 ಬಣ್ಣದುಲ್ಲೇರು ಸಂಪತ್ತಣ್ಣೆ, thank you so much. Narayan Kulal ಶುಭರಾತ್ರಿ ಬಣ್ಣದುಲ್ಲೇರು. ಶ್ರೀನಾಥ್ ಶುಭರಾತ್ರಿ ಬಣ್ಣದುಲ್ಲೇರು. ಸಂಪತ್ತಣ್ಣ, ನಮ್ಮ ಇನಿ ಶುಭರಾತ್ರಿ ಮನ್ಪುಗ ದಯವಂಡ. ನಲ್ಲ 24 ನಿಮಿಷ ಉಂಡು. ಅಕ್ಲೆ ಪೂರ ಕುಳ್ಳರ ಆಪುಜ ಅಂದ ಆಪುನ ಇಂಕ್ ಪಕ್ಕಡೆ ಬಂಗಾತೆ ಐಕ ಬೋಡದ್ರ. ಸೊ 5 ಮಿನಿಟ್ ಯಾವ ಬಂಡಿರು? ಹಾಂ, ಓಕೆ, 5 ನಿಮಿಷ ಮನ್ಪುಗ. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೊರಗಿನಿಂದ ಯಾರಾದರೂ ಬರ್ತಾರ ನೋಡು. ಓಕೆ, 5 ನಿಮಿಷ. ಶಾಂತಕ್ಕ ಬರ್ತಾರ ನೋಡು. ಓಕೆ, ಬೊಂಬೈಯಿಂದ ಬಂದು ನೋಡ್ತಾರ ನೋಡುವ. ಮತ್ತು ಚಿಲ್ಲು TV, if you are there, please tell me why your channel is. My son is live. My son age 12 years, brother. ಹಾಂ, okay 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 wait, I will check Chat GPT. Is there any age limit for YouTube live? You must be 13 years old, correct? But YouTube live streaming from mobile, iPhone, tablet, generally YouTube use, you must be 13 years old to use YouTube in most countries, and YouTube live streaming mobile on tablet, you must be at least 13 years old, but if you are between 13 to 17, your account must be managed by a parent, guardian, and you might have restricted features based on your region and parental controls, and you must have at least 50 subscribers. Your channel must be verified, no live stream restriction in the last 90 days. User under 18, YouTube may limit visibility to live stream, disable live chat, protect minors. There is some rules and regulation. You can check with Chat GPT. They will answer you every your questions. Okay, Srinath, 5 ನಿಮಿಷ ಆತ ಕುಲ್ಲು ಗಾವನಂದ್ರೆ. Okay, thank you. Mall ಕೊಣಪಾರ್ ಯಾನು ಈರ್ ಕುಲ್ಲೆ. ಚಿಲ್ಲು TV, YouTube lock is my live ಬಣದುಲ್ಲೇರು. Okay, Narayan chat GPT friend ಬಣದುಲ್ಲೇರು. ಸಂಪತ್ ಪೂಜಾರಿ, ದಾದ ಇರ್ನ ಇಂಗ್ಲೀಷ್ ಎಂಕ್ ಅರ್ಥ ಜಿ, ತುಳು ಕನ್ವರ್ಟ್ ಮಲ್ಪಲೆ ಬಣದುಲ್ಲೇರು. ಇಜ್ಜಿ, ಅವು ಆ್ಯಕ್ಚುಲಿ ಎಂಜೆ ಗೊತ್ತುಂಡೆ, ಅರೆಗ್ ಲೈವ್ಡ್ ಬತ್ತಿತ್ತೇರಿಗೆ ಯಾರನ್ನ ಮಗೆ 12 ವರ್ಷದಾಯೆ. ಸೊ ಅವು ಬಂದಾಡಿಗೆ ಲೈವ್ ಪಂಡ ಅಕ್ಲೊಂಜಿ ರೂಲ್ಸ್ ಉಂಟು, 13 ವರ್ಷ ಆವೊಡು ಉಂದು. ಬೊಕ್ಕ ಕೆಲವು 13 18 ವರ್ಷ ಆವೊಡು ಉಂದು, ಅಂಚ ಪೂರ ಉಂಡು. ಐಕೆ ಯಾನ್ ಒಂಚೂರು ತೂದು ಓದಿನಿ, ಬೊಕ್ಕ ಅಕ್ಲೆ ಪಂಡಿನಿ. ಬೊಕ್ಕ ಅಕ್ಕಡ ಪಂಡಿನಿ, ನಿಕ್ಕುಲು ದಾಲ ಪ್ರಾಬ್ಲಮ್ ಇತ್ತುಂಡ ಇವು ಚಾಟ್ ಜಿಪಿಟಿಡ ಕೇಳ್ನಿ. ಆರು ಅಕ್ಕ ಉತ್ತರ ಕೊರ್ಪೇರು ಬನ್ನಿ ಯಾರು ಚಾಟ್ ಜಿಬಿಡಿ ಅಕ್ಕ. 11 ಮಂದಿ ಇದ್ದೀರಿ. ಯಾರೆಲ್ಲ ಇದ್ದೀರಿ, ಲೈವಿಗೆ ಲೈಕ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದರೆ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ನಮ್ಮ ಚಾನೆಲನ್ನು ಉದ್ಧಾರ ಮಾಡಿ. ಸಂಪದನ್ನೇ ದಾದಿ ಇರನ್ ಇಂಗ್ಲೀಷ್. ನಾರಾಯಣ್ ಕುಳ್ಳಾಲ್ ಚಾಟ್ ಜಿಪಿಟಿ ಅಕ್ಕ ಅವನ ಸಂಪದನ್ನೇ ಅಂದೆ. ಓಕೆ ಓಕೆ ಅವನದಿಲ್ಲ. Thank you so much ಸಂಪದನ್ನ. ಬರ್ಸ ಜೋರು ಬತ್ತನ ಅವನದಿಲ್ಲ. ಓ ಅಂದ, ಓಕೆ ಓಕೆ. ಅವರು ನಮ್ಮ ಮುಗಿಪೇರ್ ನಂದು ಬೇಗ. ಚಿಲ್ಲು ಟಿವಿ, ಓಕೆ ಬ್ರದರ್ ಪಣೋದಿಲ್ಲ. Thank you ಚಿಲ್ಲು TV. But every day come 8:30 to support me every time. That will be good for you also. You can get some subscribers, okay? Srinath, but main thing, you have to put good good videos, not only copy the from 15th of July. If you copy anything from the YouTube, that will be not work for monetization and watch hours. So you put your original content, okay? Whatever you do, do you put, no problem. Narayan Kulal ತೆಲ್ತೊಂದುಲ್ಲೇರು. ಸಂಪತ್ ಪೂಜಾರಿ ಎಂಡ್ ಮಲ್ಪುಗೆ ಪನೊಂದುಲ್ಲೇರು. Okay, thank you so much ಮಾತೆರ್ಗಲ. ನೂತಜ್ಪ ನಿಮಿಷ ನಮ್ಮ. ಸೊ ಎಲ್ಲೆಲ್ಲ ಬಲೆ ಇಂಚೇನೆ ಪಾತೆರ್ಗ ದಾದಣ್ಣಲ ನಿಕ್ಲ ಒಗಟ್ಟು ಬಿಗಟ್ಟು ಸುರುಕೆ ಕಡಪುರ್ಲಿ. ಓಕೆ ಬ್ರದರ್ ಪಣೊಂದುಲ್ಲೇರು. Thank you ಚಿಲ್ಲು ಟಿವಿ. ಎಲ್ಲರಿಗೂ ನಮಸ್ಕಾರ. ನಾನು ನಿಮ್ಮ ನವೀನ್ ತುಳು ವ್ಲಾಗ್ಸ್. ನೀವು ಯಾರಾದರೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಮಾಡಿ. ಹಾಗೆಯೇ ಹಾಗೇನೆ ಬ ನಿಮ್ಮ ಫ್ರೆಂಡ್ಸ್ನವರಿಗೆಲ್ಲ ಕಳಿಸಿ, ನಮ್ಮನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರಿಗೂ ಶುಭರಾತ್ರಿ. ಬಾಯ್ ನವೀನಣ್ಣ, ಗುಡ್ ನೈಟ್. ಎನ್ನ ಆಶೀರ್ವಾದ ಏಪಲ ಇಪ್ಪುಂಡಿರೇಗ. ಶುಭರಾತ್ರಿ. Thank you ಸಂಪತ್ತಣ್ಣ, thank you Srinath, thank you ಚಿಲ್ಲು TV, thank you Narayan Baba. Thank you so much. I will close the live. Thank you. Bye bye.